ನಂಬಳಿಗೆದ ನೆರಳು ಭಕ್ತಿದ ತುಡರು ಮಾಯದ ಶಕ್ತಿ ಕಾರ್ಮಿಕದ ಮಣ್ಣು ದೇವಲಿ ಚಿತ್ತ ದೇವರನ ಅಭಯ ಪಡ್ಡಾಯಿ ಚಿಮಗಾಳಿ ಮೂಡಾಯಿ ಘಟ್ಟದ ಪಚ್ಚ ತುತ್ತೈತ ನೆರುಟಿತ್ತಿ ಜನ ಮಾಡ್ಲಿನ ಮೆತ್ತನದ ಮನಸ್ಸು ಒಂದು ಒಲ್ಪ ತೂವರ ತೆಕ್ಕೊಂಡು ಬಂದಿಕೆಂಡ ನಮ್ಮನ ತುಳುವ ನಾಡಿಡು ಪಗ್ಗು ಬೇಸ ಕಾರ್ತೆಲ್ ಆಟಿ ಸೋನಿಯಾ ಕನ್ಯಾ ಬೊಂಟೆಲ್ ಪೂಂಟೆಲ್ ಜಾರ್ದೆ ಪೆರಾರ್ದೆ ಮಾಯಿ ಸುಗ್ಗಿ ಪದ್ರಾಡು ತಿಂಗಳದ ಈ ಕಾಲಘಟ್ಟಡು ಆಟ ತಿಂಗಳು ಪಂಪಿನವು ಐತನ ಆಯ್ನ ಪ್ರಾಧಾನ್ಯತೆನು 11 ನಂಚಿನ ಪೊರ್ಲ ತಿಂಗುಡಿಗೆ ದೈವ ಸುಗಿಪು ಆದಿಪ್ಪು ತೆಂಬರದ ಸರಕು ಗಂಧದ ಅಭಯ ಕೋಪಿನಂಚಿನ ಪೊರ್ಲ ಒಂಜಿ ಸಂಸ್ಕೃತಿ ಸಂಪ್ರದಾಯ ಆದಿಪ್ಪು ಮಾತಾ ವಿಚಾರಲಿಟ್ಲ ಐತನ ಆಯ್ನಂಚಿನ ಮಹತ್ವನು ತಿರ್ಲನ 11 ನಂಚಿನ ಈ ಆಟಿ ತಿಂಗಳದ ಒಂಜಿ ಆಚರಣೆ ಇನಿತ್ತ ಪ್ರಶಾಂತ್ ಮಹಲ್ಡ್ ಆವೊಂದುಂಡು ಬೈದು ಸೇರ್ದಿನಂಚಿನ ಮಾತ ಬಿನ್ನೆರೆಲ್ಲ ಕುಡೋರ ಪಿರೋರ ಈ ಒಂಜಿ ಪೊರ್ಲ ಲೇಸಿಗೆ ಅರ್ತಿ ಪಿರ್ತಿಡು ಎದುಕೊನೊಂದು ಇನಿತ್ತ ಚಾವಡಿತ ಲೇಸನು ನಮ್ಮ ಶುರು ಮಲ್ಪಿನಂಚಿನ ಪೊರ್ತು ಒಬ್ಬೇ ಒಂಚೆ ಲೇಸು ಶುರುವಾವುಡುಂಡಲ ದೇವರನ ಅನುಗ್ರಹ ಬೋಡುಗೆ ಆದಿ ದೇವರಾಯನಂಚಿನ ಮಹಾಗತಿ ದೇವರನ್ನು ಮನಸಾರೆ ಜುಗಿತೊಂದು ನಮನ ತುಳುನಾಡ ದೇವರನ್ನು ಮನಸಾರೆ ನೆನೆತೊಂದು ಮಹಾಲಿಂಗೇಶ್ವರ ದೇವರನ್ನು ಮನಸಾರೆ ನೆನೆತೊಂದು ನಮನ ಇನಿತ್ತ ಈ ಲೇಸನು ನಮ್ಮ ಶುರು ಮಲ್ಪಿನಂಚಿನ ಪೊರ್ಲಗಳಿಗೆ ಬತ್ತು ಸೇರ್ದ ನಂಚಿನ ಮಾತ ಬಿನ್ನರೆಲ್ಲ ಎದುಕೊನೊಂದು ಇರಿತ ಈ ಪೊರ್ಲ ಲೇಸು ದೇವರೇ ಬೆರೆಬಲತ ನಿರೋಲ್ದ ಒಟ್ಟುಗು ನಡಪೊಡು ಪಂಡ ಒಂಜಿ ಪೊರ್ಲದ ಉದಿಪನದ ಲೇಸ ಆವುಡುಗೆ ಬಾನ ದೇವರು ಮೂಡಾಯಿಡ ಉದಿಪನ ಆಯಲಿಕ್ಕ ಒಂಜಿ ಕೂಪದ ಗುರ್ಕಾರನ ಒಟ್ಟುಗು ಒರೆದಿನ ಜನ ಮಂದಲು ಅರಲಿಕ್ಕ ಸ್ವರ್ಗ ಲೋಕಡು ಕಬೂಲ್ತಿ ಪೆತ್ತ ಪೇರು ಕುಳಿಲಿಕ ಬಾನಡು ಬೊಳ್ಳಿ ಕಡೇಡು ಮುತ್ತು ಬನಟ್ಟು ಮರ ಮೆನ್ಕುಲೆಕ್ಕ ಲೇಸ್ತ ಪೊರ್ಲುಗು ಐಸಿರದ ಉದಿಪನ ಕೃಷಿ ಬದುಕನು ಪಂಡ ನಮನ ದುಂಬುದ ಕಾಲರ್ದಿಂಚಿ ನಡತುಂಡು ಬೈದ ನಂಚಿನ ಬೆನ್ನಿದ ಬದುಕನು ನೆಂಪು ಮಲ್ಪುನ ಬಾರುಪಾಡಿ ಕಲಸದ ನಡುಟು ತಾರದ ಕುಂಬನು ಅರಲ್ಪಾತ್ ಈ ಪೊರ್ಲ ಲೇಸಿಗು ಉದಿಪ್ಪನ ಮಲ್ಪಿನಂಚಿನ ಪೊರ್ಲ ಗಳಿಗೆ ಒಂದು ಚಾವಡಿದ ಮಿತ್ತು ಓಲಗ ಆತಿನಂಚಿನ ನಮನ ಗುರ್ಕಾರರು ಬುಕ್ಕ ಮಾತ ಮಲ್ಲ ಬಿನ್ನರು ಒಟ್ಟು ಸೇರ್ದು ಈ ಉದಿಪ್ಪನದ ಲೇಸಿನ ನಡಪಾದು ಕೊರಡು ಕಂಡು ಭಿನ್ನೈತೊಂದಿಲ್ಲ. ಬೆನ್ನಿದ ಬದುಕನ ನಮ್ಮ ಚಾವಡಿದ ಮಿತ್ತು ನೆಂಪು ಮಲ್ಪಿನಂಚಿನ ಸಂಪ್ರದಾಯದ ಪೊರ್ತು ಒಂದು ನಮನ ತುಳುವನಾಡಿಡ ದುಂಗುದ ಕಾಲಡ್ದಿಂಚಿಲ ನಡತೊಂದು ಬತ್ತಿನಂಚಿನ ಸಂಪ್ರದಾಯಲೆಗ್ ಬೂಡಾದಿಪ್ಪನ ಈ ಜಾಗಿಡ ಇನಿ ಪೊರ್ಲ ಲೇಸು ನಡತದುಂಡು ಶುರುಕು ನಮ್ಮ ಈ ಒಂಜಿ ಪೊರ್ಲದ ಉದಿಪನದ ಲೇಸು ನಡಪಾದ ಕೊರಿಯ ದಾಯವಂಡ ಈ ಒಂಜಿ ಪೊರ್ಲದ ತಾರದ ಪೂ ಅರ್ಲಿಂಡ ನಮನ ಕಜ್ಜ ಪೊರ್ಲುಡು ನಡಪುಂಡು ನಮನ ಸಂಸ್ಕೃತಿ ಸಂಪ್ರದಾಯ ಏಪಡ್ಲ ಓರಿಪ್ಪುಂಡು ಪಂಪಿನಂಚಿನ ಅಂಗಲಾಪುಡು ನನ್ನ ದುಂಬತ್ತ ಈ ಚಾವಡಿದ ಮಿತ್ತು ಓಲಗ ಆತಿನಂಚಿನ ಬಿನ್ನರನ ಚಾವಡಿದ ಲೇಸಿಗೆ ಎದುಕುನಂಚಿನ ಪುರ್ತು ತುಳುವನಾಡಿದ ಸಂಸ್ಕೃತಿದ ಪ್ರಕಾರನೆ ಬಚ್ಚಿರೆ ಬಜ್ಜಾಯಿನ ಕೊರ್ದು ಈ ಚಾವಡಿ ಲೇಸಿಗೆ ಗುರ್ಕಾರರನ್ನು ಎದುಕುನುಡು ಬಂದು ಹರೀಶ್ ಪೂಜಾರ್ಲಿಡ ಬಿನ್ನೈತೊಂದುಲ್ಲೆ ಚಾವಡಿ ಲೇಸದ ಗುರ್ಕಾರರಾಯನಂಚಿನ ಸೀತಾರಾಮ್ ರೈ ಸವಣೂರು ಸರ್ ಮೆರಗು ಬಜ್ಜಿ ಬಚ್ಚಿರೆ ಕೊರ್ದು ಚಾವಡಿ ಲೇಸಿಗೆ ಎದುಕುನಂಚಿನ ಪುರ್ತು ನನದುಂಬತ್ತ ಈ ಚಾವಡಿದ ಮಿತ್ತ ಓಲಗ ಆತಿನಂಚಿನ ನಮನ ಮಲ್ಲ ಬಿನ್ನೆರು ಸಾಹಿತಿಲು ಪ್ರಾಧ್ಯಾಪಕರು ಆಯ್ನಂಚಿನ ನರೇಂದ್ರ ರೈ ದೇರ್ಲ ಸರ್ ಮೆರಗು ಗಣೇಶರು ಚಾವಡಿದ ಮಿತ್ತು ಬತ್ತದು ಬಚ್ಚಿರೆ ಬಜ್ಜಾಯಿ ಕೊರ್ದು ಪೊರ್ಲುಡು ಚಾವಡಿ ಲೇಸಿಗೆ ಎದುಕುನುಡು ಬಂದು ಭಿನ್ನಯಮಂತದುಲ್ಲೆ ಆಟು ತಿಂಗಳು ಪಣ್ಣದಾದ ದುರದ ಕಾಲಿಡು ಆಟು ತಿಂಗಳು ಎಂಚ ಇತ್ತುಂಡು ಈ ಆಟು ತಿಂಗಳದ ಆಚರಣೆ ಇನ್ನು ದಾದಕ್ಕೇತು ವಿಶೇಷವಾದುಂಡು ಈ ಮಾತಾ ವಿಚಾರಲೆ ಹೊರಟು ನಮಕ್ ಮಾತ್ರ ಇಡ್ಲ ಒಂಜಾತ ವಿಚಾರಲೆನ್ ತೆರಿಪಾರಗ ಬೈದನಾರು ನಮನ ಕುಡ್ಲದ ಊರ್ದ ಪೊರ್ಮದ ನಿರೂಪಕರು ತುಳು ಭಾಷೆದ ತುಳು ಸಾಹಿತ್ಯದ ಬಗ್ಗೆ ಅಪಾರ ಅಭಿಮಾನ ಬುಕ್ಕ ಜ್ಞಾನನ್ ಇಪ್ಪುನಂಚಿನ ನಮನ ಪೆರ್ಮೆದ ನಿರೂಪಕರಾಯನಂಚಿನ ನವೀನ್ ಶೆಟ್ಟಿ ಸೇರುವಲ್ಲೆರು ಅರೆಲ್ಲ ಚಾವಡಿ ಲೇಸಿಗೆ ಎದುಕೊನೊಂದು ಮೆರಗು ಮಧುಸೂದನ್ ನೇರು ಚಾವಡಿದ ಮಿತ್ತು ಬತ್ತದ ಬಚ್ಚರೆ ಬಜ್ಜಾಯಿ ಕೊರ್ದು ಚಾವಡಿ ಲೇಸಿಗೆ ಎದುಕೊನೋಡು ಪಂದುವಿನಂತೆ ಅಂಚನೆ ನಮೂರು ಮಲ್ಲ ಬೆನ್ನಿರಾಯನಾರು ವಿದ್ಯಾರಶ್ಮಿ ಸಮೂಹ ಶಿಕ್ಷಣ ಸಂಸ್ಥೆ ಮುಲ್ಪದ ಆಡಳಿತಾಧಿಕಾರಿಲು ಆಯ್ನಿಂಚಿನ ಅಶ್ವಿನ್ ಶೆಟ್ರ್
ಇರೆಲ್ಲ ಚಾವಡಿ ಲೇಸಿಗೆ ಎದುಕೊನೊಂದು ಮೆರಗು ಜಯರಾಮ್ ನೇರು ಚಾವಡಿದ ಮಿತ್ತು ಬತ್ತದ ಚಾವಡಿ ಲೇಸಿಗೆ ಎದುಕೊನೋಡು ಪಂದು ಭಿನ್ನಯ ಅಂಚನೆ ಇನಿತ್ತ ನಮನ ಮಲ್ಲಬಿನ್ನೆರು ರೋಟರಿ ಅಧ್ಯಕ್ಷರಾಯಿನಂಚಿನ ಜಯರಾಜ್ ಭಂಡಾರಿ ಸರ್ ಇರೆಲ್ಲ ಚಾವಡಿ ಲೇಸಿಗೆ ಎದುಕೊನೊಂದು ಮೆರಗು ಪವನ್ ಶೆಣೈ ಚಾವಡಿದ ಮಿತ್ತು ಬತ್ತದ ಬಚ್ಚರೆ ಬಜ್ಜಾಯಿ ಕುರಿತು ಚಾವಡಿ ಲೇಸಿಗೆ ಎದುಕೊನೋಡು ಪಂದು ಭಿನ್ನಯ ಮಲ್ತಂದುಲ್ಲ ಬಂಧುಲೆ ಇನಿತ್ತ ಈ ಒಂಚಿ ಪೊರ್ಲದ ಕಾರ್ಯಕ್ರಮ ಏತು ಪೊರ್ಲಾದ ನಡಪೂಡು ಪಂಡ ನೆತ್ತ ಪಿರೌಡು ಅವೇತ ಯೋಜನೆಲು ಉಂಡಿಗೆ ಆ ಯೋಜನೆಲು ಏನ ದಾಯಗಾದ ಈ ಕಾರ್ಯಕ್ರಮ ಆವೊಂದುಂಡು ಪಂಪಿನ ಹೊರಟು ಪ್ರತಿ ಕಾರ್ಯಕ್ರಮಡ್ಲ ಗುರ್ಕಾರರ ಕಡೆಕು ಪಾತಿರ್ವೇರು ಅಂಡ ಇನಿ ನಮ್ಮ ಕಾರ್ಯಕ್ರಮಡು ಗುರ್ಕಾರರ ಸುರೂಕು ಪಾತಿರ್ವೇರು ವಿಷಯದ ಆಲೈಜಿ ಈ ಕಾರ್ಯಕ್ರಮದ ಪ್ರತಿ ಒಂಜಿ ಯೋಜನೆದ ಪಿರೌದ ಶಕ್ತಿ ಮೇರು ಸ್ಫೂರ್ತಿ ಮೇರು ಮೆರಗು ಮಾತ ವಿಚಾರ ಗೊತ್ತುಂಡು ದಾಯಗಾದ ಈ ಇಂಚಿನ ಕಾರ್ಯಕ್ರಮ ಈತು ಆಯೋಜನೆ ಆತಂಡು ಪಂಪಿನ ವಿಚಾರ ಐಕಾದು ಮಾತಾಡಲ ಅನುಮತಿ ನಟ್ಟೊಂದು ನಮ್ಮನ ಇನಿತ್ತ ಈ ಲೈಸಿದ ಗುರ್ಕಾರಲಾಯ್ನಂಚಿನ ಸವಣೂರು ಸೀತಾರಾಮ್ ರೈ ಸರ್ ಈರು ಪ್ರಾಸ್ತಾವಿಕವಾದ ಪಾತೆರಡು ಪಂದು ಭಿನ್ನಯ ಮಲ್ತಂದುಲ್ಲ ಆಟಿಡೊಂಜಿ ದಿನದ ಈ ಕಾರ್ಯಕ್ರಮಡು ನಮ್ಮನ್ನು ಆಟಿದ ಬಗ್ಗೆ ವಿವರಣೆ ಕೊರಿಯ ಬತ್ತನಂಚನ ಆತ್ಮೀಯರಾಯನಂಚನ ನರೇಂದ್ರ ರೈಕ್ಲೆ ಅಂಚನೆ ಆತ್ಮೀಯರಾಯನ ನವೀನ್ ಶೆಟ್ರೆ ವೇದಿಕೆಯ ಉಪಸ್ಥಿತರಿರ್ಪಣ ಅಂಚನ ಅಶ್ವಿನ್ ಶೆಟ್ಟಿ ಅವರೇ ಬೊಕ್ಕ ಜಯರಾಜ್ ಭಂಡಾರ್ಲೆ ಮೂಳು ಸೇರ್ನ ಮಾತ ಎಂಕ್ಲ ಆತ್ಮೀಯ ಬಂಧುಲೆ ಪ್ರತಿ ವರ್ಷ ಆಟಿಡೊಂಜಿ ದಿನ ಅಂತ ಪಂಡ್ಪಣೇನು ಮಾತೆರ್ಲ ಆಚರಿಸೋನೆ ನೀಲ ಎಂಕ್ಲ ಕೇಣ್ದ ಇತ್ತೆ ಮಾತೆರ್ಲ ಮಲ್ಪೆರೆ ಬರು ಆತ ಜಾತಿ ಸಂಬಂಧವಾದ ಬಂಟರ ಸಂಘೈಪು ಪೂಜಾರಿ ಸಂಘೈಪು ಪ್ರತಿಯೊಂಜಿ ಸಂಘಲ ಒಂಜಿ ಆಟಿದ ಮಹತ್ವನು ನಂಗೆ ಜನಕ್ಲೆಗೆ ಪಣಪುಣ ಅಂಚಿನ ಒಂಜಿ ವ್ಯವಸ್ಥೆ ಇತ್ತೆ ತೂಔಟ್ ನಮ್ಮ ಜಿಲ್ಲೆಡ್ ನಡಪುಣು ಅಂಡ ಒಂಜಿ 10-15 ವರ್ಷಕ್ಕೆ ದುಂಬು ನಮ್ಮ ಪೋಂಡ ನೇನ ಬಗ್ಗೆ ಜನಕ್ಲೆ ಏರೆಗ್ಲ ಆತ್ಮಲ್ಲ ಮಾಹಿತಿಲ ಇಜ್ಜಾಂಡು ವ್ಯವಸ್ಥೆಲ ಇಜ್ಜಾಂಡು ಎಂಕ್ಲ ಉಳಿತನ ಅಂಚಿನ ಪಾಲ್ತಾಡಿ ರಾಮಕೃಷ್ಣ ಆಚಾರ್ಯ ಆರು ಆಲೇ ಅಂದೇಟು ಕಾಣಿಯೂರು ಜೂನಿಯರ್ ಕಾಲೇಜ್ ಲೆಕ್ಚರ್ ಆದಿತ್ತದು ಐದು ಬೊಕ್ಕ ಎನ್ನಾಡೆ ಬತ್ತದು ವಿದ್ಯಾರಶ್ಮಿದ D.Ed ಕಾಲೇಜಿನ ಪ್ರಿನ್ಸಿಪಾಲ್ ಆದಿ ಪುನಗ ಆಟಿದ ದಿನ ಬಿಸು ಆಚರಣೆ ನೇನು ಪುರ ಮಲ್ಪೆರೆ ಸುರು ಮಲ್ತೆ ಫಸ್ಟ್ ಸ್ಟಾರ್ಟ್ ಆಯ್ನೆ ಅಲ್ಪಡ್ದು ಐದು ಬೊಕ್ಕ ಇನಿ ಒಂಜಿ ವರ್ಷದ ಒಂಜಿ ತಿಂಗಳು ಒಂಜಿ 50-100 ತಿಕ್ಕಂಡು ಈ ಒಂಜಿ ಕಾರ್ಯಕ್ರಮ ಆಪುಡು ಎಂಕ್ಲ ನೆಟ್ ಎನ್ನ ಮ್ಯಾನೇಜರ್ ಆಯ್ನಂಚಿನ ಮಧುಸೂದನ್ ನೇನು ಒಂಜಿ ಇಂಚಿನ ಒಂಜಿ ಕಾರ್ಯಕ್ರಮ ಮಲ್ಪುಗನ ಸರ್ ಬಣ್ಣಾಗ ಏನು ಬಂಡೆ ಮಲ್ಪಲೆ ನೋಡು ಜನಕ್ಲೆಗೆ ಒಂಜಿ ಪ್ರಚಾರ ಆವಡು ಪಕ್ಕ ನಮ್ಮ ಬಗ್ಗೆಲ್ಲ ಜನಕ್ಲೆಗೆ ಒಂಜಿ ತಿಳುವಳಿಕೆ ಬರ್ಪುಂಡು ಒಂದು ಪಣಪುಣಕ್ಕೆ ಬಡದು ಮಧುಸೂದನ್ಲ ಆಯ್ನ ಜೋಸಿಲ ಸೇರ್ದು ಈ ಒಂಜಿ ಕಾರ್ಯಕ್ರಮವನ್ನು ಮಲ್ಪೆರೆ ಮಲ್ತೇವೆ ಅಪ್ಪಗ ಏನು ಪಂಡಿತ ಎರಡ್ಲ ಒಂಜಿ 2 ಜನ ಲೆತ್ತದು ನಮ್ಮ ಆಟಿ ಬಂಡ ದಾಯ್ತ ಆಟಿದ ಉತ್ಸವ ದಾಯ ಆಚರಣೆ ಮಲ್ಪೋಡು ಪಣಪುಣೇನು ನಮ್ಮ ಬತ್ತನಕ್ಲೆಗೆ ಒಂಜಿ ತಿಳಿಸೋಣಂಚಿನ ಕಾರ್ಯಕ್ರಮ ಅವಡು ಬಣ್ದು 2 ಜನ ಗಣ್ಯ ವ್ಯಕ್ತಿಲೇನು ಲೆತ್ತದ ಬೊಕ್ಕ 2 ಜನ ನಮ್ಮ ಆತ್ಮೀಯರು ಈ ವೇದಿಕೆಡು ಉಪಾಯ ಉಳ್ಳೇರು ಆಟಿದ ಬಗ್ಗೆ ದಿಂಜ ಎಂಕ ತಿಳುವಳಿಕೆ ಇಜ್ಜಿನ್ಲ ನರೇಂದ್ರ ಇಲ್ಲ ನವೀನ್ ಶೆಟ್ಲ ನೆನ ಬಗ್ಗೆ ಬಾರಿ ಪೊರ್ಲುಡು ಪಣಿಯರುಳ್ಳೆ ಎಂಕ್ಲ ನಂಗೆ ಮಾತ್ರ ಗೊತ್ತಿತ್ತನ ಲೆಕ್ಕಡು ಒಂದಾನೊಂದು ಕಾಲದ ದುಂಬುದ ಕತೆ ಎಂಚೈತಿನ ಬಂಡ ಭಾರಿ ಬರ್ಸಾಗೆ ಆಟಿದ ತಿಂಗಳು ಅಪ್ಪಗ ಜನಕ್ಲದ ದುಡ್ಡಿಜ್ಜಿ ಭಾರಿ ಖರ್ಚಿದ ಕಷ್ಟದ ದಿನ ಆ ಕಷ್ಟದ ದಿನಟ್ಟು ನೋಕನಾಗ ಅಪ್ಪಗ ದುಂಬು ಆಸ್ಪತ್ರೆಯಲ್ಲಿ ಡಾಕ್ಟರ್ನಾಗ್ಲಿ ಏರ್ಲ ಇಜ್ಜಂದ್ರೆ 2 ವಿಷಯ ಎನ್ನ ತರಕ್ಕೆ ಬೋಯ್ನಂಚಿನ ಒಂಜಿ ಬಂಜಿದ ಬಡವಗು ಬಡಾಪುಣ ಆತು ಕಷ್ಟ ಸುಖತ್ತ ಕೆಲವೊಂದು ಐಟಮ್ ಸಮಾಜದ ದಾಯ್ತ ತಿಕ್ಕೊಂಡು ಐನ ನಮ್ಮ ಉಪಯೋಗ ಮಲ್ತು ತಿನ್ಪುಣೆ 2ನೇದಾದ ಆರೋಗ್ಯ ಸರಿ ಇಜ್ಜ ಅಂದನೇಕ ಈ ನೆಟ್ ಆರೋಗ್ಯ ಕೊರಪುಣಂಚಿನ ಕೆಲವೊಂದು ವಿಷಯಲೇನಿಲ್ಲ ನೆಟ್ ಮನವರಿಕೆ ಮಾಡಿದ ಪಾಲೆದ ಕೆತ್ತದ ನೇನು ಮಲ್ಪುಣಂಚಿನ ವಿಷಯ ಅತಂಡ ಪತ್ರೊಡೆ ತಿಂದಂಡ ಜನಕ್ಲು ಮನ್ಪೆರೆ ಕೆಲವು ಜೋಕ್ಲೆ ಉಗುರು ತುಚ್ಚುನ ಅತಂಡ ನಮ್ಮ ತರೆಕುಜಲ್ ಬಂಜಿದವಲ್ಲ ಐಪೊಂಡ ಅವು ಮಾತ ಐಟು ಪೋಪುಣ ಒಂದು ಪಣಪುಣಂಚಿನ ವಿಷಯ ನಂಗೆ ತೆರಿಲೆಕ್ಕೊಡು ಒಂದು ಮಾತ ಇನಿ ನಡತೊಂದಿಪ್ಪುಣು ನೇನ ಬಗ್ಗೆ ನಾನು ಹೆಚ್ಚಿಗೆ ಪಾತೆರುಜಿ ಈ ಒಂಜಿ ವ್ಯವಸ್ಥೆಡ್ ಒಂತೆ ಜನ ಕಡಿಮೆ ಇತ್ತಂಡ್ಲ ನಾನು ಒಂಜಿ 1 ಗಂಟೆ 2 ಗಂಟೆ ನಾ ಬರುವೇರಿತ್ತೆ ಒತ್ತೊಣ್ಣಾಕ್ಲು ಪೂರ ಆಂಡಲ ಬತ್ತನಕ್ಲೇನು ಮಾತ ಪಿರವರನಿಕ್ಲೆ ಸ್ವಾಗತ ಮಲ್ತದೆ 2 ಜನ ಅತಿಥಿಲು ಈ ಬಗ್ಗೆ ಡಿಟೇಲ್ ಆದ ಪಾತೆರೊಳ್ಳೆ ಅಕ್ಲೆಗ್ಲ ಶುಭ ಹಾರೈಸೋದು ಎನ್ನ 2 ಪಾತೆರನು ಅಂತ ಸರ್ ಹಲೋ ನನ್ನ ದುಂಬತ್ತ ಚಾವಡಿದ ವಿಶೇಷವಾಯಿನ ಕಾರ್ಯಕ್ರಮ ಪೂವರಿ ಪಂಪುರಂಚಿನ ಒಂಜಿ ತುಳು ಪತ್ರಿಕೆ ತುಳುವ ನಾಡು ಭಾರಿ ಪುಗಾರ್ತೆ ಪಡೆ ಒಂದು ಬೈದ ನಂಚಿನ ತುಳು ಪತ್ರಿಕೆ ತುಳುನಾಡು ನಂಚಿನ 2 ತುಳು
ಹಲೋ. ವಿಜಯಕುಮಾರ್ ಭಂಡಾರಿ ಹೆಬ್ಬಾರ ಬಯಲು ಮೇರ್ನ ಸಂಪಾದಕತ್ವಡು ಮೂರ್ದು ಬರೊಂದುಪ್ಪು ನಂಚಿನ ಈ ಪೂವರಿ ತುಳು ಪತ್ರಿಕೆ ನಮನ ತುಳುವನಾಡ್ದ ಆಚರಣೆ ಆದಿಪ್ಪು, ನಮನ ತುಳುವನಾಡ್ದ ವಿಶೇಷತೆ ಆದಿಪ್ಪು ಇಂಚಿನ ಮಾತಾ ವಿಚಾರಲೆನು ಪತ್ತೊಂದು ಬರೊಂದಿಪ್ಪು ನಂಚಿನ ಪುರ್ಲ ಪತ್ರಿಕೆ. ಈ ಸರ್ತಿದ ಸಂಚಿಕೆಡು ತುಳುವೆರೆ ಆಟಿ ಪನ್ಪುನಂಜಿ ವಿಶೇಷ ಅಂಕಣದ ಒಟ್ಟುಗು ಮೂರ್ದು ಬರೊಂದುಪ್ಪು ನಂಚಿನ ಈ ಪತ್ರಿಕೆದ ಬುಡುಗಡೆ ಲೇಸು ಈ ಚಾವಡಿದ ಮಿತ್ತ ಆವರಗೊಂಡು ನರೇಂದ್ರ ರೈ ದೇರ್ಲ ಸರ್ ಈರ್ನ ಒಂಜಿ ಮುತಾಲಿಕೆಡ ಐತ ಒಟ್ಟುಗು ಮಾತ ಮಲ್ಲ ಬಿನ್ನೇರ್ನ ಒರುಟು ಈ ಪತ್ರಿಕೆನ ಬುಡುಗಡೆ ಮಲ್ತು ಕೊರಡು ಬಂದು ನಿಕಲ್ಡ ಮಾತಿರಡರ ನಮ್ಮ ಭಿನ್ನ ಐತಂದುಲ್ಲ. ವಿಜಯಕುಮಾರ್ ಭಂಡಾರಿ ಸರ್ ಪುತ್ತೂರು ಸಂಘದ ನಿಕಟಪೂರ್ವ ಅಧ್ಯಕ್ಷರಾದ, ಬಂಟ್ವಾಳ ತುಳು ಸಾಹಿತ್ಯ ಪರಿಷತ್ ಇಟ್ಟೇಲ್ದ ಗುರ್ಕಾರರಾದ ಕಜ್ಜ ನಡತೊಂಬರೊಂದಿತದ ಐತ ಒಟ್ಟುಗು ಪೂವರಿ ಪನ್ಪಿನಂಚಿನ ಈ ಪೊರ್ಲ ತುಳುವ ಪತ್ರಿಕೆದ ಸಂಪಾದಕರಾದಲ ಕಜ್ಜನ ಮಲ್ತೊಂದುಲ್ಲೇರು. ಮಿರ್ನೊಂಚಿ ಪುರ್ಲ ಈ ಪತ್ರಿಕೆ ನವನ ಊರುಡು ಮಾತ್ರ ತಂದೆ ಬೇತೆ ಊರುಡ್ಲ ಪುದರ್ ಪುಗಾರ್ತೆನು ಪಡೆಯೊಂದು ಬೈದುಂಡು ಅವೇತೋ ವಿಚಾರ್ಲಿನ ಜನ ಮಂದಲಿಗೆ ತೆರೆಪಾದು ಕೊರೊಂದುಲ್ಲೇರು ಪೂವರಿ ಪತ್ರಿಕೆದ ಕಲ ಅಂಚಾದು ಮಾತರಿಗ್ಲ ಉಡಲ್ದಿಂಜಿನ ಸೊಲ್ಮೆಲೆ ಪಾತ್ರನು ಪನಂದು ಮನದುಂಬತ್ತ ಈ ಚಾವಡಿದ ಮಿತ್ತು ಇನಿತ್ತ ನಮನ ಮಲ್ಲ ಬೆನ್ನೆರಾದ ಬತದನಾರು ಪುಗಾರ್ತೆದ ಸಾಹಿತಿಲು ಅಂಕಣಕಾರರು ಕನ್ನಡ ಪ್ರಾಧ್ಯಾಪಕರಾದ ಪಚ್ಚೈಸಿರದ ಈ ಪ್ರಕೃತಿದ ಒರುಟು ಬೆನೊಂದು ಜಾಗೃತಿ ಕಜ್ಜಲೆನು ಮಲ್ಪಿನಂಚಿನ ಪದುಕೆರು ಬೆನ್ನಿ ಬೇಲೆ ಆದುಪಡು ಭೂಮೆಪ್ಪನ ಮಟ್ಟೆಲ ಆದುಪಡು ಇಪ್ಪಿ ನೆಲತ್ತ ಬಗ್ಗೆ ಅಪಾರ ಕಾಳಜಿನು ಪತ್ತೊಂದು ಐತ ಬಗ್ಗೆನೇ ಏತೋ ಬರಹಲೆನು ಬರೆಯೊಂದು ಬತ್ತದು ಅವೇತೋ ಪುಸ್ತಕಲೆನು ಪೂರ ಬುಡುಗಡೆ ಮಲ್ದಿನಂಚಿನ ಪುಗಾರ್ತದ ಬರಹಗಾರರು ನಮ್ಮ ಮಲ್ಲ ಬಿನ್ನೆರು ನರೇಂದ್ರ ರೈ ದೇರ್ಲ ಸರ್ ಚಾವಡಿ ಇರೆಗಾದು ಇರೆ ಪಾತೆರಗಾದು. ವೇದಿಕೆಯ ಮೇಲಿರುವ ಗೌರವಾನ್ವಿತ ಸೀತಾರಾಮ್ ರೈ ಅವರೇ, ನನ್ನ ಆತ್ಮೀಯ ಬಂಧುಗಳಾದಂತಹ ರೋಟರಿಯ ಅಧ್ಯಕ್ಷರಾಗಿರುವ ಜಯರಾಜ್ ಭಂಡಾರಿಯವರೇ, ಅಶ್ವಿನಿ ಶೆಟ್ಟಿಯವರೇ, ನವೀನ್ ಅವರೇ, ಆಟಿಯ ಕೂಟದಲ್ಲಿ ಸೇರಿರುವ ಎಲ್ಲ ಈ ನೆಲದವರಿಗೆ ಹೃದಯಪೂರ್ವಕವಾಗಿ ನಮಸ್ಕಾರವನ್ನು ಸಲ್ಲಿಸುತ್ತಾ ಒಂದಷ್ಟು ಹೊತ್ತು ನನ್ನ ಆಲೋಚನೆಗಳನ್ನು ನಿಮ್ಮ ಮುಂದೆ ಸಾದರಪಡಿಸುವ ಪ್ರಯತ್ನವನ್ನು ಮಾಡ್ತೇನೆ. ಮಧುಸೂದನರ ಮೂಲಕ ಸೀತಾರಾಮರಯ್ಯವರು ನನ್ನನ್ನು ಈ ಕಾರ್ಯಕ್ರಮಕ್ಕೆ ಕರೆದಾಗ ನನ್ನ ಎದುರುಗಡೆ ಇವತ್ತು ಸಾದರಪಡಿಸಿದ ತಿಂಡಿಗಳ ಒಂದು ಪಟ್ಟಿ ಇತ್ತು. ಅವರು ಕರೆಯದೇ ಇದ್ದರೂ ನಾನು ಬರಬೇಕು ಅಂತ ಯೋಚನೆ ಮಾಡಿದ್ದೆ. ನಾನು ಇವತ್ತು ಆಹಾರ ಸಂಸ್ಕೃತಿಯ ಬಗೆಗೆ ಹೆಚ್ಚು ಒತ್ತು ಕೊಟ್ಟು ಒಂದು 10 ನಿಮಿಷ ನನ್ನ ಮಾತುಗಳನ್ನು ನಿಮ್ಮ ಮುಂದೆ ಪ್ರಕಟಿಸ್ತೇನೆ. ನಾನು ಬದುಕುವ ನಾಡನ್ನು, ಪ್ರದೇಶವನ್ನು ನೀನು ಹೇಗೆ ಪರಿಚಯಿಸ್ತಿ ಅಂತ ಯಾರಾದರೂ ನನ್ನನ್ನು ಕೇಳಿದರೆ ನಮಗೆ ಒಂದು ಮಾರ್ಗದ, ಒಂದು ಶಿಷ್ಟದ ಮತ್ತೊಂದು ಜನಪದದ 2 ದಾರಿಗಳಿವೆ. ಒಂದು ಶಾಸನಗಳ ದಾರಿಯಲ್ಲಿ, ಓಲೆಗರಿಗಳ ದಾರಿಯಲ್ಲಿ, ಸಾಹಿತ್ಯದ ದಾರಿಯಲ್ಲಿ, ಕೈಪೆತ್ತಿನ ದಾರಿಯಲ್ಲಿ, ಹುಕುಂನಾಮೆಯ ದಾರಿಯಲ್ಲಿ ನಾನು ನನ್ನ ಕರಾವಳಿಯನ್ನು ಪರಿಚಯಿಸ್ಬೋದು. ಅದರ ಒಟ್ಟಿಗೆ ನಾನು ಬದುಕುವ ಈ ಊರನ್ನು, ಈ ಜಿಲ್ಲೆಯನ್ನು ಪಾಡ್ದನಗಳ ದಾರಿಯಲ್ಲಿ, ಸಂಧಿಯ ದಾರಿಯಲ್ಲಿ, ದೈವಾರಾಧನೆಯ ದಾರಿಯಲ್ಲಿ, ಯಕ್ಷಗಾನದ ದಾರಿಯಲ್ಲಿ, ಪಾರಿಯ ದಾರಿಯಲ್ಲಿ, ನುಡಿಗಟ್ಟಿನ ದಾರಿಯಲ್ಲಿ ಪ್ರಕಟಿಸ್ಬೋದು. ತುಳುನಾಡನ್ನು 2 ದಾರಿಯಲ್ಲಿ ನಿರ್ವಚಿಸುವುದಕ್ಕೆ, ವ್ಯಾಖ್ಯಾನಿಸುವುದಕ್ಕೆ, ಪರಿಚಯಿಸುವುದಕ್ಕೆ ನಮ್ಮ ಹಿರಿಯರು ಮಾಡಿಕೊಟ್ಟ ಸಿದ್ಧ ಮಾದರಿಗಳು ಇವು. ತುಳುನಾಡನ್ನು ಅಥವಾ ಕರಾವಳಿಯನ್ನು, ನಮ್ಮ ಪ್ರದೇಶದ, ನಮ್ಮ ಬದುಕಿನ ಅಸ್ಮಿತೆಯನ್ನು ಪರಿಚಯಿಸುವಾಗ ಅದರಲ್ಲಿ ಆಟಿಕೆಳಂಜಿ ಕೂಡ ಒಂದು.
ಅಥವಾ ಜಾಲಾಟ ಒಂದು, ಪಾಣರಾಟ ಒಂದು, ಅಥವಾ ಕರಂಗೋಲು ಒಂದು. ಇವೆಲ್ಲ ನಮ್ಮ ನೆಲದ ಸಂಸ್ಕೃತಿ, ನಮ್ಮ ನೆಲದ ಐಡೆಂಟಿಟಿಗಳು, ನಮ್ಮ ನೆಲದ ಗುರುತುಗಳು. ಆ ಗುರುತುಗಳ ದಾರಿಯಲ್ಲಿ ನಾವು ನಮ್ಮ ಕರಾವಳಿಯನ್ನು ಪ್ರಕಟಿಸ್ಬೋದು, ನಾವು ನಮ್ಮ ನಾಡನ್ನು ಪ್ರಕಟಿಸ್ಬೋದು. ಸಿದ್ದರಾಮಯ್ಯವರು ಹೇಳಿದ ಹಾಗೆ ಪಾಲ್ತಾಡಿಯವರು ತುಳು ಅಕಾಡೆಮಿಯ ಅಧ್ಯಕ್ಷರಾಗಿದ್ದಾಗ ಈ ರೀತಿಯ ಆಟಿಯ ಕೂಟಗಳನ್ನು ಲೋಕಕ್ಕೆ ತೆರೆದಿಡುವ ಪರಿಚಯವನ್ನು ಮಾಡಿದರು. ಇವತ್ತು ಆಟಿಯ ಕೂಟ ನಗರದ 4ನೇ ಮಹಡಿಯ ಪ್ರಶಾಂತ್ ಹೋಟೆಲ್ನ ಈ ವೇದಿಕೆಯಲ್ಲಿ ಇವತ್ತು ಆಯೋಜಿಸಲ್ಪಟ್ಟಿದೆ. ನಾವು ತಿನ್ನುವ ಹಲಸು ಮೇಳವಾಗಿ ಮೊನ್ನೆ ಜೈನ ಭವನಕ್ಕೆ ಬಂದಿತ್ತು. ನಮ್ಮ ಹೊಸ ತಲೆಮಾರು, ನಮ್ಮ ಮಕ್ಕಳು ನೆಲವನ್ನು, ಕೆಸರನ್ನು, ಕೃಷಿಯನ್ನು, ಹಸಿರನ್ನು, ಬೇರನ್ನು ಬಿಟ್ಟು ಎಲ್ಲ ಸುಖ ನಗರದಲ್ಲಿದೆ, ಹಣದಲ್ಲಿ ಇದೆ ಅಂತ ಹಳ್ಳಿಯ ಬೇರುಗಳನ್ನು ಕಳಚಿಕೊಂಡು ಮುಖಿಯಾಗುವ ದಿನಮಾನದಲ್ಲಿ ಆ ನಗರದಲ್ಲಿ ಒಂದು ಆಟಿಯನ್ನು ಕಟ್ಟುವುದರ ಮೂಲಕ, ಒಂದು ಆಟಿ ಕೂಟವನ್ನು ಆಚರಿಸುವುದರ ಮೂಲಕ, ಸಾಂಪ್ರದಾಯಿಕ ತಿನಿಸುಗಳನ್ನು ಪರಿಚಯಿಸುವುದರ ಮೂಲಕ ನಮ್ಮ ಹಿರಿಯ ತಲೆಮಾರು ಹೀಗೆ ಬದುಕಿತ್ತು ಅಂತ ನಮ್ಮ ಪರಂಪರೆಯ ಬೇರುಗಳನ್ನು ಪರಿಚಯಿಸುವ ಈ ಕಾರ್ಯಕ್ರಮಕ್ಕೆ ಅಥವಾ ಈ ರೀತಿಯ ಕೂಟಗಳಿಗೆ ಬಹಳ ಅರ್ಥ ಮತ್ತು ಬಹಳ ಮಹತ್ವ ಇದೆ ಅಂತ ನಾನು ನಂಬಿಕೊಂಡಿದ್ದೇನೆ. ಇವತ್ತು ನನಗೆ ಆಟಿಯ ಕೂಟ ಅಂತಂದರೆ ಅಲ್ಲಿ ಅನೇಕ ವ್ಯಂಜನಗಳನ್ನು, ಅನೇಕ ಪರಂಪರಾಗತ ಈ ನೆಲದ ಸಸ್ಯ ಮೂಲಗಳಿಂದ ಮಾಡಿದ ಪದಾರ್ಥಗಳನ್ನು ಇಟ್ಟಿದ್ದಾರೆ. ಇವತ್ತು ವಿಜ್ಞಾನದ ಅಥವಾ ಆರೋಗ್ಯದ ತಜ್ಞರು ಅದು ಆರೋಗ್ಯಪೂರ್ಣವಾದದ್ದು ಅನ್ನುವಂಥ ತೀರ್ಮಾನವನ್ನು ಕೊಡಬಹುದು. ಆದರೆ ತಜಂಕನ್ನು, ಪೆಲಕ್ಕಾಯಿಯನ್ನು, ಕಣಿಲೆಯನ್ನು, ಪೂಂಬೆಯನ್ನು, ಪದಿಂಜಿಯನ್ನು ನೋಡುವಾಗ ನನಗೆ ಅದರಲ್ಲಿ ಆರೋಗ್ಯವರ್ಧಕ ಎಷ್ಟಿದೆ ಅನ್ನುವುದಕ್ಕಿಂತ ಬಡತನದ ತುಳುನಾಡು ನೆನಪಾಗ್ತದೆ. ಕಷ್ಟದ ನಮ್ಮ ಹಿರಿಯರ ಬದುಕು ನನಗೆ ನೆನಪಾಗ್ತದೆ. ನಮ್ಮ ಹಿರಿಯರು ಹೇಗೆ ಆಟಿ ತಿಂಗಳಲ್ಲಿ ತುಂಬಿ ನದಿಯುವಾಗ, ನಿಮಗೆ ಗೊತ್ತಿರಬೇಕು, ನದಿಗಳೆಲ್ಲ ತುಂಬಿ ಹರಿಯುವಾಗ ಕರಾವಳಿಯ ಜೋಡಿ ಜಿಲ್ಲೆಗಳಲ್ಲಿ 22 ನದಿಗಳು ಹರಿತವೆ. ಮಳೆಗಾಲ ತುಂಬಿ ಹರಿಯುವಾಗ ಈ ನದಿಗಳೆಲ್ಲ ಭರ್ತಿಯಾಗಿ ತುಂಬಿ ಹರಿಯುವಾಗ ತೋಡು ದಾಟಲಾಗದೆ, ಊರು ಬಿಡಲಾಗದೆ, ಹೊಟ್ಟೆ ಕಟ್ಟಿಕೊಂಡು ಬದುಕುವ ಸಂದರ್ಭದಲ್ಲಿ ಸಿಕ್ಕಿದ ತಜಂಕು ಅಥವಾ ಪೆಲಕ್ಕಾಯಿ ಇವೆಲ್ಲವೂ ಕೂಡ ಅವರಿಗೆ ಆಹಾರದ ದಾರಿಗಳಾಗಿದ್ದು ಹೊರತು ಅದರಲ್ಲಿ ಆರೋಗ್ಯವರ್ಧಕ ವಿಷಯಗಳಿದೆ ಅಂತ ನಮ್ಮ ಪ್ರಾಚೀನರಿಗೆ ಆವಾಗ ಗೊತ್ತಿರಲಿಲ್ಲ ಅಂತ ನಾನು ಭಾವಿಸಿಕೊಂಡಿದ್ದೇನೆ. ಗೊತ್ತಿತ್ತೋ ಏನೋ, ಆದರೆ ಅದೊಂದೇ ವಿಷಯ ಅಲ್ಲ. ಇವತ್ತು ನಮ್ಮ ಆರೋಗ್ಯ ಜೊತೆಗೆ ನಮ್ಮ ಮನಸ್ಥಿತಿ ಎಷ್ಟು ಹಾಳಾಗಿದೆ ಅಂದರೆ, ನಾನು ಯಾವಾಗಲೂ ಹೇಳೋದಿದೆ, ಕಳೆದ 3 ವರ್ಷಗಳಲ್ಲಿ ಕೊರೋನೋತ್ತರ ಜಗತ್ತು, ನನಗೆ ಗೊತ್ತಿರುವ ಹಾಗೆ 1,20,000 ಗಂಟೆ ಕೊರೋನಾದ ಬಗ್ಗೆ ಟಿ ವಿಯಲ್ಲಿ ಚರ್ಚೆ ಆಯಿತು. ಸುಮಾರು 88,000 ಲೇಖನಗಳು ಕೊರೋನಾದ ಬಗ್ಗೆ ಪ್ರಕಟ ಆಯಿತು. 3-4 ಲಸಿಕೆಗಳು ಹುಟ್ಟಿಕೊಂಡವು. ವೈದ್ಯಕೀಯ ವಿಜ್ಞಾನ ಕ್ಷೇತ್ರದಲ್ಲಿ ಸಾಕಷ್ಟು ಸಂಶೋಧನೆಗಳಾದವು. ಆದರೆ ಯಾರೂ ಗಮನಿಸದ, ಯಾರೂ ಅಧ್ಯಯನ ಮಾಡದ, ಯಾರೂ ಸೂಕ್ಷ್ಮವಾಗಿ ತರ್ಕಿಸದ ಒಂದು ಸಂಗತಿ ಅಂತಂದರೆ, ಕಳೆದ 3 ವರ್ಷಗಳಲ್ಲಿ ಮನುಷ್ಯನ ಮನಸ್ಸು ಬದಲಾದದ್ದು. ಒಬ್ಬ ಪ್ರಾಧ್ಯಾಪಕನಾಗಿ ನಾನು ಇದನ್ನು ನಿತ್ಯ ಕ್ಲಾಸಿನ ಒಳಗಡೆ ಅನುಭವಿಸ್ತಾ ಇದ್ದೇನೆ. ಮನುಷ್ಯನಿಗೆ ತಾಳ್ಮೆ ಕಡಿಮೆ ಆಗಿದೆ, ಸಹನೆ ಕಡಿಮೆ ಆಗಿದೆ, ಭಾವಿಸುವತನ, ಪ್ರೀತಿಸುವತನ, ಕೇಳುವತನ ಇವೆಲ್ಲವೂ ಇವತ್ತು ದಿನದಿಂದ ದಿನಕ್ಕೆ ಕುಸಿತಾ ಇರುವಾಗ, ನಮ್ಮ ಮಾನಸಿಕ ಕ್ಷಿತಿ ಒಂದು ಕ್ಷೋಭೆಗೆ ಒಳಗಾದ ಸಂದರ್ಭದಲ್ಲಿ ನಾವು ತಿನ್ನುವ ಅನ್ನವನ್ನು, ಬದುಕುವ ಪರಿಸರವನ್ನು, ಅದರ ಬೇರಿಗೆ ಇಳಿಯುವ ದಾರಿಗಳನ್ನು ನಾವು ಕಂಡುಹಿಡಿಬೇಕು. ನಿಮಗೆ ಗೊತ್ತಿದೆ, ಇವತ್ತು ನಮ್ಮ ಹೊಸ ತಲೆಮಾರು ಅತ್ಯಂತ ಹೆಚ್ಚು ಪ್ರೀತಿಸುವ ಪಿಜ್ಜಾ ಅಂತ ಒಂದು ಆಹಾರ ಇದೆ, ಬರ್ಗರ್ ಅಂತ ಒಂದು ಆಹಾರ ಇದೆ. ಪಿಜ್ಜಾ ಅಂದರೆ ನೀವು ಇವತ್ತೇ ಹೋಗಿ ಡಿಕ್ಷನರಿ ನೋಡಿ, ಸುಮಾರು 80 ವರ್ಷಗಳ ಹಿಂದೆ ಅಮೇರಿಕದಲ್ಲಿ
ಬ್ರೆಡ್ ಮಾಡುವ ಫ್ಯಾಕ್ಟರಿಯಲ್ಲಿ ಬ್ರೆಡ್ಡಿಗೆ ಒಂದು ಆಕಾರ ಕೊಡಬೇಕು ಅಂತ ಹೀಗೆ ಕತ್ತರಿಸಿ ಈ ಕಡೆಗೆ ಬೀಳುವ ಕಸವನ್ನು ಮುದ್ದೆ ಮಾಡಿ ಭಿಕ್ಷುಕರಿಗೆ ಕೊಡುವುದಕ್ಕೆ ಪಿಜ್ಜಾ ಅಂತ ಕರೀತಾರೆ. ಬೇಕರಿಯ ಹೊರಗಡೆ ಅಮ್ಮ ತಾಯಿ ಏನಾದರೂ ಭಿಕ್ಷೆ ಕೊಡಿ ಅಂತ ಭಿಕ್ಷುಕರು ಸಾಲು ನಿಲ್ತಾ ಇದ್ರಂತೆ. ಅವರಿಗೆ ಬೇಕರಿಯಲ್ಲಿ ಈ ಉಳಿದ ಕಸವನ್ನು ಮುದ್ದೆ ಮಾಡಿ ಅದನ್ನು ಭಿಕ್ಷೆ ಕೊಡ್ತಾ ಇದ್ರು. ಅದಕ್ಕೆ ಪಿಜ್ಜಾ ಅಂತ ಹೆಸರು. ಅದು ಇವತ್ತು ಭಾರತದ ಯುವಕರ, ಹೊಸ ತಲೆಮಾರಿನವರಿಗೆ ಬಹಳ ಇಷ್ಟದ ಆಹಾರ. ಮೈದಾ, ಅಮೇರಿಕ ಮೈದಾವನ್ನು ತುಂಬ ಪ್ರೀತಿಸ್ತದೆ, ಗೋಧಿಯನ್ನು ತುಂಬ ಪ್ರೀತಿಸ್ತದೆ. ಯಾಕಂತಂದರೆ ಅವರಿಗೆ ಒಂದೇ ಲೆವೆಲ್ ಗದ್ದೆಯಲ್ಲಿ 1,000 ಹೆಕ್ಟೇರ್ ಪ್ರದೇಶದಲ್ಲಿ ಗೋಧಿ ಬೆಳೆಯಬೇಕು. ಅದಕ್ಕೆ ಹೆಲಿಕಾಪ್ಟರ್ ಬಳಕೆ ಮಾಡಬೇಕು, ಅದನ್ನು ಯಂತ್ರದಲ್ಲಿ ಕೊಯ್ಯಬೇಕು, ಅದನ್ನು 4-5 ಜನ ನಿಭಾಯಿಸಬೇಕು. ಅದಕ್ಕಾಗಿ ಭೂಮಿಯನ್ನು ಮಟ್ಟಸ ಮಾಡಿ ಅವರು ಬರೀ ಒಂದೇ ಬೆಳೆಯನ್ನು ಬೆಳೆದು ಅದೇ ಆಹಾರವನ್ನು ತಿಂದು ಇವತ್ತು ಅಮೇರಿಕದ ಜನರ ದೇಹದ ತೂಕ ಸರಾಸರಿ 100 ದಾಟಿದೆ, 100 kg ದಾಟಿದೆ. ಸಿದ್ದರಾಮಯ್ಯವರಿಗೆ ಗೊತ್ತಿರ್ಬೋದು, ಅವರು ಹೋಗಿ ಬಂದಿದ್ದಾರೆ. ಸ್ಥೂಲ ದೇಹಿಗಳಾಗಿದ್ದಾರೆ ಅವರು. ಏಕಮೇವ ಒಂದೇ ಮಾದರಿಯ ಆಹಾರವನ್ನು ತಿನ್ನುವ ಕಾರಣಕ್ಕಾಗಿ ಸ್ಥೂಲ ದೇಹಿಗಳಾದ ಅವರಿಗೆ ಅವರು ಚಂದ್ರಲೋಕದಲ್ಲಿ ಮನೆ ಕಟ್ಟಬೇಕು, ಮಂಗಳನಲ್ಲಿ ಮನೆ ಕಟ್ಟಬೇಕು ಅಂತ ಯೋಚನೆ ಮಾಡ್ತಾರೆ. ಪಕ್ಕದ ತಡಮ್ಮೆ ದಾಟಲಿಕ್ಕೆ ಅವರಿಗೆ ಆಗೋದಿಲ್ಲ. ಯೋಚನೆ ಮಾಡಿ. ಆದರೆ ನಮ್ಮಲ್ಲಿ ದೇರ್ಲದಲ್ಲಿ ಬೆಳೆಯುವ ಆಹಾರ, ಪಕ್ಕದಲ್ಲಿ ಸವಣೂರಲ್ಲಿ ಬೆಳೆಯುವ ಸಸ್ಯ ಅದು ಬೇರೆ. ಅಷ್ಟು ಸಾಧ್ಯತೆಗಳು ನಮ್ಮ ನೆಲದಲ್ಲಿವೆ, ಅಷ್ಟು ವೈವಿಧ್ಯತೆ, ಸಸ್ಯ ವೈವಿಧ್ಯತೆ ನಮ್ಮ ನೆಲದಲ್ಲಿದೆ. ಯಾಕಂತಂದರೆ ನಾವು ಭೂಮಿಯನ್ನು ಮಟ್ಟಸ ಮಾಡಿ ಹೆಲಿಕಾಪ್ಟರೋ ಟ್ರ್ಯಾಕ್ಟರೋ ಕೊಯ್ಲಿಕ್ಕೆ ಬಿತ್ತಲಿಕ್ಕೆ ಎಲ್ಲ ಒಂದೇ ಯಂತ್ರವನ್ನು ಬಳಕೆ ಮಾಡ್ತಾ ಇಲ್ಲ ಈವರೆಗೆ. ಆ ಕಾರಣಕ್ಕಾಗಿ ಭೂಮಿಯ ಸ್ವರೂಪ ಬದಲಾಗದ ಕಾರಣ ಭೂಮಿಯಲ್ಲಿ ಸಾಕಷ್ಟು ಸಸ್ಯ ಸಂಪತ್ತು ಉಳಿದಿದೆ. ಆ ಸಸ್ಯ ಸಂಪತ್ತುಗಳನ್ನು ತಿನ್ನುವ ಕಾರಣಕ್ಕಾಗಿ, ವೈವಿಧ್ಯತೆಯ ಆಹಾರವನ್ನು ಸೇವಿಸುವ ಕಾರಣಕ್ಕಾಗಿ ನಮ್ಮ ದೇಹ ಇವತ್ತಿಗೂ ಬಲಾಢ್ಯವಾಗಿದೆ, ಶಕ್ತಿಯುತವಾಗಿದೆ. ಬಹುಶಃ ನಮ್ಮ ಪ್ರಾಚೀನರು ಯಾಕೆ ಅವರಿಗೆ ಇವತ್ತು ನೀವು ನೋಡಿದರೆ ನಮ್ಮ ಆಹಾರ ಎಷ್ಟು ವಿಷವನ್ನು ಸೇವಿಸ್ತಾ ಇದ್ದೇವೆ ನಾವು ಅಂತಂದರೆ, ನಾನು ದ್ರಾಕ್ಷೆ ಬೆಳೆಯುವ ಊರಲ್ಲಿ ಒಂದಷ್ಟು ವರ್ಷ ಇದ್ದೆ. ನೀವು ಪುತ್ತೂರಲ್ಲಿ ಒಂದು ಬಿಳಿ ದ್ರಾಕ್ಷೆ, ಒಂದು ಗೊಂಚಲು 1 kg ದ್ರಾಕ್ಷೆ ತಗೊಂಡು ಅದರಿಂದ ಒಂದು ದ್ರಾಕ್ಷಿಯನ್ನು ತೆಗೆದು ನೋಡಿ, ಅದರ ಮೇಲೆ ವಿಷದ ಪೊರೆ ಇದೆ, ಎಂಡೋಸಲ್ಫಾನ್ ಇದೆ. ಅದನ್ನು ತಿಂದ ತಕ್ಷಣ ಇಲ್ಲಿ ಕೆರೆ ಶುರುವಾಗುತ್ತೆ. ನಾನು ನೋಡಿದ್ದೇನೆ, ಮೋಡ ಇರುವಾಗ ಅವರು ಎಂಡೋಸಲ್ಫಾನ್ ಸ್ಪ್ರೇ ಮಾಡುವುದಿಲ್ಲ ದ್ರಾಕ್ಷೆಗೆ, ಬೋಗುಣಿಯಲ್ಲಿ ವಿಷ ಹಾಕಿ ಗೊಂಚಲಿಗೆ ಮುಳುಗಿಸ್ತಾ ಹೋಗ್ತಾರೆ. ಕೊಳೆ ರೋಗ ಬರಬಾರ್ದು ಅಂತ ಅದನ್ನು ಮುಳುಗಿಸ್ತಾ ಹೋಗ್ತಾರೆ. ಈ ಪುತ್ತೂರಿಗೆ ಬರುವ ಮಾವನ್ನು ನೋಡಿ, ಅದು 1 ತಿಂಗಳಾದರೂ ಹಣ್ಣಾಗೋದಿಲ್ಲ. ಅದನ್ನು ಒಂದು ರಾಸಾಯನಿಕದಲ್ಲಿ ಮುಳುಗಿ ತೆಗಿತಾರೆ. ನಿರಂತರ ನಮ್ಮಲ್ಲಿ ನಮ್ಮ ಸಹಜವಾದ ಮಾವನ್ನು ತೆಗೆದಿಟ್ಟರೆ ಅದು 3 ದಿವಸದಲ್ಲಿ ಹಣ್ಣಾಗಿ ಕೊಳೆತು ಹೋಗುತ್ತೆ. ಆ ಮಾವು 1 ತಿಂಗಳಾದರೂ ಕೊಳೆತು ಹೋಗೋದಿಲ್ಲ. ರಾಸಾಯನಿಕ ಕ್ರಿಯೆಗೆ ಒಡ್ಡಿಕೊಂಡು ಬರುವ ಕಾರಣ. ನೀವು ಮೈಸೂರಿನಲ್ಲಿ ನೇಸರ ಅಂತ ಒಂದು ಸಾವಯವ ಸೊಪ್ಪುಗಳನ್ನು ಮಾರುವ ಒಂದು ಅಂಗಡಿ ಇದೆ. ಪ್ರತಿ ಸೋಮವಾರ ಮತ್ತು ಶುಕ್ರವಾರ ಓಪನ್ ಆಗುತ್ತೆ. ಅಲ್ಲಿ ಸೊಪ್ಪು ಖರೀದಿ ಮಾಡಲಿಕ್ಕೆ ಕ್ಯೂ ನಿಲ್ಲುವವರು ಮೈಸೂರಿನ ವಿಜ್ಞಾನಿಗಳು ಮತ್ತು ಡಾಕ್ಟ್ರುಗಳು. ಯಾಕಂದರೆ ಅವರಿಗೆ ಆ ಸತ್ಯ ಗೊತ್ತಿದೆ. ಪ್ರತಿಯೊಂದು ವಸ್ತುಗಳು ವಿಷದಲ್ಲಿ ಮುಳುಗಿ ಬರುವ ಈ ದಿನಮಾನದಲ್ಲಿ ನೀವು ಬೆಲ್ಲ ತಗೊಳ್ತೀರಿ. ನಮಗೆ ಬ್ರಿಟಿಷರು ಭಾರತವನ್ನು ಬಿಟ್ಟು ಹೋಗುವಾಗ ಬಿಳಿ ಬಣ್ಣದ ಮತ್ತು ಇಂಗ್ಲೀಷಿನ ವ್ಯಾಮೋಹವನ್ನು ಕೊಟ್ಟು ಹೋಗಿದ್ದಾರೆ. ಬಿಳಿ ಆಗಿದ್ರೆ ಚಂದ ಅಂತ. ನಮಗೆ ಬಿಳಿ ಬೆಲ್ಲ, ಸಿಮೆಂಟ್ ಹಾಕಲಿಕ್ಕೆ ಏನೆಲ್ಲ ಹಾಕ್ತಾರೋ ಅದನ್ನು ಬೆಲ್ಲಕ್ಕೆ ಹಾಕಿದಾಗ ಮಾತ್ರ ಅದು ಅಚ್ಚು ಕಟ್ಟುತ್ತೆ. ಯೋಚನೆ ಮಾಡಿ ನೀವು, ಅಚ್ಚು ಕಟ್ಟುತ್ತೆ. ನಮಗೆ ಅಚ್ಚಾಗಿದ್ದರೆ ಮಾತ್ರ ಅದು ಚಂದ, ಬಿಳಿ ಆಗಿದ್ರೆ ಮಾತ್ರ ಚಂದ. ಕಪ್ಪು ಜೋನಿ ಬೆಲ್ಲ ನಮಗಿಷ್ಟ ಇಲ್ಲ. ಪ್ರತಿ ಆಹಾರ, ನಾನು ಮೊನ್ನೆ ಕೊಪ್ಪಳಕ್ಕೆ ಹೋಗಿದ್ದೆ. ಗಂಗಾವತಿ, ಕೊಪ್ಪಳ, ಮಾನ್ವಿ ಮತ್ತು ರಾಯಚೂರು ಅತ್ಯಂತ ಹೆಚ್ಚು ಸೋನಾ ಮಸೂರಿಯನ್ನು ಬೆಳೆಸುವ ಊರುಗಳು. 1,000 ಲೋಡು ಸೋನಾ ಮಸೂರಿ ಆಂಧ್ರಕ್ಕೆ ಈ 4 ಜಿಲ್ಲೆಗಳಿಂದ ಹೋದಾಗ 400 ಲೋಡು ರಾಸಾಯನಿಕಗಳು ಆ ಜಿಲ್ಲೆಗೆ ಬರ್ತವೆ. ನಾವು ಸೋನಾ ಮಸೂರಿ ತಿನ್ನುವುದಿಲ್ಲ ಈ ಕಡೆಯವರು. ಅಷ್ಟು ರಾಸಾಯನಿಕಗಳನ್ನು ಬಳಕೆ ಮಾಡುವ ದಿನಮಾನದಲ್ಲಿ ನಮ್ಮ ಪರಂಪರೆಯ ಕಡೆಗೆ, ನಮ್ಮ ಹಿರಿಯರ ಕಡೆಗೆ, ಅವರು ಆಟಿಯ ಆಚರಣೆ ಇರ್ಬೋದು, ಯುಗಾದಿ ಆಚರಣೆ ಇರ್ಬೋದು, ದೀಪಾವಳಿಯ ಆಚರಣೆಗಳಿರ್ಬೋದು, ಎಷ್ಟು ನೆಲಮುಖಿಗಳಾಗ್ತಾ ಇದ್ದರು.
ಎಷ್ಟು ಹಸಿರು ಮುಖಿಗಳಾಗ್ತಾ ಇದ್ರು, ಎಷ್ಟು ತಾಜಾ ಆಹಾರವನ್ನು ಸೇವಿಸ್ತಾ ಇದ್ರು ಅನ್ನುವುದರ ಬಗ್ಗೆ ಬಹುಶಃ ಈ ರೀತಿಯ ಆಟೆಯ ಸಂದರ್ಭಗಳು ನಮ್ಮ ಒಳಗಡೆ ಎಚ್ಚರಿಕೆಯ ಬೀಜಗಳನ್ನು ಮೂಡಿಸ್ತವೆ. ಅದು ಕೇವಲ ಒಂದು ವೈಭವ ಆಚರಣೆಯಾಗಿ ಹೋಗದೆ ಮತ್ತೆ ನಾವು ನೆಲದ ಕಡೆಗೆ ನೋಡುವ, ಮತ್ತೆ ನಮ್ಮ ಹಿರಿಯರ ಬೇರಿನ ಕಡೆಗೆ ನೋಡುವ, ಆ ಮೂಲಕ ಒಂದು ಎಚ್ಚರಿಕೆಯ ಪ್ರಜ್ಞೆಯಾಗಿ ಮನುಷ್ಯ ಮತ್ತು ನೆಲವನ್ನು ಜೋಡಿಸುವ ಈ ಕಾರ್ಯಕ್ರಮಕ್ಕೆ ಮನುಷ್ಯ ಮತ್ತು ನೆಲವನ್ನು ಜೋಡಿಸುವ ಉದ್ದೇಶ ಈ ರೀತಿಯ ಕಾರ್ಯಕ್ರಮಕ್ಕೆ ಬಂದಾಗ ಇದು ಸಾರ್ಥಕತೆಯನ್ನು ಪಡೀತದೆ. ಆ ಸಾರ್ಥಕತೆಯನ್ನು ಪಡೀಬೇಕು ಅನ್ನುವಂಥ ಸದುದ್ದೇಶದಿಂದಲೇ ಸೀತಾರಾಮರಯ್ಯವರು ಇಂಥ ಒಂದು ಕಾರ್ಯಕ್ರಮವನ್ನು ಇಲ್ಲಿ ಜೋಡಿಸಿದ್ದಾರೆ. ಅವರಿಗೆ ಮತ್ತು ಈ ಒಟ್ಟು ಕುಟುಂಬದ ಹಿಂದೆ ಇರುವ ಎಲ್ಲ ಸದಸ್ಯರಿಗೆ ನಾನು ಧನ್ಯವಾದವನ್ನು, ಅಭಿನಂದನೆಯನ್ನು ಹೇಳಿ ನನ್ನ ಮಾತನ್ನು ಮುಗಿಸ್ತಾ ಇದ್ದೇನೆ. ನಮಸ್ಕಾರ. ನಾವೆಂದು ಕೇಳಿರದ, ನಮಗೆಂದು ತಿಳಿದಿರದ ಅದೆಷ್ಟೋ ವಿಚಾರಗಳನ್ನು ಇಂದು ತಿಳಿದುಕೊಳ್ಳುವಲ್ಲಿ ಯಶಸ್ವಿಯಾದೆವು ಸರ್. ಖಂಡಿತವಾಗಿಯೂ ತಮಗೆ ಹೃತ್ಪೂರ್ವಕ ಧನ್ಯವಾದಗಳು ಅನ್ನುವ ಮಾತುಗಳನ್ನು ಹೇಳ್ತಾ, ದುಮತ ಈ ಚಾವಡಿದ ಮಲ್ಲ ಬೆನ್ನೆರಾದ ಬೈದಿನಾರು ತುಳುನಾಡು ತೂತಿನಂಚಿನ ಪೆರ್ಮೆದ ನಿರೂಪಕರು ತುಳುವರೆ ಆಚರಣೆ ಸಂಪ್ರದಾಯಲೆ ತಿರ್ಲನು ತೆರೆದಿರಂಚಿನ ಬಿಡ್ಸೇರು ಮಾತೆರೆಗ್ಲ ಒಂಜಿ ಎಡ್ಡೆಪ್ಪುನು ಪಟ್ಟೊಂದು ನಮಕ್ ಮಾತೆರೆಗ್ಲ ಅರೆ ಜ್ಞಾನನು ಕೊರೊಂದು ಇಪ್ಪುನಂಚಿನ ನಮನ ಪೆರ್ಮೆದ ನವೀನ್ ಶೆಟ್ಟಿ ಸರ್ ಇರ ಮಲ್ಲ ಬಿನ್ನೆರೆ ಒರುಟ್ಟು ಬೊಕ್ಕ ಆಟಿದ ಆಚರಣೆದ ಮಹತ್ವಲೆನು ತಿರ್ಲೆನು ಜನ ಮಂದಲಿಗೆ ತೆರಿಪಾದು ಕೊರಳು ಪಂದು ಭಿನ್ನೈತೊಂದುಲ್ಲ. ಸುರಪೂಜನ ಕೈಕೊನ್ನ ಮಹಾಗಣಪತಿ ದೇವರೇನು ಉಡಲ ಗುಂಡೊಡು ಸುಗಿತೊಂದು ಪತ್ತೂರು ಕೊರಂಡಲ ಪುತ್ತೂರು ಬುಡಯ ಪನ್ನ ಚಿತ್ತಿನ ಅಲಿದಾಂತಿ ಮದಿಪು ಕೊಡ್ತಿನ ಚಿತ್ತಿನ ಉಲ್ಲಾಯನ ಅಂಚನೆ ಲೋಕದಪ್ಪೆ ಉಲ್ಲಾಲ್ದಿನ ಇನ್ನೆ ಪಾದೊಲೆಗದು ತರೆದಿಡ್ಡೊಂದು ಯಾನ ಆರಾಧನೆ ಮಲ್ತೊಂದು ಪುನಃ ಚಿತ್ತಿನ ಮಾತ ಸತ್ಯೊಲೆಗ್ ಶಕ್ತಿಲೆಗ್ ಅಡ್ಡ ಬರೊಂದು ಎನ್ನ ರಡ್ಡು ಪಾತೆರ ನಿಕಲ ದುಂಬದಿ ಕಡೆ ಸುರುಕಾದ್ನಿಕಲೆಗೆ ಮಾತ್ರೆಗ್ಲ ಎನ್ನ ಸೋಲೋ ಇತ್ತು ಸೋಲ್ಮೆನೆನ್ ಸೊಂದ ಒಂದೊಲೆ ಬಂತಲೆ ಆಟಿದ ಬಗೆಟ್ ಪಾತೆರೆ ಅಂದಲೇ ಇದೇರು ಮೂಲಬತ್ತು ತೂನಾಗ ಆಜಿ ಪೆದ್ದಿನಲೆಗೆ ಮೂಜಿ ಪೆದ್ದಿನಾಲು ಪನ್ಲೆ ಕಾಪುಣ ಪಂದಿ ಆನ ಆಲೋಚನೆ ಮಲ್ತೊಂದಲ್ಲೆ ದೇಪಂಡ ಎಡೇನ ಗೇನ ಅಲ್ಬಗ ಉಪ್ಪುನಂಚಿತ್ತಿನ ಜನಮಾನ್ಯದು ಜಿಂದಿನ ಸಭೆಟ್ಟು ಯಾನ್ ಪಾತೆರನ ಜೋಕುಲಾಟಿಗೆ ಆಪಂಡ ಅತಂದಾಂಡ ಪಾತೆರನ ಪರಕಡೆಲೆ ಇಮ್ಮೆನಾಪನಿನ ಪ್ರಶ್ನೆಲ ಬರುವ ಗುತ್ತುಜಿ ಆಂಡಲ ರಡ್ಡು ಪಾತೆರ ಎಂಕ ತೆರೆಲೆಕ್ಕ ಪನ್ಪಿನ ಪ್ರಯತ್ನ ಮಲ್ಪೆ ವಿಶೇಷವಾದ ಆಟಿದ ಬಗೆಟ್ ಪಾತೆರುಣಂದಾಂಡ ನಮ್ಮ ಮನಸ್ಸಿನ ನಮ್ಮ ಬದುಕಿನೊಂಜಿ 30-35 ವರ್ಷ ಅಂಡಲ ಪಿರಕೊನೋಡ ಆಪುಂಡು ಅಪಗ ಇತ್ತಿನ ಆಟಿ ಎಂಚೆತ್ತಂಡು ಇನಿ ಆಟಿ ಎಂಚೊಂಡು ಒಂದೇನು ತುಂಡ ಮಾತ್ರ ಆಟಿದ ದಿನತ ಅಗತ್ಯ ಬೋಡ ಬೊರ್ಚ ಪನ್ನಂಚಿತಿನ ವಿಚಾರ ನಮ್ಮಲ್ಪರೆ ಸಾಧ್ಯ ಆಪುಂಡು ಬಾನದ ಕುಬಲು ಆ ಮುಗಲು ಒಟ್ಟೆದು ದೊರಿಲೆಕ್ಕ ಕೀರಿ ಕಟ್ಟದು ಮುಗುಲಿ ಕಟ್ಟದು ಬರ್ಪನಂಚಿತಿನ ಬರ್ಸ ಗುದ್ದುನ ಕಾಡ ನೀರು ಎದ್ದುನ ಗಾಲಿ ಬರ್ಸ ಆನೆದ ಬೆರಿಲಾ ಪುಡವುನಂಚಿತ್ತಿನ ಕಾಯಿದೊಂಬು ಒಂದು ಆನಿದ ಬರ್ಸ ಬತ್ತಂಡ ಖಾಲಿ 10 ನಿಮಿಷ ಅರ್ಧ ಗಂಟೆ ಒಂಜಿ ಗಂಟೆ ಹತ್ತು ವಾರಗಟ್ಲೆ ಬುಡಂದೆ ಬರ್ಪಿನಂಚಿತ್ತಿನ ಬರ್ಸ ಅಂಚಿತ್ತಿನ ಬರ್ಸದ ಪೊರ್ತುಡು ಆ ಬೊಲ್ಲದ ಪೊರ್ತುಡು ಕೀರಿ ಕಟ್ಟದ ಬರ್ಪಿನ ಬರ್ಸದ ಒಟ್ಟುಗು ಚುಟಿದೊಂಬುದ ಆ ಆಟಿದ ಪೊರ್ತುಡು ಇಲ್ಲಡು ಅಟ್ಟೊಡಿತ್ತಿನಂಚಿತ್ತಿನ ಮುಡಿಯರಿ ಪೂರ ಖಾಲಿಯಾದ ಪುಂಡಿ ಅರಿಲ ಬೇಪಾವರೆ ಉಪ್ಪಂದಿನಂಚಿತ್ತಿನ ಪೊರ್ತು ನನೊಂಜಿ ಕಡಿಟ್ಟು ಆಟಿದ ಆ ಪೊರ್ತುಡು ಇಜ್ಜಾಂದಿನ ಸೀಕ್ ಸಂಕಡಲು ಪ್ರಾಯದ ಕುಲುಪರೆಯವು ಜೋಕುಲುಪರೆಯವು ಕೋಂಟುಡುಕುಲೊಂದು ಸೀಕ್ ಸಂಕಡೋಡು ನರೆಲೊಂದು ಬರೆಲೊಂದು ಉಪ್ಪುನಂಚಿತ್ತಿನ ಪೊರ್ತುಡು ಇಲ್ಲದ ಆಣು ಆಂಜೋಲೆಗು ಒರುವಲದ ಬೆನ್ನಿದ ಕೆಲಸ ಮುಗಿದು ಒಂಜಾತ್ ಉಲಾಯಿ ಸೇರ್ದಿನಂಚಿತ್ತಿನ ಪೊರ್ತು ಒಂಜಾತ್ ಪುರ್ಸೋತು ಉಪ್ಪುನಂಚಿತ್ತಿನ ಪೊರ್ತು ಐತ ನಡುಟು ವಿಶೇಷವಾದ ಈ ನೆಲತ ಶಕ್ತಿ ಏರ್ಪಂಡ ಒಂದು ಅಪ್ಪೆ ಕಟ್ಟದ ಸಂಸ್ಕೃತಿ ನಮ್ಮ ಪ್ರತಿಯೊಂಜಿ ಇಲ್ಲಡ್ಲ ನಮ್ಮ ತುಳುತ ಇಲ್ಲಡ್ಲ ಆಟಿದ ಪೊರ್ತು ನಿಜವಾದ ಎತೆದೆತ್ತು ಅಂತಿನ ಏರಂದ ಬಂಡ ಎನ್ನ ದೃಷ್ಟಿಡೊಂದು ಇಲ್ಲದ ಪೊಣ್ಣು ಪೊಂಜೋಲು ದಯಪಂಡ ಮಧ್ಯಾಹ್ನ ಅನಗ ರಾತ್ರಿ ಅನಗ ಬಲಸದು ಪಾಡೋಡು ನಾಂಡ ಅರಿಪಾಡ್ರೆ ಅರಿಜ್ಜಿ ತಿನರೆ ತೆನಸು ಇಜ್ಜಿ ಇಂಚಿತ್ತಿನ ಪೊರ್ತುಡು ನಿಜವಾದ್ಲ ಬಂಗದ ಆಟಿನ ಒರುವಲಗು ನಮ್ಮ ನೆಂಪು ಮಲ್ಪಡು ಇನಿ ಅಂಚಿತ್ತಿನ ದಿನ ಖಂಡಿತವಾದ್ಲ ಇಜ್ಜಿ ನಮ್ಮ ಫ್ಲ್ಯಾಟ್ದ ಸಂಸ್ಕೃತಿಡುಲ್ಲ ಬೆನ್ನಿದ ಬದುಕಿಡ್ದು ಪಿರಮುಕುಡ್ದು ಏತೋ ಕಾಲಾದು ಬೋತುಡು
ಅಂಚಿತಲ್ಪ ಆಟಿ ಬತ್ತಿನಲ್ಲ ಗೊತ್ತಾ ಹುಜಿ ಓಯ್ನಲ್ಲ ಗೊತ್ತಾ ಬುಜಿ ಆಟಿದ ಬಂಗ ಅಂತೂ ಹೆಚ್ಚಿನ ಕಲೆ ಗೊತ್ತೇ ಜೀನಿ ಅಂತಾರಾಷ್ಟ್ರೀಯ ಮಟ್ಟೊಟ್ಟು ನಮ್ಮ ಬುಲೆ ಒಂದಲ್ಲ ಕಿಸೆ ನಿಲಿಕ ಸಂಬಳ ದಿಂಜವನಂಚಿತ್ತಿನ ಪೊರ್ತುಡು ಆಟಿದ ಬಂಗ ಖಂಡಿತ ಬದಲ ಇಂಚ ಪಂಡ ಮಾತ್ರ ಗೊತ್ತಾವಾದನ ನಮ್ಮ ವಿಶೇಷವಾದ ಆಟಿದ ಬಗೆಟ್ ಪನ್ಪುಂಡು ಯಾನ್ ಆಟಿದ ತೆನಸುಲು ಪರೆಯಾತಂದಾಂಡ ಆಚರಣೆಲು ಪರೆಯವು ಒಂದು ದಾದ ಪನ್ಪಿನೆರ್ದು ಎನ್ನ ದೃಷ್ಟಿಡು ದಾಯೇ ಪನ್ಪಿನ ಅಗತ್ಯ ಒಣ್ಣು ನೆನ್ವೆ ಯಾನವಿನ ಆದಿಟ್ಟಿಡು ಕೊನಪಿನ ಪ್ರಯತ್ನ ಮಲ್ಪೆ ಎಂಗೆ ತೆರಿಲಕ್ಕ ಆಟಿದ ಈ ಒಂಜಿ ತಿಂಗುಲ್ದ ಬಗೆಟೆ ಅಧ್ಯಯನಕಾರರಿಗೆ ಬೋರ್ತಿನಾಥ್ ಸಂಗತಿಲ್ ತಿಕ್ಕು ಬಹುಶಃ ಎತ್ತೋ PhD ಪ್ರಬಂಧೋಲಿನ ಬರವರ ಸಾಧ್ಯಾಭಿನ ಚಿತ್ತನಾಥ್ ವಿಷಯಲು ಉಂಡೊಂದು ಯಾನೆನ್ವೆ ಒಂದಲ್ಲ ವಿಶೇಷವಾದ ಈ ಭೂಮಿದ ಮಿತ್ತು ನಮ್ಮ ದುಂಬು ಪನಂತೇರಿ 84 ಲಕ್ಷ ಜೀವರಾಶಿಲೊಂದು ಇನ್ನಿತ ವಿಜ್ಞಾನ ಪನ್ಪುಂಡು ಕೋಟಿಗಟ್ಟಲೆ ಜೀವರಾಶಿಲುಲ್ಲ ಅಂದ ಪ್ರತ್ಯೊಂಜಕ್ಕಲ ರಡ್ಡು ಕಣ್ಣುಂಡು ಮೂಕೊಂಡು ರಡ್ಡು ಕೆಬಿಯುಂಡು ಕಾರುಂಡು ಕೈಯುಂಡು ಆಂಡಲ ನರಮನಿ ಮಾತ್ರ ಇಡೀ ವಿಶ್ವದ ಈ ಸೃಷ್ಟಿದ ಶ್ರೇಷ್ಠವೈನ ಜೀವರಾಶಿ ಎಂದು ಪನ್ಪೇರು ದಾಯಿಗೆ ಅಂತ ಪನ್ಯಕ್ಕೆ ತೆರಿದಿನಕುಲು ಪ್ರಾಜ್ಞರ್ನಕುಲು ಮುಂಜಿ ಮೂಜಿ ಕಾರಣವನ್ನು ಕೊರ್ಪೇರು ಬೇತೆ ಜೀವರಾಶಿಲಿರ್ದು ನರಮಾನಿ ಮೂಜಿ ವಿಷಯದ ಬಗ್ಗೆ ವಿಶೇಷವಾಯಿನ ಗಮನ ಕೊರ್ಪೆ ಪಂಡಗೇನೋ ಕೊರ್ಪೆ ಕನ್ನಡೋಡು ಆಹಾರ ನಿದ್ರೆ ಮೈಥುನ ಅಂದು ಪನ್ಪೇರು ಒಂದು ಪ್ರತಿ ಮರ್ಗಿಲಿಡ್ಲ ನಂಗೆ ತಿಕ್ಕೊಂಡು ಆಟಿದ ಪೊರ್ತುಡ್ಲ ಅವನೇನು ತೋಣಂದಾಂಡ ನಮ್ಮ ದಾಯಿಗೆ ವಿಶೇಷ ಅಂದು ತೋರ ಸಾಧ್ಯ ಪುಂಡು ಇನ್ನೇ ಬಾರಿ ಸುಲಭೋಡು ನಮ್ಮ ಪನ್ಪ ಅವರ ಹೆಂಚಿನ ಪೊಟ್ಟು ಆಚರಣೆಲು ಅತನ ಮೂಢನಂಬಿಕೆಲೊಂದು ಮುಕ್ಕುಡು ದಕ್ಕುನೆಂತೂಪ ಪ್ರತಿಯೊಂಜಲ್ನ ಮೆಲಾನೆ ಉಂತವನೆಂತೂಪ ಕೈದು ಮಲ್ಪನೆಂತೂಪ ಅಂಡ ಅಂಚ ಮೂಢನಂಬಿಕೆದ ಪುದರ್ಡು ಒಂಜೊಂಜನೆ ಕೈದು ಮಲ್ತನಂದಂಡ ಈ ನೆಲತ್ತ ಸಂಸ್ಕೃತಿ ಹಂಚಿನೊಂಡ ತುಳುತ್ತ ಸಂಸ್ಕೃತಿ ಹಂಚಿನೊಂಡ ಅತಂದಂಡ ಆದಿಮ ಸಂಸ್ಕೃತಿ ಹಂಚಿನೊಂಡ ಅವು ನಿಧಾನವಾದ ಮಾಯ್ಕಾಪಿನ ದಿನ ದೂರ ಇಜ್ಜಿ ಪನ್ಪಿನ ನಮ್ಮ ತಿರಿಯು ನೋಡು ವಿಶೇಷವಾದ ಯಾನ್ ಏಪಲ ಪನ್ಪಿನೊಂಡು ನಂಕ್ ನಮ್ಮ ನೆಲತ ನಮ್ಮ ಮಣ್ಣದ ನಮ್ಮ ಸಂಸ್ಕೃತಿದ ನಮ್ಮ ಆಚರಣದ ಬಗೆಟ್ಟು ನಂಗೆ ಅಭಿಮಾನ ಬೋಡು ಐತ ಪಿರೋಡು ನಮ್ಮ ಹಿರಿಯಾಕುಲು ಪೊಕ್ಕಡೆ ಮಲ್ದಿಜರು ದಾದಾಂಡಲ ಉಪ್ಪೋಡು ಪನ್ನಂಚಿತ್ತಿನ ತೆರಿವುನ ಮನಸ್ಸು ಬೋಡು ಅಂದು ಯಾನೆನ್ವೆ ಈ ಸ್ವಾಭಿಮಾನದ ಬಗೆಟ್ ಪನ್ಪುಂಡು ಆಟಿದ ಬಗೆಟ್ ಬರ್ಪಿನ ದುಂಬು ನಮ್ಮ ಹಿರಿಯಾಕುಲು ನಮೈನಿ ಪನ್ಪ ವಿಜ್ಞಾನನೇ ಬರೀ ಮಲ್ಲ ವಿಚಾರ ತಂದಾಂಡ ವಿಜ್ಞಾನ ಪನ್ಯ ಮಾತ್ರ ಸತ್ಯ ನಮ್ಮ ಹಿರಿಯ ಕಲೆಗೆ ನಮ್ಮ ಪ್ರಾಯದ ಕಲೆಗೆ ದಾಲ ಗೊತ್ತುಜ್ಜಿ ಬಂದು ಅಕುಲ್ ಪನ್ಯ ಹೆಂಚಿನ ಈರೆಂಜಿನ ಪಾತ್ಯರು ಮನ್ಪಂದೆ ಕುಲ್ಲೆ ಅಂದು ಎತ್ತೋ ಕಡೆಟಿ ಎಲ್ಲೇ ಜೋಕುಲ್ಲ ಪ್ರಾಯದ ಕಲೆ ಪನ್ಪಿನ ಅಂತೋಪ ಒಂಜಿ ಅರ್ಥ ಮಲ್ತೋ ನೋಡು ನಮ್ಮ ಹಿರಿಯ ಕಲೆಗೆ ಒಂಜಿ ಅದ್ಭುತವಾಯಿನ ಜ್ಞಾನ ಇತ್ತಂಡು ಎಂಜಿ ರಡ್ಮೂಜಿ ಕಾರಣ ಕೊಡ್ದು ఆయన తెరిపోన ప్రయత్నం మల్పే ಇನಿ ಮುಡಿಪು ಕೊನೋದು ನಮ್ಮ ತಿರುಪತಿ ದೇವರಿಗೆ ಅರ್ಪಣೆ ಮಲ್ಪ ತಿರುಪತಿಡಿ 7 ಗುಡ್ಡೆಲುಂಡು ಸಪ್ತಗಿರಿ ಎಂದು ಪನ್ಪ ಆ 7 ಗುಡ್ಡೆಲಿಗೆ ಒಂಜೊಂಜಿ ಪುದರುಂಡು ವೃಷಭಾಚಲ ಗರುಡಾಚಲ ಶೇಷಾಚಲ ಇಂಚಿತ್ತಿನ ಪುದರ್ಲುಂಡು ನಮ್ಮ ಹಿರಿಯಾಕುಲು ದೀತಿನ ಒಂದು ಇನ್ನಿತ ವಿಜ್ಞಾನ ದೀತಿನತ್ತು ಹಿರಿಯಾಕುಲು ದೀತಿನ ಪುದರ್ ಪ್ರಶ್ನಪ್ಪ ನಾ ಪುದರನ್ನು ದಯಗಿದೀಯರಂದು ಇನಿ ಒಂಜಿ ವಾಸ್ತವ ಸತ್ಯದಾದ ಅಂದ ಪಂಡ ಇನಿತ ಉಪಗ್ರಹೋಡ ಅತ್ತಂದಾಂಡ ಡ್ರೋನ್ ದಂಚಿತ್ತಿನ ವ್ಯವಸ್ಥೆಡ ಮಿತ್ ಬಾನ ಕೊಡಿకపోదు ತೋಣುಂದಾಂಡ ಆಯ್ತ ಚಿತ್ರದೆಪ್ಪುನಗ ಆ 7 ಗುಡ್ಡೆಲೆಂಜನಂಡ ಬೆಟ್ಟೋಲೆಂಜನಂಡ ಅವೇ ಆಕಾರವನ್ನು ವೃಷಭ ಪಂಡ ಬೋರಿದ ಆಕಾರ ಗರುಡ ಪಂಡ ಆ ಗರುಡನ ಆಕಾರ ಶೇಷ ಪಂಡ ಜಿಡೆ ಬುರ್ಪಾದಿನಂಚಿತ್ತಿನ ನಾಗನ ಆಕಾರಡು ಬಾನ ಕೊಡಿಡ್ದು ತೋನಗ ತೋಜಿನುಂದಾಂಡ ನಮ್ಮ ಆಲೋಚನೆ ಮಲ್ಪಡು ಒಂದು ಡ್ರೋನ್ ಬತ್ತಿನಿ ಇಂಚೋಗು ಅತ್ತಂದಾಂಡ ಉಪಗ್ರಹೋಲು ಬತ್ತಿನಿ ಒಂಜಿ ಶತಮಾನ ಅತ್ತನ 2 ಶತಮಾನ ಇಂಚಿಡು ಅಂಚಾಂಡ 1000 ವರ್ಷದ್ದು ದುಂಬೈಕ್ ಪುದರಿದೀತಿರಂದಾಂಡ ನಮ್ಮ ಹಿರಿಯಾಕುಲು ಎಂಚ ತೂತೇರು ಅಡಿಗೆ ಏರ್ಪೋತೇರು ಒಂದೊಂಜಿ ವಿಚಾರ ನಮ್ಮ ಅರ್ಥ ಮಲ್ತ ನೋಡು ಒಂಜಿ ಉದಾಹರಣೆ ದಾಕೊರ್ನಿ ಪಂಡ ಪ್ರತಿಯೊಂಜಿ ವಿಚಾರದ ಪಿರೌಡ್ಲ ನಮ್ಮ ಹಿರಿಯಾಕುಲು ಅಂಚಿತ್ತಿನ ಸತ್ಯುಲನ್ನು ತೆರಿಯಂದೇರು ಯಾಕಡೆ ಹಿರಿಯ ಸಾಹಿತ್ಯಲು ನಮ್ಮ ಗುರುಕುಲು ಪಂಡೇರು ಯಾನವೇನು ನೂದೇಕು ನೂದು ಒತ್ವೆ ಅಂಚಂದು ಮಾತಲ ತೆರಿದೇ ಮಲ್ದೇರೆಂದು ಪಂಡ್ರಲ್ಲ ಆಪುಜಿ ಐತ ಪಿರೋಡು ಬೇತೆ ಬೇತೆ ಕಾರಣoluಂಡು ಆಟಿದ ಈ ಒಂಜಿ ಆಚರಣೆ ಐಟ್ಲ ವಿಶೇಷವಂದ ಸುರುಕು ತೆನಸ್ದ ಬಗೆಟ್ ಬರ್ಪೆ ಈ ತೆನಸ್ಸು ನಂಗೆ ಇನಿ ಕೊಡ್ತೇರಂದ ಅಂಡ ಐತ ಪಿರೋಡು ನಮ್ಮ ಆಲೋಚನೆ ಮಲ್ಪರಪುನ ಚಿತ್ತಿನ ಸಂಗತಿಲು ಕೆಲವುಂಡು ಒಂಜಿ ಪಾತೆರ ಉಂಡು ಬದುಕು ಪನ್ಪಿನವು ಅತಂದನ ಜೀವನ ಪನ್ಪಿನವು ಶ್ರೇಷ್ಠವಾಯಿನ ಗುರುಗೆ ದೇಪಂಡ ಒಂಜಿ ಶಾಲೆಡ ಮಲ್ಲ ಶಾಲೆಡ ಪಂಡ ಕಾಲೇಜಿಡ ಗುರುಕುಲು ಸುರುಟ್ಟು ಪಾಠ ಮಲ್ಪೇರು 5 ಪಕ್ಕ ಜೋಕುಂಡ ಪರೀಕ್ಷೆ ದೇತನ್ವೇರು ಅಂಡ್ ಬದುಕು ಪಂಡ ಜೀವನ ಅಂಚತ್ತು ವಿಧಿ ಅಂಚತ್ತು ಸುರುಕು ಪರೀಕ್ಷೆ ಮಲ್ಪುಂಡು
ಐದು ಬಕ್ಕ ಪಾಠ ಕಲ್ಪವನು ಒಂದು ಸರಿ ಒಂದು ತಪ್ಪು ಪನ್ನ ಪಾಠನು ಬದುಕನಕ ಕೊರ್ಪುಂಡು ಎಂಚ ಪರೀಕ್ಷೆ ಮಲ್ತದೆ ಇಂಚಿತ್ತಿನ ಪರೀಕ್ಷೆನೇ ನಮ್ಮ ತುಳುವೆರೆಗೆ ಆಟಿ ತಿಂಗಳು ಕೊಡ್ತನೊಂದು ಯಾನೆನ್ನುವೆ ಎಕಡೆ ಪಲ್ಲೆಕನೆ ಬೇಯ್ಪವರೆ ಅರಿಜ್ಜಿ ತಿನರೆ ತೆನಸಿಜ್ಜಿ ಒಂಜೇಳೆ ಇತ್ತಿಂಡಲ ದಿಕ್ಕೇಳ್ಡು ಮುರ್ಪರೆ ಕನಕ ಇಜ್ಜಿ ಮಂಡ ತೂಮಲ್ಪರೆ ಕನಕ ಇಜ್ಜಿ ಚಂಡಿ ಚೆನ್ನಗರಾತಿನಂಚಿತ್ತಿನ ಮುರ್ಪರೆ ಒಂದೆತ್ತ ನಡುಟು ಎಂಚ ಬದುಕೊಡು ಪನ್ನಂಚಿತ್ತಿನ ಪ್ರಶ್ನೆ ನಮ್ಮ ಹಿರಿಯ ಕಲೆಗಿತ್ತಂಡು ಬಕ್ಕ ಒಂಜಿ ನಮ್ಮ ತೋಡು ಈ ಪ್ರಪಂಚನ ಮಲಮಲ್ಲ ಸಾಧಕೆರೆ ಅಂತ ತೋಣಂದಾಂಡ ಏರು ಸುಖ ಸಂಪತ್ತೊಡುತ್ತದು ಬಾಯ್ಡು ಬಂಗಾರದ ಚಮಚೊಂದಿದು ಬೈದರ ಅಕುಲು ಮಲ್ಲ ಸಾಧನೆ ಮಲ್ದಿನ ಚಿತ್ತಿನ ಪುದರ್ ಬಾರಿ ಕಮ್ಮಿ ತಿಕ್ಕುವಾದನ ಏರು ಪರ್ಕಟ್ಟಿ ಇಲ್ಲಡು ಬಾರಿ ಬಡಪತ್ತಿಡು ಬಂಜಿಗೆ ಉನರೆ ಗತಿಜ್ಜಾಂದಿನ ಚಿತ್ತಿನ ಅವ್ಯೇತೋ ಜನಕುಲು ಇನಿ ಮಲಮಲ್ಲ ಸಾಧಕೆರನ ಸಾಲಡು ದುಂಬತ್ತನಂಕ ನೆಗತ್ತು ತೋಜುವೆರು ಐಕ್ಯ ಪನ್ಪೇರು ಬಂಜಿಗೆ ಬಡವಣ್ಣ ಮಾತ್ರ ನರಮಾನ್ಯಾಗ ಸಾಧನೆದ ಸಾಧಿ ತೋಜುಂಡುಗೆ ಅಂಚಿತ್ತಿನ ಪ್ರಯತ್ನಲೇ ನಮ್ಮ ಹಿರಿಯಕುಲು ಮಲ್ದಿರು ಬಂಜಿಗೆ ಬಡವನ್ನುಂಡು ಬಂಜಿ ಕಾಯಿನ ಬಂಜಿಗೆ ಬುಲಿಪುಣ ಕರ್ಲಿಗೆ ದಾದ ಮಲ್ಪೋಡು ಬನ್ನಚ್ಚಿತ್ತಿನ ಪ್ರಶ್ನೆಗೆ ಉತ್ತರ ತಿಕ್ಕಾದಿನ ಚಿತ್ತಿನ ಪೊರ್ತುಡು ಇಲ್ಲದ ಕರಬರಿಟೆ ನಿಲ್ಕೇರು ಆ ಪೊರ್ತುಡು ಕೊಡಿದಿತ್ತಿನ ಚಿತ್ತಿನ ತೇವು ತೋಜಂಕ್ ಅಡಿಗೆ ಮುತ್ತುದು ಕಂತೇರು ಬಹುಶಃ ಸುರುಕು ಎಂಜೆಂಜಿನ ತಪ್ಪುಲೆನ್ ತಿಂತಾರೆ ಏತು ಜನ ಸೈದೇರ ನಮ್ಮ ಹಿರಿಯಕುಲು ಗೊತ್ತುಜಿ ಅಂಡ ಪ್ರಯೋಗ ಮಲ್ತದು ಒಂದು ಎಡ್ಡೆ ಒಂದು ಬಂಜಿದ ಬಡವಲ್ಲ ಆಜಾವಡು ನಮ್ಮ ಸರ್ರೋದ್ಗ ಆರೋಗ್ಯಲ್ಲ ಒರ್ಪುಡು ಪನ್ನಚ್ಚಿತ್ತಿನ ಸತ್ಯ ನಮ್ಮ ಹಿರಿಯಕುಲು ತಿರಿಯೊಂದು ಪರೆಯವು ಇನ್ನು ವಿಜ್ಞಾನದ ಪ್ರಯೋಗ ಅಂತೂ ಪ್ರತಿ ಪ್ರಯೋಗದ ಪಿರೌಡ್ಲ ಒಂಜಾತು ಬೆಗರುಂಡು ಇನ್ನು ತೊಂಬತ್ತು ಸಾಳುವ ಎಡಿಸನ್ ಬೊಲ್ಪುನ್ ನಾಡು ಪತ್ತೋಡು ನನ್ನ ಸುರುತ ಸರ್ತಿ ಸಾಧ್ಯಾತಿಜಿ ಕೈತಲ್ ನೂದು ಸರ್ತಿ ಪ್ರಯೋಗ ಆಯ್ನೆಡ್ದು ಬಕ್ಕ ಸಾಧ್ಯಾಣಿಗೆ ನಮ್ಮ ಹಿರಿಯಕುಲ್ಲ ಇಂಚಿತ್ತಿನ ಪ್ರಯೋಗಲೇನು ಮಲ್ತದೇವು ಪರೆಯವು ಬಹುಶಃ ಇಸ ಸಿಂಗಿದ ಒಂಜಾತು ಬೂರು ಮರ್ದಲ್ಲ ನಮ್ಮ ಹಿರಿಯಕುಲು ತಿಂದುದು ಪರೆಯವು ನನ್ನ ತೆನಸು ಬನ್ನಾಗ ವಿಶೇಷವಾದ ನಮ್ಮ ಆಟಿಡು ಒಂಜಿ ದಿನ ನಮ್ಮ ಪನ್ನಗ ಪನ್ಪ ಆಟಿಡು ಒಂಜಿ ದಿನ ಹತ್ತು ಆಟಿಡು ಇಡೀ ತಿಂಗಳೊಡ್ಲ ಬೆತೆ ಬೇತೆ ನಮನೆದ ತೆನಸಲೆ ತಿನ್ನರೆ ಉಂಡು ಮೂಜಿ ಪಾಲ ಮಲ್ತೆರಿಗೆ ನಮ್ಮ ಹಿರಿಯಕುಲು ಸುರುತ್ತ 10 ದಿನ ಒಂಜಿ ನಮನೆದ ವನಸ್ಸು ತೆನಸ್ತಿ ನೋಡು ನಡುತ್ತ 10 ದಿನ ಬೇತೆ ನಮಂದ ಒಂಜಿ ವನಸ್ಸು ತೆನಸ್ತಿ ನೋಡು ಅಕೇರಿದ ಕಡೆತ 10 ದಿನ ಕೊಡುಂಜಿ ನಮನೆದ ವನಸ್ಸು ತಿನ್ನೋಡು ಒಂದು ಸುರುತ್ತ 10 ದಿನೊಟ್ಟು ಬಂಜಿದ ನಂಜಿನ ಕಳಿಪಿನಂಚಿತ್ತಿನ ತೆನಸಲೆನ್ ತಿನ್ನೋಡು ಬಂದು ನಮ್ಮ ಹಿರಿಯಕುಲು ಬಂಡೇರು ಆಯ್ತಾ ಬಂಡ ರಡ್ಡನೆ ನಡುತ್ತ 10 ದಿನ ಬಂಜಿಗೆ ಜೀರ್ಣಾಪಿನಂಚಿತ್ತಿನ ಆ ತೆನಸಲೆನ್ ತಿನ್ನೋಡು ಅಕೇರಿದ 10 ದಿನ ಜೀವಗು ಗೆಟುಪ್ಪು ಕೊರ್ಪಿನಂಚಿತ್ತಿನ ಸತ್ವ ಕೊರ್ಪಿನಂಚಿತ್ತಿನ ತೆನಸಲೆನ್ ತಿನ್ನೋಡು ಒಂದು ಪಂಡೇರು ವಿಶೇಷವಾದ ನೀ ದುಂಬು ತಮಸೆ ಮಲ್ತು ಅಂತ ಅಗ್ಗದ ಮಾಲು ಗುಜ್ಜದ ಕಜಿಪು ಅತಂದಂಡ ತೊಜಂಕ್ ಬಂಡ ಚಲ್ಲು ಮಲ್ತು ಅಂತ ಅಂಡ ಆ ತೊಜಂಕದ ಪಿರೌಡುಪುನಂಚಿತ್ತಿನ ಸತ್ವ ಏತಂದು ತೆರೆ ನನಗೆ ವಿಚಿತ್ರವು ಎಂಗೊಂಜಿ ತಿಗಿನ ಮಾಹಿತಿದ ಪ್ರಕಾರ ಇನಿ ಪ್ರಪಂಚೊಡೆ ಮಾತೆರೆಡ್ದು ಎಚ್ಚ ಪೆಲಕಾಯಿ ಅತ್ತಂದಂಡ ನೆಟೆ ಪೆಲ್ತರಿ ಪನ್ಪ ಎಂಕಲ್ ಅಲ್ಪ ಬೋಲೆ ಅಂದ ಪನ್ಪ ಬೋಲೆನು ಕೆರೆಂಗನ ತಿನ್ಪಿನ ದೇಶ ಉಂಡ ಇನಿ ಹಿರಿಯಣ್ಣ ಪನ್ನ ಪುದರೂಪನಂಚಿತ್ತಿನ ಅಮೇರಿಕ ಒಂದು ನಮ್ಮ ತಿರುಡಾಯನಂಚಿತ್ತಿನ ಸತ್ಯ ನಮ್ಮ ಹಿರಿಯಾಕಲೆಗೆ ಅವು ತೆರೆದಿತ್ತನು ಐಟ್ ಅಂಚಿತ್ತಿನ ಒಂಜಿ ಶಕ್ತಿ ಉಂಡು ಕಿರುಮುನಂಚಿತ್ತಿನ ಸೀಕು ಬರ್ಪುಂದಾಂಡ ಅತ್ತಂದ ಇನಿ ಆಂಟಿಬಯೋಟಿಕ್ ಆಂಟಿಸೆಪ್ಟಿಕ್ ದೆತೊನ್ವನ ಅಂಚಿತ್ತಿನ ಪೂರ ಸತ್ತೋಲ್ಲ ಆ ತ್ವಜಂಕಡು ತೇವುಡಿತ್ತನು ಪಾಲೆದ ಕೆತ್ತೆದ ಕಸಾಯಿ ನಮ್ಮ ಆಟಿದ ಅಮಾಸೆದಾನಿ ಪರುಡು ಬನ್ನಂಚಿತ್ತಿನ ಕಟ್ಟು ಮಲ್ತೆರು ಕಾಡು ಕತ್ತಲಾದ ನಾಡು ಬೊಲ್ಪಾದ ಮೂಡಾಯ ಬಾನೋಡು ಬಾಲಭಾಸ್ಕರ ದೇವರು ಉದಿಪುಗು ಬರ್ಪಿನೇರ್ ದುಂಬೆ ಜಾಮದ ಕೋರಿ ಕೆಲಪುನೇರ್ ದುಂಬೆ ಲಕ್ಕದು ಉರ್ಪುಳಿ ಪೋದು ಆ ಪಾಲೆದ ಕೆತ್ತೆನ ಕಲ್ಲಿಡು ಗುದ್ದುದು ಕಂತದು ಆಯ್ತಾ ಕಸಾಯ ಮಲ್ತ ಪರುಡು ಬನ್ನಂಚಿತ್ತಿನ ವಿಚಾರ ನಮ್ಮ ಹಿರಿಯಾಕುಲು ಬಂಡೇರು ನೆಟ್ಲ ಒಂಜಾತ ಸಂಗತಿಲುಂಡು ದಾಯ ಕಲ್ಲುಡು ಗುದ್ದೋಡು ಕತ್ತಿಡು ಕೆತ್ತಂಡ ಸುಲಭಡ ಪೂಜ ಪಂಪಿನ ಪ್ರಶ್ನೆಲ್ಲ ಬರ್ರೆಯವು ಮುಲ್ಪಲ ವೈಜ್ಞಾನಿಕವೈನ ಒಂಜಾತ ಕಾರಣಲ್ಲ ನಮ್ಮ ಕೊರ್ರೆ ಸಾಧ್ಯ ಆಪುಂಡು ವಿಶೇಷವಾದ ಪಾಲೆದ ಮರ ಇನ್ನಿನಂಕ ಕಣ್ಣ ಕರೆಕ್ಟು ತೂವರೆ ತಿಕ್ಕುಜಿ ಆಂಡ ಇಲ್ಲದ ಎದುರುಡು ದೇವುಲ್ಯದ ಎದುರುಡು ನಮ್ಮ ಹಿರಿಯಕುಲ್ದು ನಡ್ಪವಂತೇರು ಆಂಡ ಇನ್ನೇನು ಅಲ್ಪರು ಆ ಪಾಲೆದ ಮರ ಉಪ್ಪರೆ ಬಲ್ಲಿ ಅವನಿಷ್ಠ ಜದ್ರ ಅತ್ತ ನನ್ನ ಇಟ್ಟು ಇಜ್ಜನ್ನ ದುಷ್ಟಶಕ್ತಿಗಳು ಬರ್ಪುಂಡು ಬನ್ನಂಚಿತ್ತಿನ ಪಾತೆರನ್ನು ಕೊರೊಂದು ಕಡ್ಪಾವನಂಚಿತ್ತಿನ ಕೆಲಸ ಮಲ್ತೊಂದಿತ್ತೇರು ಆಲೋಚನೆ ಮಲ್ಪೋಡು ಒಂಜಿ ಪಾಲೆದ ಮರ ಇತ್ತಿನಂದಾಂಡ ನಂಗೆ ಅವೇ ಮಿಂಚು ಬಂದಕ ಇನ್ನು ಲೈಟ್ನಿಂಗ್ ಅರೆಸ್ಟರ್ ನಮ್ಮ ದಾದ ಪನ್ಪನ ಮಲಮಲ್ಲ ಕಟ್ಟೋನೆಲೆ ಕಟ್ಟುವ ದೇವಸ್ಥಾನಗೂ ಆಕುನಂಚಿತ್ತಿನ ತೆಡಿಲಿತ್ತಿನಿಂದ ಇಲ್ಲಗ ಆಕುನಂಚಿತ್ತಿನ ತೆಡಿಲಿತ್ತಿನಿಂದ ಅವೇನು ವೈಪುನಂಚಿತ್ತಿನ ಶಕ್ತಿ ನಮ್ಮ ಪಾಲೆದ ಮರಕ್ಕಿತ್ತಿನ ಪನ್ನಂಚಿತ್ತಿನ ಸತ್ಯ ನಮ್ಮ ಹಿರಿಯಾಕಲೆಗೆತ್ತನೆ ಆಯ್ತಾ ಒಟ್ಟುಗೂ ಆ ತೆಡಿಲ್ದ ಅತನ ಮೆಂಚಿದ ಏನ ಶಕ್ತಿಲುಂಡ ಅವಿನ ವೈತೊನ್ನೆಡ್ದ ಹತ್ರ ಕತ್ತಿಯ ಕರ್ಬನ
ಆ ಮರಕ್ಕೆ ಕೊಲ್ಪಾಡಂದಾಂಡ ಆ ಕರೆಂಟ್ ನಂಕ ಆಕು ಪನ್ನಚ್ಚಿತ್ತಿನ ಒಂಜಿ ಪಾತೆರಂದಾಂಡ ಬಕ್ಕ ಕರ್ಬೋಡು ಒಂದು ವಾಲ್ತಿನಂದಾಂಡ ನಂಜಿ ಎರೋಡ ಐಕತ್ರ ಕಲ್ಲುಡು ಗುದ್ದುದು ಪಾಲೆದ ಕೆತ್ತದ ಕಸಾಯದ ರೆಸಪರಡು ಬಂದು ಹಿರಿಯ ಕೊಲ್ಪಂಡೇರು ಉಡಂಜಿ ಇಂಚೊಗೆ ಹೆಂಗೆ ಒಂಜಿ ಆಯುರ್ವೇದದ ವೈದ್ಯರೇ ಪಂಡೇರು ಪಾಲೆದ ಕೆತ್ತದ ಕಸಾಯ್ಡ್ ಕ್ಯಾನ್ಸರ್ನು ಸುಮಾರು ಮಲ್ಪಂಚಿತ್ತಿನ ಒಂಜಿ ವಿಶೇಷ ಶಕ್ತಿ ಉಂಡಿಗೆ ಅವು ತೇವುಡ್ಲ ಉಂಡು ಬೀಟಾ ಕಿರೋಟಿನ್ ಅಂಚಿತ್ತಿನ ವಿಶೇಷವಾದ ಸತ್ವ ತೇವುಡ್ಲ ಉಂಡು ನಮ್ಮ ಒಂದೇನು ಪೂರ ಮದ ತೊಂದಲ್ಲ ಎತೋ ಜನಕ್ಕೆ ಪಾಲೆದ ಮರವು ಒಂದೇ ಗೊತ್ತುಜಿ ಅಂಡ ಗುತ್ತಿಜ್ಜನ್ನಕಲೆ ಒಂಜಿ ಸುಲಭದ ಒಂಜಿ ಉಪಾಯ ಪನ್ಪುಡು ಅಂಡ ಐಕ್ ಸಪ್ತ ಪರಣಿ ಪನ್ನ ಪುದರ್ಲ ಉಂಡು ಐತೆ ಇರೆಂತು ಎರೊಂದಾಂಡ ಒಂಜಿ ಎಗ್ಗೇಳು ಏಳು ಇರೆ ಪುಂಡು ಐಕೆ 7 ಇರೆ ಸಪ್ತ ಪರಣಿ ಒಂದು ನೆನೆಪುದಿ ಬರೆ ಸುಲಭ ದುಂಬು ದುಮ್ನಾನಿ ಪೋದವೇನು ಗುರ್ತ ಮಲ್ತಂದ ಐಕೆ ದಾರನ ಕಟ್ಟದ ಹತ್ತಂದನ ಕಲ್ಲು ದೀದ ಏನು ಗುರ್ತ ಮಲ್ತಂದು ಕಾಂಡೆ ಬೊಲ್ಪು ಬರ್ಪಿನೇಡು ದುಂಬೆ ಪೋದವೇನು ಗುದಂತೇರು ಒಂದು ಒಂಜಿ ಮರಗಿಲ್ಲಂದಾಂಡ ನನ ಪ್ರತಿಯೊಂಜಿ ತೆನಸಲ ವಿಶೇಷವಾದ ಬಂಬೆ ಪೂಂಬೆ ಇಂಚಿತ್ತಿನ ತೆನಸಲಿನ ತಿನ್ನಂದಾಂಡ ದಾದಾಂಡಲ ತೆನಸದೊಟ್ಟಿಗೆ ಸೇರ್ದಿತ್ತಿನಂಚಿತ್ತಿನ ತರೆಕೊಜಲುಪ್ಪರೆಯವು ಉಗುರ್ದುಪ್ಪರೆಯವು ಇಂಚಿತ್ತಿನ ಸೊತ್ತುಲ್ಲ ಕರಪುನಂಚಿತ್ತಿನ ಶಕ್ತಿ ಐಕೊಂಡು ಒಂದು ಬನ್ಪೇರು ಪಡ್ಕೆಡು ಕಲ್ಲಾಂಡಲ ಏನೇ ಅವೇನು ದೂರ ಮಲ್ಪನಂಚಿತ್ತಿನ ಶಕ್ತಿ ಆ ಬಂಬೆಗೆ ಪೂಂಬೆಗೊಂಡು ಒಂದು ನಮ್ಮ ಹಿರಿಯಕಲು ತೆರೆದಿತ್ತಿನಂಚಿತ್ತಿನ ಸತ್ಯ ಒಡೆಮಟ್ಟ ಬಂಡ ಈ ಬರ್ಸೊಗು ಕೀರಿ ಕಟ್ಟದ ಬರ್ಸೊಗು ನರಮನ್ಯನ ಜೀವ ಸಂಪಾಪಿನ ಚಿತ್ತಿನ ಪೊರ್ತುಡು ಆ ಜೀವಗೂ ಬೆಪ್ಪು ಕೊರ್ಪಿನ ಚಿತ್ತಿನ ಕೆಲಸಲೆಲ್ಲ ಈ ತೆನಸಲು ಮಲ್ತಂತನು ಒಂದು ತೆನಸದ ಬಗೆಟೆ ಪಂಡ್ರೆ ಬೋಣಂದ್ರೆ ಐಟೆ ಸುಮಾರು ಪೊರ್ತು ಪೋ ಪಂಚದ್ರನ್ನ ಅವೇನು ಅಡಿಗೆ ಬರೀಕದಿದ್ದು ನನ್ನ ಆಚರಣದ ಬಗೆಟು ಹೋಗೋಣಂದಾಂಡ ತುಳುಬೇರೆಗೆ ನಮಕ್ 4 ನಮೂನದ ಆಚರಣೆಗಳುಂಡು ಒಂಜಿ ದೇವತಾರಾಧನೆ ತೂಪುಣಂದಾಂಡ ಅಲ್ಪಲ ಷೋಡಶ ಉಪಚಾರ ಅಂದ್ರೆ ಒಂದು ಪೇರು ದೇವರೇನು 14 ನಮನೆ ಉಪಚಾರ ಮಲ್ತಿನಂದಾಂಡ ಪರಿಪೂರ್ಣ ಕಲೆ ದಿಂಜುಣಿಗೆ 5 ಪಕ್ಕ ನಾಗಾರಾಧನೆ ತೋಣಂದಾಂಡ ಐಟೆಲ್ಲ 14ಕ್ಕೆ ವಿಶೇಷವನ್ನ ಮಾನಾದಿಗೆ ಉಂಡು ಒಂಜಿ ನಾಗ ಮಂಡಲ ಅಂತ ಬಂಪ ಅವು ನಮ್ಮ ಕಾಡ್ಯನ ಆಟಾಡ್ದು ಬೈದಿನಿ ಅವು ಇಂಚನಲ್ಲ ಪಡು ಐಟು ಪೂರ್ಣ ಮಂಡಲ ಬಂಡ 14 ಪವಿತ್ರ ಬಂಡ 14 ಕಟ್ಟಾವಡು ನನ್ನ ದೈವಾರಾಧನೆ ತೋಣಂದಾಂಡ ಅಲ್ಪಲ 14 ಕಟ್ಟು ಆಯಂಡ ಮಾತ್ರ ಪರಿಪೂರ್ಣವೈನ ನೇಮ ಒಳಕೊನ್ನು ಅತ್ತಂದಾಂಡ ದೈವಗೂ ವಿಶೇಷವೈನ ಕಲೆದಿಂಜುಡು ಪನ್ನಚ್ಚಿತಿನ ನಂಬಲಿಗೆ ನಮ್ಮ ನರಮಾನ್ಯಾಗ್ಲ 14 ಸಂಸ್ಕಾರಲೇನು ಕೊರಡಿಗೆ ನಮ್ಮ ತುಳುವೇರು ನಮ್ಮನೆಯನ ಕಾಲೋಡು ನಮ್ಮನೆಯನ ರೀತಿಡು ನಮ್ಮನೆ ಅವೇನ ಕ್ರಮೋಟವೇನು ಬರ ಮಲ್ಪ ಕಟ್ಟಿಡು ಅವೇನು ಮಲ್ಪ 5 ಪಕ್ಕ ಕಾಯ ಬುಡ್ದು ಪೋಯಿ ಬೊಕ್ಕಲ ನಮ್ಮ ಕರಿದು ಪೋತಿನ ಕಲೆಯನ್ನು 14ಕ್ಕೆ ಸೇರವನು ಪನ್ನಚ್ಚಿತನ ಕ್ರಮ ಉಂಡು ಮಲಮಲ ಗುತ್ತದ ಮಡಸ್ಥಾನದ ಇಲ್ಲಲೆಡು 14 ಇರೆ ಬಲಸದು ವರ್ಷಗೊಂಜಿ ದಿನ ಆ ಕುಟುಂಬದ ಏರ್ ಮಾತ ಕರಿದು ಪೋತಾರ ಆತ ಜನಕ್ಕೆ ಪ್ರತ್ಯೇಕ ಇರೆ ಪಾಡ್ದ ಅವನು ಪ್ರಾರ್ಥನೆ ಮಲ್ತದ್ದು ಒಟ್ಟುಗು ಸೇರಾನ ಪಂಡ 14ಕ್ಕೆ ಸೇರೋನು ಅಂಚಿತಿನ ಕ್ರಮಲ ಉಂಡು ಆತಕ್ಕೆ ನಮ್ಮ ಹಿರಿಯಕಲ್ನ ಆರಾಧನೆ ಪಿತೃ ಆರಾಧನೆ ಮುಗಿಯುಜಿ ಪ್ರತಿಯೊಂಜಿ ಎಡ್ಡೆ ಮಿಲ್ಲಿಡ್ಲ ಬಲಸುನಂಚಿತಿನ ಕ್ರಮ ಹಿರಿಯಕಲೇನು ಬೇತೆ ಉಡೆಡ್ಲ ಕಡಪುಡ್ಜ ಅಕಲ್ ನಮ್ಮೊಟ್ಟೆ ಉಪ್ಪಿರ್ಬ ಅಂಚಿತಿನ ನಂಬಲಿಗೆ ನಮ್ಮ ಅಂಚಿತ್ತಿನ ಪಿತೃ ಆರಾಧನೆ ನಮ್ಮ ತುಳುತ ಒಂಜಿ ವಿಶೇಷವಾಯಿನ ಆಚರಣೆ ಐತ ಒಟ್ಟುಗು ಆಟಿ ತಿಂಗಳು ಬಂಡ ದೈವಾರಾಧನೆ ಪೂಜಿ ವಿಶೇಷವಾದ ಮುಲ್ಪ ಪಿತೃಲೆಗೆ ವಿಶೇಷವಾಯಿನ ತಿಂಗಳು ಪನ್ನಂಚಿತಿನ ನಂಬಲಿಗೆ ಪಿತೃಲು ಹೊರ ನಮ್ಮ ಅಡೆಗೆ ಬರ್ಪೇರು ಪನ್ನಂಚಿತಿನ ನಂಬಲಿಗಿದ ಒಟ್ಟುಗು ಆಟ್ಯದ ಅಗೆಲು ಬಲಸುನಂಚಿತಿನ ಕ್ರಮಲ್ಲ ನಮ್ಮ ತೋಪ ದೈವಾರಾಧನೆ ದಾಯಿಗಿಜ್ಜಿ ಪನ್ನಂಚಿತಿನ ಪ್ರಶ್ನೆ ಬಂದಾಗ ವರ್ಷಕ್ಕೆ ಬೆತೆ ಬೆತೆ ಕಾರಣಗಳನ್ನು ಕೊರ್ರ ಯಾವು ನಂಗೆ ಉನರತಿನ ರಿಜ್ಜಂದಿನ ಅಂಚಿತ್ತಿನ ಪೊರ್ತುಡು ದೈವಲಿಗೆ ಒಲ್ತು ಕೊರ್ಪಿನಿ ದೇಪಣ್ಣೊಂಜಿ ನುಡಿ ಕಟ್ಟಿಡೆ ಬರ್ಪುಂಡು ಉಂಡು ತಿಂದಿನವು ಎನ್ನ ಎಚ್ಚತ್ತಿನವು ನಿನ್ನ ನಮ್ಮ ದೈವಗೆ ಪನ್ಪ ಎಂಕೆ ತಿನ ರಿಜಿ ನಿ ಕೊಲ್ತು ಕೊರ್ಪಿನ್ ಬನ್ನಂಚಿತನ ಪ್ರಶ್ನೆ ಅತ್ತ ನನ್ನ ದೈವಗು ಬುಡವಡ ಅಂಚಿತ್ತಿನ ಆ ಕ್ರಮಕಲೇನು ಮಲ್ಪರೆ ಬರ್ಪಿನ ಬರ್ಸ ಅಡ್ಡ ಪರ್ಲೆ ಅವು ಐಕತ್ರ ಗಟ್ಟ ಬರಿ ಜತ್ತು ಬೈದಿನಂಚಿತ್ತಿನ ದೈವಲು ಆಟಿದ ಒಂಜಿ ತಿಂಗಳು ಗಟ್ಟ ಮಿತರ್ದು ಪೋಪೇರು ಪನ್ನಂಚಿತ್ತಿನ ಕಾರಣನು ನೆವನು ನಮ್ಮ ಹಿರಿಯಾಕಲು ಕೊಡ್ತೇರು ಆ ಪೊರ್ತುಡು ಬರ್ಪಿನಾಯೇ ಆಟಿ ಕಳಂಜೆ ಎಕಡೆ ನರೇಂದ್ರ ರೈಕುಲು ಪಂಡೇರು ಆಟಿ ಕಳಂಜೆ ಒಂಜಿ ವಿಶೇಷವಾಯಿನ ಆಚರಣೆ ಅಂದು ಯಾನೆನ್ನುವೆ ದೆಪಂಡ ಮುಲ್ಪ ಆಟಿ ಕಳಂಜವರಿ ದೈವಿ ಸ್ವರೂಪ ಪನ್ಪಿನ ಹಿಡಿದ್ರ ನಂಗೆ ಮಾನಸಿಕ ಧೈರ್ಯ ಕೊರ್ಪಿನಂಚಿತ್ತಿನ ಮಾನಸಿಕ ಚಿಕಿತ್ಸಕ್ಕೆ ಅದೇ ಹೆಚ್ಚ ನೆಗತ್ತು ತೋಜುವೆ ಆಟಿ ಬಂಡ ಆನಿದ ಬಂಗದ ತಿಂಗಳು ಮಾತೆರ್ಲ ಎತೆದೆಪ್ಪುನಂಚಿತ್ತಿನ ಪೊರ್ತುಡು ಕಡೆ ಕಣ್ಣಿಡು ಕೊಡಿದುಕ್ಕ ಬುಡ್ಪಿನಂಚಿತ್ತಿನ ಪೊರ್ತುಡು ಆಟಿ ಕಳಂಜೆ ಬರ್ಪೆ ನಿಕುಲು ಎತೆದೆಪ್ಪಡೆ ಪೋಡೆಡೆ ಯಾನುಲ್ಲ ನಿಕಲೆ ಬರ್ಪಿನಂಚಿತ್ತಿನ ಮಾರಿ ಸೀಕಲೇನು ಯಾನು ಒಯ್ತೊಂದು ಅವೇನೆ ಚಂದ್ರಗಿರಿತ ತುದ್ದೆಟ್ಟು ಮುರುಕಾಯಿವನ್ನಂಚಿದ್ರೆ ನಂಬಲಿಗೆಲ್ಲ ಉಂಡು ಮುಲ್ಪ ಆಯ್ ಮನಸ್ಸಿಗೆ ಧೈರ್ಯ ಕೊರ್ಪಿನ ಬಾರಿ ವಿಶೇಷವಾದ ಎಂಕು ತೋಜುಂಡು
ಒಂದಕ್ಕೊಂದು ಎಲ್ಲಿಯ ಉದಾಹರಣೆ ಕೊರಪೆ ಇಂಚೊಂಜಿ ಪ್ರಯೋಗಾಣೆಗೆ ಒರಿಯಾಗ ಕೈತಳ್ಳು ಉಚ್ಚುನೋ ದಿಯರು ಪಿರವಡು ಆಯ್ನ ಎದುರು ಕುಲ್ಲಾಯರು ಕುಟ್ಟಿನಿ ಕಾಲಿಯೊಂಜಿ ಪಿನ್ನಡು ಕೊಟ್ಟನಾಗ ಐ ಸೈಪೆ ದೇಪಂಡ ಎನ್ನೇನು ಉಚ್ಚು ಎತ್ತುಚ್ಚಿದ್ದೀನಿ ಒಂದು ಮನಸ್ಸದ ವಿಶೇಷ ಮನಸ್ಸು ಗಟ್ಟಿ ಇತ್ತನಂದ ಎತ್ತೋ ಸೀಕಲೇನು ಸುಮಾರು ಮಲ್ಪರ ಸಾಧ್ಯ ಉಂಡು ಪಂದು ನಂಗೆ ಬೋಡ್ತಿನಾತು ಉದಾಹರಣೆ ಎಲ್ಲ ಪನ್ಪಡು ಅಂಚಿತ್ತಿನ ಒಂಜಿ ಮನಸ್ಸದ ಚಿಕಿತ್ಸೆನೇ ಅತ್ತಂದಣ್ಣ ಆಯ್ತು ಮಾಯ ಬೊಕ್ಕ ಮರ್ದಂದು ಒಂದು ಶಬ್ದ ಎಲ್ಲ ತುಳುಟುಂಡು ಅವೇನು ಆಟಿ ಕಳಂಜ ಮಲ್ಪೆ ಅಂದು ಯಾನೆನ್ನುವೆ ನನ್ನ ಎಕಡೆ ಬಂಡೆ ಆಹಾರ ನಿದ್ರೆ ಮೈಥುನದ ವಿಚಾರಡ್ಲ ನಮ್ಮ ಆಟಿ ತಿಂಗಳೋಡು ಬಾರಿ ಒಂಜಿ ವಿಶೇಷವಾದ ಗಯನವನ್ನು ನಮ್ಮ ಹಿರಿಯ ಹಾಕಲು ಕೊಡ್ತೇವೆ ಪೊಸತ್ತು ಮದ್ಮಯ ಆಯಿನ ಹಾಕಲು ಪಂಡ ಪೊಣ್ಣು ಮದಿಮಾಲು ಕಂಡನೆ ಇಲ್ಲಾರ್ದು ಆಟಿ ಕುಲ್ಲಾರೆ ಅಪ್ಪ ಇಲ್ಲಡೆ ಪೋಪಿನ ಕ್ರಮ ಉಂಡು ನೆತ್ತ ಬಗೆಟಿಗಳು ಬೋಡ್ತಿನ ತೆರಿದರು ದಯ ಪೋಪಿನಿ ದಾದ ಕತೆ ಅಂದ ಅಂಡಲ್ಲ ಪನ್ಪುಣಂದ ಅಂಡ ಒಂಜಿ ಕಡೆಟ್ಟು ಬಂಗದಪ್ಪನ ಆ ಪೊರ್ತುಡು ತನ್ನ ಮಗಳಿಗೆ ಕಂಡನೆ ಇಲ್ಲಡು ಬಂಜಾರ ಕೊರುವೆರ ಪನ್ನಂಚಿತನ ಪ್ರಶ್ನೆಗಾತ್ರ ಅಪ್ಪೆಮ್ಮೆ ತಮ್ಮ ಮೋಕೆದ ಮಗಲೇನು ಇಲ್ಲಡೆಲ್ಲ ಎಪ್ಪಡಾದೊಪ್ಪರೆ ಅವು ಐತ ಒಟ್ಟುಗು ವೈಜ್ಞಾನಿಕವಾದ ಒಂದು ವಿಚಾರ ತೋಣಂದಾಂಡ ಆಟಿ ತಿಂಗೊಲೆ ಬಂಗದ ತಿಂಗಳು ಸೀಕು ಸಂಗಡು ದಿಂಜಿದುಪ್ಪುನಂಚಿತನ ಎರ್ಕುದುಪ್ಪುನಂಚಿತನ ತಿಂಗಳು ಅಂಚಿತ್ತಿನ ಪೊರ್ತುಡು ಗರ್ಭ ಉಂತುಣಂದಾಂಡ ಒರಂಬ ತಿಂಗಳೂರ್ದು ಬಕ್ಕ ಬರ್ಪಿನಿ ಮಾರ್ಚ್ ಏಪ್ರಿಲ್ ಅಪಗ ನೀರಿಜ್ಜಿ ಅಪಗಲ ಬೆತೆ ಬೇತೆ ಸೀಕು ಸಂಕಟ ಉಪ್ಪುನಂಚಿತನ ಪೊರ್ತು ಪುಟ್ಟುನ ಬಾಲೆಗೆ ತೊಂದರೆ ಅವರೇ ಬಲ್ಲಿ ಪನ್ನಂಚಿತನ ದೃಷ್ಟಿಡು ನಮ್ಮ ಹಿರಿಯಕಲು ಆ ಒಂಜಿ ಕ್ರಮಲ್ಲ ಮಲ್ತದುಪ್ಪರ ಯಾವ ಪನರೆ ಪೋಪಣಂದಾಂಡ ಮಸ್ತ್ ಉಂಡು ಏನು ಪನ್ಪಿನಿ ಐತೆ ಆಟಿಡು ಒಂಜಿ ದಿನ ಮಲ್ತದ ನಮ್ಮ ನಲ್ಪ ಅಯ್ಯೋ ಬಗ್ಗೆ ಮಲ್ಪ ಇತ್ತದ ಜೋಕುಲಿಗೆ ತಿರಿಪವನಂಚಿತಿನ ಕೆಲಸ ಉಂಡು ಮಲ್ಲ ಕೊಲು ಪನಡು ಆಟಿಡು ಒಂಜೇ ದಿನ ನಲ್ಪಯ್ಯೋ ಬಗ್ಗೆ ಮಲ್ಪನತ್ತು ಬಂಗದ ಪೊರ್ತುಡು ತಿಕಿನೇನು ತಿಂದದು ಬದುಕು ದಿನಕಲು ನಮ್ಮ ಐಟು ಉರುಂಡೆ ಪೂರು ಉಪ್ಪರೆವು ಉದಿರಿ ಪೂರು ಉಪ್ಪರೆವು ಸನ್ಯಾಸಿ ಕಂಡದ ಬಗ್ಗೆ ನಮ್ಮ ಒಂಜಿ ಪಾತ್ರ ಪಂಡ್ರ ಬಯಕುವೆ ನಮಕೇಂದ ದುಂಬು ರುಸಿಕುಲ್ ನಕುಲು ಕಾಡಿಡು ಪೋದು ತಿಂಗೋಲು ಕಟ್ಲೆ ವರ್ಷ ಕಟ್ಲೆ ತಪಸ್ಸು ಮಲ್ತು ಅಂತರಿಗೆ ಅಪ್ಪ ಅಕುಲು ತಿಂಪಿ ನೆನ್ಪಿನಿ ಹೆಂಚಿನ ಅಕಲೆ ಬಾಜಲ ಭುಜ ನರಮನಿಲತ್ತಾನ್ ಅಕುಲು ತಿನ್ನೊಂದಿತ್ತೀನಿ ಒಂದುವೇ ಸನ್ಯಾಸಿ ಕಂಡದ ಊರಿಗೆ ಐಟ್ ಬೋಡ್ತಿನಾಥ ನೀರು ಅಕಲೆ ತಿಕ್ಕೊಂಡಂಚಿತ್ತನ ಬಡವೇ ಆವದಿನಂಚಿತ್ತನ ಶಕ್ತಿಲ ಸನ್ಯಾಸಿ ಕಂಡೆಡು ಉಂಡು ಒಂದು ನಮ್ಮ ತೆರೆಯನ್ನು ಅಗತ್ಯ ಉಂಡು ಬಂದು ಪನೊಂದು ಅಕೆರೆಡು ಒಂಜಿ ಪಾತ್ರ ನಮ್ಮ ಆಚರಣದ ಮಿತ್ತು ನಮ್ಮ ಪರಂಪರೆದ ಮಿತ್ತು ನಮ್ಮ ಸುರುಕು ಮೋಕೆದೀಕ ಹಿರಿಯ ಕಲೆಗೆ ಮರ್ಯಾದೆ ಕೊರ್ರೆ ಕಲ್ಪುಗ ಅಕುಲು ಪಂಡಿನೆನಕ್ಕೆ ಏನಗ ಮಾತಲ ಸರಿ ಉಪ್ಪಂದೆ ಪೋಂಡಲ ಖಂಡಿತವಾದ್ಲ ನೂದೆಟ್ಟೊಂಜಿ ಸ್ವಲ್ಪ ಪಾಲಂಡಲ ಐಟ್ ಸರಿಯಾಗಿ ನಾವು ವಿಚಾರಲುಂಡು ಅವೇನು ತಿರಿಯೋನುಗ ನಮ್ಮ ದೇಶದ ಬಗ್ಗೆ ನಮ್ಮ ನೆಲದ ಬಗ್ಗೆ ಗೌರವದೀಕ ಒಂಜಿ ಪಾತ್ರನ ಮರಣಿ ಓದುನ ಒಂತಿಕೊಂಡು ಬಾರಿ ವಿಚಿತ್ರ ನಂಗೆ ಚೀನಾಡು ಬೌದ್ಧ ಮಂದಿರೊಳೊಂಜಿ ಬರೆದು ಬಾಡ್ದೇರಿಗೆ ಫಲಕ ನಿಕುಲು ಈ ಜನ್ಮೋಡು ಎಡ್ಡೆ ಮಲ್ತಾರಂದಾಂಡ ದುಂಬುದ ಜನ್ಮೋಡು ನಿಕುಲು ಭಾರತೋಡು ಪುಟ್ಟು ಅರಂದು ಅವು ಅಂದಾತ ಹೆಂಗೊತ್ತು ಜಾನ್ ತೂತು ಜಾನ್ ಪನ್ಪಿನ ಕೇಂಡೆ ಪಾತೆರನೆ ಕೇಂಡೆ ಅವು ಅಂದಂದಾಂಡ ನಂಗೆ ಐದು ಬಿತ್ತು ಅಭಿಮಾನದ ಪಾತೆರ ಬೋಡ ನಮ್ಮ ಪಗೆಮನಿ ದೇಶ ಅಂದ ನಮ್ಮ ಏನು ಲೆಪ್ಪೋನ ಆ ದೇಶೋಡು ಇಂಚಿತ್ತಿನೊಂಜಿ ಬರವು ಉಂಡುಂದಾಂಡ ನಮ್ಮ ಈ ನೆಲಟು ಪುಟ್ಟೊಡುಂದಾಂಡ ಏತ ಪುಣ್ಯ ಮಲ್ತುಪ್ಪುಡು ಆ ಪುಣ್ಯ ನನ್ನ ಜೋಕುಲೆಗ್ಲ ಬರಡುಂದಾಂಡ ಆ ಪರಂಪರೆ ಬರೆಯೋಡು ಸಂಸ್ಕೃತಿ ಬರೆಯೋಡು ಸಂಸ್ಕಾರ ಒಲ್ಪೊಡ್ದು ಪುಟ್ಟನು ಬಂಡ ಅಪ್ಪೆನ ಜಕ್ಕಿಲಡ್ದಿಗೆ ಮಾತ ಅಪ್ಪೆಲ್ಲು ನಿಕಲ್ನ ಜೋಕುಲಿಗೆ ನಮ್ಮ ತುಳು ನೆಲತ ಬದುಕನ್ನು ತೆರೆಪೋನ ಕೆಲಸ ಮಲ್ಪಲೆ ಪಂದು ಪನೊಂದು ಪಾತೆರಕೆಯ ಮಾತೆರೆಗಳನ್ನ ಉಡಲಗಂತದ್ದು ಸ್ವಲ್ಪ ಆಟಿ ಆಚರಣೆದ ಮಹತ್ವಲೆ ತಿರ್ಲಲೇನು ನಮಕ್ ಮಾತ್ರೆಗಳ ತೆರೆಪಾದು ಕೊರ್ನಂಚಿನ ನವೀನಣ್ಣ ಇರೆಗ ಸೊಲ್ಮೆ ಸಂದಾಯಿತ ಮಲ್ತಂದು ದುಂಬತ್ತ ಚಾವಡಿದ ಮಿತ್ತ ಓಲಗಾತಿನಂಚಿನಾರು ನಮ್ಮನ ಇನ್ನಿತ್ತ ಮಲ್ಲ ಬಿನ್ನೆರಾದ ಬೈದಿನಾರು ಪುತ್ತೂರು ರೋಟರಿ ಕ್ಲಬ್ದ ಗುರ್ಕಾರಿ ರಾಯನಂಚಿನ ಜಯರಾಜ್ ಭಂಡಾರಿ ಸರ್ ಇರು ಪಾತೆರಡು ಪಂದೆ ಎರಡಕ್ಕೆ ಏನೊಂದಿಲ್ಲ ಮಾತೆರೆಗಳ ಆತ್ಮೀಯ ಸುಲ್ಮೆಲು ವೇದಿಕೆಡುಪ್ನ ಹಿರಿಯರ ಅಂಚನೆ ವೇದಿಕೆದ ದುಂಬಾತ ಉಪ್ನ ಮಾತ ತುಳು ಬಂಧು ಬಾಂಧವರೇ ಭಾರಿ ಒಂಜಿ ಅರ್ಥಪೂರ್ಣವಾಯಿನ ಇನಿ ಕಾರ್ಯಕ್ರಮಡು ನಮವುಲ್ಲ ಬಹುಶಃ ಪುತ್ತೂರು ಒಂಜಿ ಪ್ರತಿಷ್ಠಿತ ಹೋಟೆಲ್ಡ್ ನಮ್ಮ ತುಳುನಾಡದ ಸಂಸ್ಕೃತಿನ ಒಂಜಿ ಇತ್ಯದ ಒಂಜಿ ಪೀಳಿಗೆಗೆ ಪರಿಚಯ ಮಲ್ಪುನ ಒಂಜಾತ್ ಅರ್ಥಪೂರ್ಣವಾಯಿನ ಒಂಜಿ ಕಾರ್ಯಕ್ರಮ ನಡತೊಂದುಂಡು ನೆಕ್
ದುಂಬಾದ ಯಾನು ನಿಕ್ಕ ಸಂಬಂಧಪಟ್ಟಿನ ಮಾತ್ರೆಗಳ ಒಂಜಿ ಅಭಿನಂದನೆಯನ್ನು ಸಲ್ಲಿಸವೆ. ಚೆನ್ನೆ ಮಣಿತ ಗುಬ್ಬು ಯಾನು ತೂಂದಿತ್ತೆ ಸೀತಾರಾಮ್ ರೈಕ್ಲೆನ ಪುಲ್ಲಿ ಭಾರಿ ಒಂಜಿ ಕುತೂಹಲಡು ಅವಿನ ತೂಂದಿತ್ತೆ ಅವು ಎಂಚಿನ ಪನ್ಪನ ಒಂಜಿ ಕುತೂಹಲ ಆಡೈತನೆ. ಈ ರೀತಿದ ಕಾರ್ಯಕ್ರಮಗಳು ಆಂಡನೇ ಮಾತ್ರ ನನಗ ದುಂಬುದ ನಮ್ಮ ಪೀಳಿಗೆಗೆ ನಮ್ಮ ಸಂಸ್ಕೃತಿನ ನಮ್ಮ ಆಚಾರ ವಿಚಾರಲೇನು ತೆರಿಪವನ ಒಂಜಿ ಪ್ರಯತ್ನ ಮುಂದುವರಿಯುವುದು. ದುಂಬುಗುಲ ಇಂಚಿನ ಕಾರ್ಯಕ್ರಮಗಳು ನನಾತ್ ಈ ಸಂಸ್ಥೆದ ಮುಖಾಂತರ ನಮ್ಮ ಸಂಸ್ಕೃತಿನ ಪರಿಚಯ ಮಲ್ಪುನ ಒಂಜಿ ಪ್ರಯತ್ನ ಬರಡು ಪಂಪುನ ಒಂಜಿ ಆಶಯಡು ಎನ್ನ ರಡ್ಡು ಪಾತೆರೆಗೂ ಪೂರ್ಣ ವಿರಾಮನ್ನು ಕೊರ್ಪೆ. ನಮಸ್ಕಾರ. ಸೊಲ್ಮೆಲು ಸರ್ ಇನ್ನಿತ್ತ ಚಾವಡಿ ಲೇಸಿಗು ಮಲ್ಲ ಬಿನ್ನೆರಾದ ಬೈದನಂಚಿನ ಮಾತ ಬಿನ್ನೆರೆಗ್ಲ ನೆಂಪದ ಕಾಣಿಕೆಯನ್ನು ಕೊರ್ದು ಗೌರವವನ್ನು ಕೊರಡು ಬಂದ ಮಧುಸೂದನರಡ ಬಿನ್ನಯ್ಯ ಮಲ್ತೊಂದುಲ್ಲೆ. ಮಧುಸೂದನರ ಬುಕ್ಕ ಹರೀಶರ್ ಚಾವಡಿದ ಮಿತ್ತು ಬತ್ತದು ಇನ್ನಿತ್ತ ನಮ್ಮನ ಚಾವಡಿ ಲೇಸ್ದ ಗುರ್ಕಾರೆ ರಾಯನಂಚಿನ ಸೀತಾರಾಮ್ ರೈ ಸವಣೂರು ಸರ್ ಮೆರಗ ನೆಂಪದ ಕಾಣಿಕೆ ಕೊರಡು ಪಂದಕ್ಕೇನೊಂದು ಸರ್ ಇರಗ ಸೊಲ್ಮೆ ಸಂದಾಯಿತ ಮಲ್ತೊಂದುಲ್ಲ. ಅಂಚನೆ ಮಲ್ಲ ಬಿನ್ನರಾದ ಬತ್ತದು ಆಟಿ ಆಚರಣದ ತಿರ್ಲನ ನಮಕ ತೆರಿಪಾದ ಕೋರ್ನಂಚಿನ ನವೀನ್ ಶೆಟ್ಟಿ ಮೆರಗ ಚಾವಡಿದ ಮಿತ್ತ ಹರೀಶರು ಬತ್ತದ ನೆಂಪದ ಕಾಣಿಕೆ ಕೊರಡು ಪಂದ ಬಿನ್ನಯ ಅಣ್ಣ ಇರೆಗ್ಲ ಸೊಲ್ಮೇಲು ನನ್ನ ದುಂಬತ್ತ ನಮನ ಸಾಹಿತ್ಯಲು ಪ್ರಾಧ್ಯಾಪಕಿರ್ಲ ಆಯ್ನಂಚಿನ ನರೇಂದ್ರ ರೈ ದೇರ್ಲಾ ಸರ್ ಇರೆಗ್ಲ ಸೊಲ್ಮೆ ಸಂದಾಯಿತ ಮಲ್ತೊಂದು ಮೆರಗ ಮಧುಸೂದನರ ನೆಂಪದ ಕಾಣಿಕೆ ಕೊರಡು ಪಂದ ಬಿನ್ನಯ ಮಲ್ತೊಂದುಲ್ಲೆ. ನನರಿ ಮಲ್ಲ ಬಿನ್ನರಾದಪ್ಪು ನಂಚಿನ ಅಶ್ವಿನ್ ಶೆಟ್ಟಿ ಸರ್ ಇರೆಗ್ಲ ಸೊಲ್ಮೆ ಸಂದಾಯಿತ ಮಲ್ತೊಂದು ಮೆರಗ ನೆಂಪದ ಕಾಣಿಕೆ ಕೊರಡು ಪಂದ ಬಿನ್ನಯ. ರೋಟರಿ ಕ್ಲಬ್ ಪುತ್ತೂರದ ಗುರ್ಕಾರೆ ರಾಯನಂಚಿನ ಜಯರಾಜ್ ಭಂಡಾರಿ ಸರ್ ಇರೆಗ್ಲ ಸೊಲ್ಮೆ ಸಂದಾಯಿತ ಮಲ್ತೊಂದು ಮೆರೆಗ್ಲ ನೆಂಪದ ಕಾಣಿಕೆ ಕೊರಡು ಪಂದ ಬಿನ್ನಯ ಮಲ್ತೊಂದುಲ್ಲೆ. ನನಂಜಿ ಭಾರಿ ವಿಶೇಷ ಪಂಡ ಈತ ಪೊರ್ಲದ ಲೇಸು ಈತ ಪೊರ್ಲುಡು ಆವುಡು ಪಂಡ ನೆತ್ತ ಪಿರವುಡು ನನಂಜಿ ಶಕ್ತಿ ಉಂಡು ಆರು ಬೇತೆ ಏರ್ಲಾತ ನವನ ಜಯರಾಮಣ್ಣೆ ಇರು ಚಾವಡಿದ ಮಿತ್ತು ಬತ್ತದು ನೆಂಪದ ಕಾಣಿಕೆನು ಸ್ವೀಕಾರ ಮಲ್ಪೊಡು ಪಂದು ಇರಡ ಬಿನ್ನೈತೊಂದಿಲ್ಲೆ. ಲೇಸ್ತ ಗುರ್ಕಾರರು ಬೊಕ್ಕ ಮಧುಸೂದನರು ಮಾತಿರ್ಲ ಒಟ್ಟು ಸೇರಿದ ಈ ನೆಂಪದ ಕಾಣಿಕೆನು ಜಯರಾಮ್ ಮೆರೆಗ ಕೊರಡು ಪಂದು ಬಿನ್ನಯ ಮಲ್ತೊಂದುಲ್ಲ. ಮಾತರೆಗ್ಲ ಉಡಲ್ದಿಂಜಿನ ಸೊಲ್ಮೆಲು ಈ ಲೇಸು ಸುದ್ದಿ ಮೀಡಿಯಾಡು ನೇರ ಪ್ರಸಾರ ಆವೊಂದುಂಡು ಮಾತೆರ್ಲ ತೂಡು ಪನ್ಪಿನಂಚಿನ ಬಿನ್ನಯನು ಮಲ್ತೊಂದು ಕುಡುರ ಪಿರೋರ ಮಾತ ಬಿನ್ನೆರೆಗೆ ಸೊಲ್ಮೆ ಸಂದಾಯಿತ ಮಲ್ತೊಂದು ನನ್ನ ದುಮ್ಮತ್ತ ಈ ಚಾವಡಿದ ಮಿತ್ತು ಸಾಂಸ್ಕೃತಿಕ ಕಜ್ಜ ಶುರುವಾಪುಡು ಮಾತೆರ್ನ ಅಣ್ಣವನ್ನು ನಟ್ಟೊಂದು ಮಾತೆರೆಗ್ಲ ಸೊಲ್ಮೆಲು ಸುರುಕು ಬೈದಿನ ಮಾತ ಬಿನ್ನೆರೆಗ್ಲ ವನಸ್ಥ ವ್ಯವಸ್ಥೆ ಉಂಡು ನಮನ ಆಟಿ ತಿಂಗೊಳ್ದ ವಿಶೇಷ ತೆನಸಲೆ ವ್ಯವಸ್ಥೆ ಆತಂಡು ದಯದೀದು ಮಾತೆರ್ಲ ತೆನಸು ಸ್ವೀಕಾರ ಮಲ್ಪೋಡು ಪಂದ ನಿಕಿಳ್ಳ ಭಿನ್ನಾಯ್ತೊಂದುಲ್ಲ. ವನ ಸಾಯಿನ ಕೂಡ್ಲೆ ಏರ್ಲ ಪೋವಡೆ ದಾಯಪಂಡ ಈ ಚಾವಡಿದ ಮಿತ್ತು ಯಕ್ಷಗಾನ ನೃತ್ಯ ಉಂಡು ಐತ ಒಟ್ಟುಗು ಗುರುಕುಲ ಕಲಾಕೇಂದ್ರ ಪುರುಷರ ಕಟ್ಟೆ ಮುಲ್ಪದ ಜೋಕ್ಲೇರ್ದು ಸಾಂಸ್ಕೃತಿಕ ವೈವಿಧ್ಯಮಯ ಲೇಸು ಉಂಡು ಐತೊಟ್ಟುಗು ನಿಕ್ಲೆಗ್ ಸಲಾದು ಒಂಜಾತು ಗೊಬ್ಬಲುಂಡು ಆ ಗೊಬ್ಬಲಿಡು ಇನಾಮುಗೆ ತೊನ್ನಕ್ಲೆಗ್ ಎಡ್ಡ ಇನಾಮುಲ್ನ ನಮ ಕೊರ್ಪ ಅಂಚಾದ ದೈದೀದು ಮಾತೆರ್ಲ ಮುಲ್ಪನೆ ಉಂತುದು ಸಹಕಾರ ಕೊರುಡು ಆಟಿಡೊಂಚಿ ದಿನನ ಯಶಸ್ವಿ ಅವರಗ ನಿಖಿಲ್ ಮಾತೆರ್ಲ ಸಹಕಾರ ಕೊರುಡು ಬಂದು ನಿಖಿಳ್ಳಕ್ಕೇನೊಂದುಲ್ಲ. ತುಳುವೆರ್ನ ಆಟಿದ ಅಟೆಲ್ಡು ಉಪ್ಪುನಂಚಿನ ತೆನಸಲು
ಮೂಜಿ ಬಗೆತ ಉಪ್ಪಡು, ಅಂಬಡೆ, ಕುಕ್ಕು, ಕರಂಡೆಕಾಯಿ, ತಿಮರೆ ಚಟ್ನಿ, ಕುಡು ಚಟ್ನಿ, ಪೂಂಬೆ ಚಟ್ನಿ, ತೆಕ್ಕರೆದ ತಲ್ಲಿ, ತಜಂಕ ಪೆಲತರಿ ಸುಕ್ಕ, ಕಣಿಲೆ ಸುಕ್ಕ, ಉಪ್ಪಡು ಪಚ್ಚಿಲ್, ತೇಟ್ಲ ಗಸಿ, ಕಾಯ್ತಿನ ಪತ್ರುಡೆ, ತಜಂಕದ ಅಂಬಡೆ, ಮಂಜಲಿರೆತ್ತ ಗಟ್ಟಿ, ಬಾರದಿರೆತ್ತ ಗಟ್ಟಿ, ಪೆಲಕಾಯ್ದ ಗಟ್ಟಿ, ನೀರ್ದೋಸೆ, ಸೇಮೆ ಪೇರು, ಪೆಲಕಾಯ್ದ ಗಾರಿಗೆ, ನುರ್ಗೆ ತಪ್ಪದ ಉಪ್ಪುಗರಿ, ಕಜಾರಿತ್ತ ಗಂಜಿ, ನುಪ್ಪು, ಕುಡುತ್ತ ಸಾರು, ಉಪ್ಪುಂಚಿ, ತೌತೆಗಸಿ, ಕುಕ್ಕು ಪೆಜಕಾಯ್ದ ಪಜ್ಜಿ ಕಜಿಪು, ಸಂಡಿಗೆ, ಪೆಲಕಾಯ್ದ ಹಪ್ಪಳ, ಕಾಯ್ತನ ಪುಲಿಕೊಟೆ, ಬೇಪಾಯಿನ ಪೆಲತರಿ, ಪೊತ್ತುದಿನ ಕುಡುವರಿ, ಬೊಕ್ಕ ಮೀನು ಮಾಸದ ವನಸು, ಎಟ್ಟಿ ಚಟ್ನಿ, ಕೊಲ್ಲತ್ತಾರ್ ಚಟ್ನಿ, ಕಡ್ಲೆ ಬಲ್ಯಾರ್ ಸುಕ್ಕ, ಕೋರಿ ಸುಕ್ಕ, ಕೋರಿ ರೊಟ್ಟಿ, ನುಂಗೆಲ್ ಮೀನ್ದ ಕಜಿಪು, ಚೀಪೆದ ತೆನಸು, ಮನ್ನಿ, ಮೆಂತೆ ಗಂಜಿ, ಪದಿಂಜಿ ಸಲಾಯಿ, ಪೆಲಕಾಯಿ ಕಡ್ಲೆ ಸಲಾಯಿ ಪಾಯಸ, ಅಲೆ ಬಯ್ಯದ ಪೊರ್ತುಗು ಚಾ ಬೊಕ್ಕ ಗೋಲಿ ಬಜೆ ಇತ್ತೆ ಮಧ್ಯಾಹ್ನದ ಪೊರ್ತುದ ವಿಭಿನ್ನ ತೆನಸುಲು ಮುಲ್ಪ ಉಂಡು ಮಾತೆರ್ಲ ತೆನಸಿನ ಸ್ವೀಕಾರ ಮಲ್ಪುಡು ಪಂದು ನಿಖಿಲ್ಡ ಭಿನ್ನೈತೊಂದುಲ್ಲ. ಕಾರ್ಯಕ್ರಮಕ್ಕೆ ಬಂದಿರುವಂತಹ ಎಲ್ಲ ಅತಿಥಿಗಳಿಗೋಸ್ಕರ ಮಧ್ಯಾಹ್ನ ಆಷಾಢ ಮಾಸದ ವಿಶೇಷ ಊಟೋಪಚಾರದ ವ್ಯವಸ್ಥೆಯನ್ನ ಮಾಡಲಾಗಿದೆ. ದಯವಿಟ್ಟು ತಾವೆಲ್ಲರೂ ಕೂಡ ಸ್ವೀಕರಿಸಬೇಕು. ಊಟದ ವ್ಯವಸ್ಥೆ ಭೋಜನ ಆದ ಕೂಡಲೇ ದಯವಿಟ್ಟು ವೇದಿಕೆ ಕಾರ್ಯಕ್ರಮಗಳು ನಡೆಯುತ್ತೆ. ತಾವೆಲ್ಲರೂ ಕೂಡ ನಿಂತು ಕಾರ್ಯಕ್ರಮವನ್ನ ವೀಕ್ಷಿಸಬೇಕು ಅನ್ನುವಂತಹ ಮನವಿಯನ್ನ ಮಾಡಿಕೊಳ್ತಾ ಇದ್ದೇವೆ. ಯಾನು ಈತ ತಿನಿಸಲೇನು ಬಂಡೆ ನೆತ್ತ ಒಟ್ಟುಗು ಅಡಿಷನಲ್ ಆದ ರಡ್ ಆಡ್ ಆತಂಡ ನಮ್ಮ ಆಟಿ ತಿಂಗೊಳ್ಳು ತಿಕ್ಕು ನಂಚಿನ ಫ್ರೂಟ್ಸ್ ದಾದ ಉಂಡ ಅವೆನೊಂಜಿ ಕಟ್ ಫ್ರೂಟ್ಸ್ ತಲೆಕ ದೀತ ಕರಂಡೆಕಾಯಿ ಆದಿಪ್ಪು ದಾರ ಪುಳಿ ಆದಿಪ್ಪು ನೆಲ್ಲ ತಿನ್ಪು ನಂಚಿನ ಭಾಗ್ಯ ಅಂದ ಪನುಲಿ ಒಂದು ಸುಯೋಗ ಈತು ಮಾತ ತೆನಸಲು ನಮಕೀನಿ ತಿಕ್ಕರಗುಂಡು ಮಾತೆರ್ಲ ರುಚಿ ತೂಕ ಈ ಕಾರ್ಯಕ್ರಮನ ಪೊರ್ಲುಡು ನಡಪಾದು ಕೊರ್ಕ ಪಂದ ನಿಕುಲ್ಡ ಮಾತಾಡಲಕ್ಕೆ ಏನೊಂದಿಲ್ಲ. ಪುರ್ತು ಕಂತಂಡು ಬಾಲೆ ಸುತ್ತ ಕತ್ತಲೆ ಛಾಯೆ ಬೊಬ್ಬೆ ಪಾಡಡಿ ಮುತ್ತು ಬರುವೆ ಗುಮ್ಮೆ ಪುರ್ತು ಕಂತಂಡು ಬಾಲೆ ಸುತ್ತ ಕತ್ತಲೆ ಛಾಯೆ ಬೊಬ್ಬೆ ಪಾಡಡಿ ಮುತ್ತು ಬರುವೆ ಗುಮ್ಮೆ ಪೊಪ್ಪ ಬರುವೆರು ತೋಲೆ ಬೆತ್ತ ಕನವೆರು ಬಾಲೆ ಸಬ್ದು ಮಲ್ಪಡೆ ಚಿನ್ನಿ ದೇವೆರು ಕಿನ್ನಿ ಜೋ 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 ಸುತ್ತ ಕತ್ತಲೆ ಛಾಯೆ ಬೊಬ್ಬೆ ಪಾಡಡೆ ಮುತ್ತು
ಇನ್ನೋನೆ ತೋಜೊಂದುಂಡು ಆಜಿ ಕಣ್ಣು ತೂವೊಂದುಂಡು ಲೆತ್ತನ ಲೆತ್ತನ ಲೆಪ್ಪುಲೆಗೆ ಕೆಲಸದ ಪೊರ್ತುಗು ಕತ್ತುಂಡ ಬಂದು ಮಾತಿರ್ಲ ತೂತಿರುಗೆ தூவொந்திப்பி ஜவந்தி பொண்ணே கேன்ல என்ன பாத்தேரோனு நின்னனே பொருளுகு மைப்பூர மர்லாண்டு தேண்டின கொர்ದು ಬಿಡು ಅಮಸರ ಉಂಟಾದ ಐಕಾದೆ ಕಾಪುವೆ ಇತ್ತೇನೆ ಪಂದು ಬಿಡು ಬಂಗಾಡಿದ ರಾಜ್ಕುಮಾರ ಕೇಳೆ ಎನ್ನ ಪಾತೆರೋನು ಹುಲ್ಲೇನೆ ಲಕ್ಕದ ಬೈತಿನ ಪರ್ತುಗು ಕಾತದ ತೂಯರತ್ತ ಬೆತ್ತ ಕಂಜಿ ದೊಟ್ಟು ಎನ್ನೆಲ್ಲ ಸೇರ್ಸದು ಒಟ್ಟಿಗೆ ಲೆತ್ತಿನತ್ತ ವಯ್ಯಾರದ ಸಿಂಗಾರಿಯೇ ಮನಸ್ಸು ಎನ್ನ ತೆರಿದು ಬುಡ್ಲ ಕುದುರೆಡು ಕುಳ್ಳುದು ರಾಜನ ಭಾಷೆಡು ಲೆತ್ತಿನ ತಪ್ಪಾಂಡ ಸುಣ್ಣೋನೆ ಬೋಡೆಂಕು ಏಪೋನೆ ಬರೋಡು ಇತ್ತೇನೆ ತೆರಿಪಲ ಕುದುರೆ ಏಳು ಕತ್ತಿ ಶೂರ ಪಂಡಿನೇನು ನರ್ಪದ ಪರ್ಲೆ ಮಾತಿರ್ಲ ಜೆಪ್ಪಿನ ಪಗ ಸೈತಿನ ಕ್ಲೋಲಕ್ನಾಗ ಮರ್ಮರ ಜೋಟಾಗ ಸೈತಿನ ಏರುತ್ತ ಮಿತ್ತುಡು ಬತ್ತುಂಡ ಕೊರ್ವೆ ஐயோ ஐயோ பொடிச்சி பொண்ணே ஆத்து பொறுத்து ஆவந்தக்கு ஆப்பின போப்பிನ ಪಾತೆರ ಪಲ್ಲ ಆಸೆನು ಪುಟ್ಟವಡ ಎನ್ನನೆ ಭಾಷೆನು ಮೀರುದು ಬುಡಿಯ ಬುಡ್ಪಾದ ಬಂದು ಬುಡ್ಲ ಕೇಳೆ ಕೇಳೆ ಪಾತೆರ ಕೇಳೆ ಮಾತೆರ ಚೆಟ್ಟಿ ಮಧ್ಯರಾತ್ರಿಡು ಬಾಕಿಲು ಪಾಡ್ನಾಗ ಚರ್ಮದ ಜೋಡುನು ಪಾಡೊಂದು ಬರುಡಿ ಐತಾನೆ ಶಬ್ದನು ಕೇಂದೇನು ಬತ್ತೆ ಸುನ್ನನು ಪತ್ತುಂದಿ ಸೋತೆ ಪೊಣ್ಣೆ ನಿಕ್ಕಿಯಾನು ಪ್ರಾಣ ಕೊರ್ತೆ ಈ ರಾಣಿ ಪಾತೆರ ನಡಪಾಯ ತಂಕೋದ ಪೊಣ್ಣೆ ಆತೆಪ ಮದಿಮೆ ನಾನು ಚರಚರ ಶಬ್ದೋಡ್ದು ಕೊರ್ಲುದ ನಿನ್ನ ಪಾತೆರ ಖುಷಿ ಕೋರುಂಡು ಮೀಸೆ ತಿರ್ಗಾದ ಕುದುರೆದ ಮಿತ್ತು ಬತ್ತಿನ ರಾಜಗ ಬೋಡು ಗತ್ತು ಇರಬೋಡು ಕುಲ್ಲಾದ ಕೈನ ಪತ್ತೊಂದು ಧೈರ್ಯಡು ಪೋಡಿ ಎನ್ನನೆ ಮನಸ್ಸಿನ ಜಂದ್ಯಾರ ಸಲಬೋಡು ಉಡಲುಗು ಪೆರ್ನೆ ಆಂಡೆ ಉಡಲುಗು ಪೆರ್ನೆ ಆಂಡೆ Ready, 1, 2, 3, start. ಓಕೆ ಜೋಗುರು ಕರ್ನಾಟಕ ಹೋಗುವರಾ ಕರ್ನಾಟಕ ಹೋಗುವರಾ ಸೆರೆಮನೆ ಬರೀ ತಾವು ಹೋಗ್ತೀವಿ
ಸೇರುಳ್ಳೆ ಪರಬೈಲು ಕಂಡೋದ ಕೈ ಕೊಯ್ಯರ ಪೋಯಿ ಕತ್ತಿ ಮುಟ್ಟಾಳೆ ಪತ್ತಿ ಮಾತೆಲ್ಲ ಕೈ ತುಂಬೆರ ಪೋಯಿ ಸುಗ್ಗಿ ಕೊಯ್ಯರ ಪೋಯಿ ಸೇರುಳ್ಳೆ ಪರಬೈಲು ಕಂಡೋದ ಕೈ ಕೊಯ್ಯರ ಪೋಯಿ கொரியேறு ஹளையங்கடி ஜவனேறு கண்டையிடி அடுத்தேறு பானேறுத பூவண்ணே புனி கடுத்தது கொரியேறு மாணித மாயிலண்ணே புனி மெத்தது கொரியேறு பார்த்தோர்த ಬಾಲಣ್ಣೆ ಪುಂಡಿ ಬಾರು ಬಿತ್ತೇರು ಕಾರಿಂಜದ ಕಾರ್ಯ ಪಣ್ಣೆ ಮುರುಗುತ್ತ ತೊಂದಿತ್ತೇರು ಮುಟ್ಟಾಲೆ ಪತ್ತಿ ಮಾತೆಲ್ಲ ಕೈ ತುಂಬೆರ ಪೋಯಿ ವನ ಸೈನಿಕೂಡ್ಲೆ ಏರ್ಲದ ಇದೀದು ತೋಡ್ಸಿ ದಯಗೊಂಡ ನಮ್ಮನ ಚಾವಡಿದ ಮಿತ್ತು ಸಾಂಸ್ಕೃತಿಕ ಕಾರ್ಯಕ್ರಮ ನಡಪರಗುಂಡು ಬೈದಿನಂಚಿನ ಮಾತ ಬಿನ್ನರೆಗ್ಲ ಮನೋರಂಜನೆ ಕೊರ್ಪಿನಂಚಿನ ಉದ್ದೇಶಡು ಆಟಿದ ಆಚರಣೆ ವಿಶೇಷವಾದ ಉಪ್ಪುಡು ಪನ್ಪಿನಂಚಿನ ಒಂಜಿ ಮಹಾನ್ ಉದ್ದೇಶಡು ಯಕ್ಷಗಾನ ಐರ್ದು ಬುಕ್ಕ ನಮನ ತುಳುನಾಡದ ಸಂಸ್ಕೃತಿ ಸಂಪ್ರದಾಯಲಿನ ಪ್ರತಿಬಿಂಬನೆ ಮಲ್ಪುನಂಚಿನ ಪುರ್ಲುದ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಗುರುಕುಲ ಕಲಾ ಕೇಂದ್ರ ಪುರುಷರ ಕಟ್ಟೆ ಮುಲ್ಪದ ಜೋಕ್ಲೇರ್ದ ನಡತು ಬರಗುಂಡು ದಯದೇದು ಮಾತೆರ್ಲ ಉಪ್ಪುಡು ಪಂದನೆ ಕಿಳ್ಳ ಭಿನ್ನಯ ಮಲ್ತೊಂದುಲ್ಲೆ ಮಧ್ಯಾಹ್ನದ ಒಂಜಿ ಪುರ್ಲುದ ತುಳುನಾಡ್ದ ತೆನಸ್ ಮಾತೆರ್ಲ ಸ್ವೀಕಾರ ಮಲ್ತೊಂದುಲ್ಲರು ಬೈದುರಂಚಿನ ಮಾತ ಬಿನ್ನೆರ್ಲ ಏರ್ಲ ಬಾಕಿ ಇತ್ತಂದ ಸ್ವೀಕಾರ ಮಲ್ಪುಡು ಪನ್ಪಿನ ಭಿನ್ನಯನು ಮಲ್ತೊಂದು ಚಾವಡಿದ ಮಿತ್ತು ಯಕ್ಷಗಾನ ಪ್ರದರ್ಶನ ನಡಪರಗುಂಡು ಕಾರ್ಯಕ್ರಮನ ತೂವೊಂದು ನಮ್ಮ ಮಾತೆರ್ಲ ವನಸಲ್ನ ಸ್ವೀಕಾರ ಮಲ್ಪುಗ ಪಂದನೆ ಕಿಳ್ಳ ಪನೊಂದುಲ್ಲೆ ಕೆಲವೇ ಪೊರ್ತುಡು ಚಾವಡಿದ ಮಿತ್ತು ಸಾಂಸ್ಕೃತಿಕ ಕಾರ್ಯಕ್ರಮ. ಚಾವಡಿದ ಮಿತ್ತು ವಿದ್ಯಾರಶ್ಮಿ ಈ ಶೈಕ್ಷಣಿಕ ಸಂಸ್ಥೆದ ಸೆಕೆಂಡ್ BA ಸ್ಟೂಡೆಂಟ್ ಆಯ್ನಂಚಿನ ಪ್ರವೀಣ್ ಉಲ್ಲೇರು ಮೆರೇರ್ದು ಒಂಜಿ ಯಕ್ಷ ನೃತ್ಯ ಇತ್ತೆ ಚಾವಡಿದ ಮಿತ್ತ. ಬಲಗೊಂಡು ಭಕ್ತಿಯೊಳು
ಜೊಳ್ಳಗಾಡಿದರು ಥ್ಯಾಂಕ್ ಯು ಸೋ ಮಚ್. ಸೊಲ್ಮೆಲು ಪ್ರವೀಣೇರ್ನೊಂಜಿ ಪುರ್ಲುದ ಯಕ್ಷ ನೃತ್ಯ ಈ ಚಾವಡಿದ ಮಿತ್ತು ನಮ ತೂವೊಂದು ಬತ್ತ ದುಂಬತ್ತ ಗುರುಕುಲ ಕಲಾ ಕೇಂದ್ರ ಪುರುಷರ ಕಟ್ಟೆ ಮಕ್ಕಳು ಅರ್ಪಣೆ ಮಲ್ತೊಂದುಪ್ಪುನಂಚಿನ ನಮ್ಮನ 8 ತಿಂಗಳದ ಆಚರಣೆದ ಹೊರತ ನೃತ್ಯ ಕಲಾ ಪ್ರಕಾರಲು ಈ ಚಾವಡಿದ ಮಿತ್ತು ಗಾಯಕಿಯಾದ ಪುಗಾರ್ತೆ ಪಡೆ ಒಂದು ಬೈದಿನಾರು ನಮನ ಗುರುಪ್ರಿಯ ಶಿವಾನಂದ್ ಕಾಮತ್ ಇತ್ತೀಚೆಗೆ ಮೇರ್ನ ಬಾಲ ಜಿ ಕನ್ನಡದ ಛೋಟ ಚಾಂಪಿಯನ್ ಈ ಒಂಜಿ ಶೋಡ್ಲ ಭಾಗವಹಿಸಾದಿತ್ತೇರು ಪುಗಾರ್ತೆದ ಸಾಧಕಿ ಗುರುಪ್ರಿಯ ಶಿವಾನಂದ್ ಕಾಮತ್ ಮೇರ್ನ ಕೂಟ ಗುರುಕುಲ ಕಲಾ ಕೇಂದ್ರ ಪುರುಷರ ಕಟ್ಟೆ ಮುಪದ ಜೋಕುಲಿಡ್ದು ಈ ಚಾವಡಿದ ಮಿತ್ ವಿವಿಧ ಮನೋರಂಜನಾ ಸಾಂಸ್ಕೃತಿಕ ಕಾರ್ಯಕ್ರಮ. ಹಲೋ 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 Hello, mic check. Hello.
ನಮಸ್ಕಾರ ಮಾತೆರೆಗ್ಲ ಈತ ಆಟಿಡೊಂಜಿ ದಿನ ಕಾರ್ಯಕ್ರಮಕ್ಕೆ ಸೇರಿದ ಮಾತೆರೆಗ್ಲ ಸನ್ಮಾನ ಸಂದಾವುದು ಗುರುಕುಲ ಕಲಾ ಕೇಂದ್ರ ಪುರುಷರ ಕಟ್ಟೆ ರಿಜಿಸ್ಟರ್ಡ್ ಪುತ್ತೂರು ಮುಕುಲ ಜೋಕುಲ್ನ ಒಂಜಿ ನೃತ್ಯ ಅಂಚನೆ ಸಂಗೀತದ ಕಾರ್ಯಕ್ರಮ ನಿಖಲ್ನ ದುಂಬು ಇತ್ತೆ ನಡಪೆರ ಉಂಡು ಬೈದ್ಯಂಚಿಂತ ಮಾತ ಸದಸ್ಯರ ಚಪ್ಪಾಳೆನು ಕೊರ್ದು ಜೋಕ್ಲೆನು ಪ್ರೋತ್ಸಾಹ ಮನ್ಪಡೊಂದು ಪನೊಂದು ಇತ್ತೆ ನಿಖಲ ದುಂಬು ಒಂಜಿ ನೃತ್ಯ ಬರುವಂತುಂಡು ಒಂದು ಮಾರಿನ ಗಿಡಪ್ಪುನ ಅಂಚಿತ್ನ ಆಯುಷ್ಯನು ದೀತನಂಚಿತ್ನ ಒಂಜಿ ಜನಪದ ನಲಿಕೆ ಕಂಗಿಲು ನಲಿಕೆ ಪಂದು ಪನ್ಪೆರ ಗೊಡ್ಡ ಜನಾಂಗದಕ್ಕೂ ಈ ನಲಿಕೆನು ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆಡು ಈ ಜಾನಪದ ನೃತ್ಯನು ನಲಿಪೆರೆ ಪನ್ಪಿನಂಚಿತ್ನ ಒಂಜಿ ಪ್ರತೀತಿಲ ಉಂಡು ಕಂಗಿಲು ಪನ್ಪಿನ ಪುದರ್ ಎಂಚ ಬತ್ತಂಡು ಪಂಡ ಕಂಗದ ಸಿರಿನ ಪಾಡೊಂದು ಈ ನೃತ್ಯನು ಮಲ್ಪೆರು ಅಂಚಾದ ಕಂಗಿಲು ಪಂಡು ಪನ್ಪೆರು ಪಂಡು ಹಂಪಿ ವಿಶ್ವವಿದ್ಯಾನಿಲಯದ ಕರ್ನಾಟಕ ಜನಪದ ಕಲೆಗಳ ಕೋಶ ಪನ್ಪಿನ ಗ್ರಂಥೊಡುಲ ಇತೆ ಬರೆತೆರು ಒಂದು ಮಾಯಿ ತಿಂಗಳು ಚಂದ್ರನ ಬೆಳದಿಂಗಳು ಪನ್ಪೆರತ ಐತ ಅಪಗ ನಡಪುನಂಚಿತ್ನ ಒಂಜಿ ರೂಢಿಲ ಇಪ್ಪುಂಡು ತುಳುನಾಡು ಒಂದೇನು ಪ್ರದರ್ಶನ ಕಲೆ ಪಂಡು ಈ ಕಂಗಿಲುನು ನಲಿಪುವೆರು ಇತ್ತೆ ನಿಕ್ಕಲ್ನ ದುಂಬು ಕಂಗಿಲು ನಲಿಕೆ ಎಂಕಲ್ನ ಗುರುಕುಲ ಕಲಾ ಕೇಂದ್ರದ ಎಲ್ಲೆಲ್ಲ ಜೋಕುಲು ಲಂಬಿ ಪರಲೆಯೇ ಕಿನ್ನಿ ಮಾದಿ ಮಾಲೆ ಮಾಯಿಡೆ ಬತ್ತಂಡವು ಮಾಯಿ
ಮೂಡಾಡೇ ಪೋವಾಡು ಬೆತ್ತದ ಗುತ್ತತ್ತುಂಡ ಉರ್ಗೂಡೇ ಪೋವಾಡು ನರಮನ್ಯಾನ ಗುತ್ತತ್ತುಂಡ ಮೂಡಾಯೇ ಪೋವಾಡು ನನ್ನ ದುಂಬುಗು ಒಂಜಿ ದೇವಿನ ಕುರಿತಾದಂಜ ಒಂಜಿ ಪದನ ನಿಕ್ಕಲ ದುಂಬು ಯಾನು ಗುರುಪ್ರಿಯ ಶಿವಾನಂದಕ ಪ್ರಸ್ತುತ ಮಂತೊಂದುಲ್ಲೆ. ಬಂಗಾದ
ಸೊಲ್ಮೆಲು ಕಾರ್ಯಕ್ರಮನು ಮುಂದುವರಿಸೊಂದುಲ್ಲ. ನನ್ನ ದುಂಬುಗು ಗುರುಕುಲ ಕಲಾ ಕೇಂದ್ರದ ಜೋಕುಲ್ನ ಒಂಜಿ ತುಳು ನೃತ್ಯ ಐತೆ ನಡಪೆರ ಉಂಡು ನಿಕಲ್ನ ದುಂಬು ಬಾಕ್ಯಾರು ಕಂಡುಡು ಪನ್ಪಿನ ಪದಕ್ಕೂ ಡ್ಯಾನ್ಸ್ ಮನ್ಪೆರ ನಲಿಪೆರ ನಿಕಲ್ನ ದುಂಬು ಗುರುಕುಲ ಕಲಾ ಕೇಂದ್ರದ ಜೋಕುಲು. ಸೊಲ್ಮೆಲು ಜೋಕ್ಲೆಗ್ ನನ್ನ ದುಂಬಾತು ಒಂಜಿ ಸಂಗೀತ ಗೀತ ಗಾಯನ ಕಾರ್ಯಕ್ರಮ ನಡಪೇರ ಉಂಡು. ಮಾತೆರೆಗ್ಲೆ ಗೊತ್ತುಂಡು ಕಾರ್ಣಿಕದ ದೈವ ಪಂಡ ಕೊರಗಜ್ಜ. ಈ ಕೊರಗಜ್ಜನು ಸ್ತುತಿಸಿನಂಚಿತ್ನ ಒಂಜಿ ಗೀತೆ ಐತೆ ಆರಾಧ್ಯ ನಿಖಲ ದುಂಬು ಪನಿಯರೆ ಬರೊಂದುಲ್ಲೇರು. ತುಳುವ ನಾಡ ದೈವ ತುಡರು
ಅಜ್ಜ ಕೊರಗಜ್ಜ ಪಂಪಿನ ಗೀತೆ. ತುಳುವನಾಡ ಧರ್ಮ ತುಡರ ದೈವ ಕೊರಗಜ್ಜ ಪಂಚವರ್ಣದ ಮಣ್ಣ ಕಣ್ಣು ಸತ್ಯ ಕರಿಯಜ್ಜ. ತುಳುವನಾಡ ಧರ್ಮ ತುಡರ ದೈವ ಕೊರಗಜ್ಜ ಪಂಚವರ್ಣದ ಮಣ್ಣ ಕಣ್ಣು ಸತ್ಯ ಕರಿಯಜ್ಜ. ಕೊರಗತನಿಯ ಕೊರಗತನಿಯ ಮಾನದೇವರೆ ಬುಲ್ಪುದಾರತಿ ಸ್ವಾಮಿ ಅಜ್ಜಾಗ ಮಾನದೇವರೆ ಬುಲ್ಪುದಾರತಿ ಸ್ವಾಮಿ ಅಜ್ಜಾಗ. ಕೊಪ್ಪ ಕಡಪತ್ತಿದು ಕಾಣಿಕ ಮೆರೆಯ ಪತ್ತಿದಂಟೆನ ನೆಲಕೂರುದು ಕಪಟುನು ಕೆರಿಯ ಪತ್ತೆಯ ಸಲಡೆ ಪುರ್ಪ ಪತ್ತದ ಸುಗಿ ಪೊಡು ನಿನನೇ ಪತ್ತೆಯ ಸಲಡೆ ಪುರ್ಪ ಪತ್ತದ ಸುಗಿ ಪೊಡು ನಿನನೇ ಎನ್ನ ದುನಿ ಪೊಡು ನಿನ್ನ ಪಾರ್ತನು ದುನಿ ಪೊಡು ನಿಜನೇ. ಕೊರಗತನಿಯ ಕೊರಗತನಿಯ ಬಾನದೇವರೆ ಬುಲ್ಪುದಾರತಿ ಸ್ವಾಮಿ ಅಜ್ಜಾಗ ಬಾನದೇವರೆ ಬುಲ್ಪುದಾರತಿ ಸ್ವಾಮಿ ಅಜ್ಜಾಗ. ಕಪ್ಪುರಂಗಡು ಮುಗುರು ತೆಲಿಕೆಡು ನಲಿಪುನ ಪೊರ್ಲು ಬೀಡ ಚಕ್ಕುಲಿಯ ಸರಗೆಲು ಕಾಪುನ ನಿರಲು ಕಡೆ ಕನ್ನಡ ಕೊಡಿ ದುಃಖ ಬೆಪ್ಪುನಗ ಬರುವ ಕಡೆ ಕನ್ನಡ ಕೊಡಿ ದುಃಖ ಬೆಪ್ಪುನಗ ಬರುವ ಪಂಡಿನಾಲೈದೊಂಡೆಡಾನಗ ಉತ್ತರ ಕೊರುವ. ಕೊರಗತನಿಯ ಕೊರಗತನಿಯ ಬಾನದೇವರೆ ಬುಲ್ಪುದಾರತಿ ಸ್ವಾಮಿ ಅಜ್ಜಾಗ ಬಾನದೇವರೆ ಬುಲ್ಪುದಾರತಿ ಸ್ವಾಮಿ ಅಜ್ಜಾಗ. ತುಳುವನಾಡ ಧರ್ಮ ತುಡರ ದೈವ ಕೊರಗಜ್ಜ ಪಂಚವರ್ಣದ ಮಣ್ಣ ಕಣ್ಣು ಸತ್ಯ ಕರಿಯಜ್ಜ. ಕೊರಗತನಿಯ ಕೊರಗತನಿಯ ಬಾನದೇವರೆ ಬುಲ್ಪುದಾರತಿ ಸ್ವಾಮಿ ಅಜ್ಜಾಗ ಬಾನದೇವರೆ ಬುಲ್ಪುದಾರತಿ ಸ್ವಾಮಿ ಅಜ್ಜಾಗ. ಬಾನದೇವರೆ ಬುಲ್ಪುದಾರತಿ ಸ್ವಾಮಿ ಅಜ್ಜಾಗ ಬಾನದೇವರೆ ಬುಲ್ಪುದಾರತಿ ಸ್ವಾಮಿ ಅಜ್ಜಾಗ. ಥ್ಯಾಂಕ್ ಯು. ಸೊನ್ಮೆಲು ಆರಾಧ್ಯ ಮೇರೆಗೆ ನನ್ನ ದುಂಬತ್ತು ವೇದಿಕೆಡು ಒಂಜಿ ನೃತ್ಯ ನಲಿಪೆರಳು. ನಮ್ಮ ತುಳುನಾಡು ಪಂಪಿನ ಸಿರಿವಂತ ಸಂಪ್ರದಾಯೋಡ್ದು ಪುದರಿದೆತ್ತೊಂದುಂಡು. ವಿಶೇಷವಾದ
ತುಳುನಾಡು ಸಾಮಾಜಿಕ ಆರ್ಥಿಕ ಜೀವನಡು ಕೃಷಿ ಮಹತ್ವದ ಪಾತ್ರನು ವಹಿಸೊಂದುಂಡು. ತುಳುನಾಡಿದ ಹಳ್ಳಿಡು ನಲಿಕೆ ಸಮುದಾಯಗ ಸೇರಿನ ಜನಕ್ಕಲು ಕಳಂಜನ ವೇಷನು ಪಾಡ್ದು ಗ್ರಾಮದ ಇಲ್ಲಗ ಪೋದು ನಲಿಪೆರು. ಐಕ್ ಪ್ರತಿಯಾದ ಅರಿ ತರಕಾರಿ ಕಾಸನ್ ಮಾತ್ರ ಕೋರ್ಪೇರು. ಆಟಿ ಕಲೆಂಜ ಪಂಪಿನವು ದುಷ್ಟ ಶಕ್ತಿಲೇನು ಅಂಚನೆ ರೋಗ ರುಜಿನಾದಿ ಮಾತೆನೆಲ್ಲ ದೂರ ಮಲ್ಪುನಂಚಿತ್ನ ಒಂಜಿ ಶಕ್ತಿ ಬರ್ಪುಂಡು ಪಂಡು ಅಭಿಪ್ರಾಯ ನಂಬಿಕೆಲ್ಲ ಉಂಡು. ಆಟಿ ಪಂಡ ಜೋರಾದ ಬರ್ಸ ಬರ್ಪುನಂಚಿತ್ನ ಸಮಯ. ಈ ಸಂದರ್ಭ ಬೆಳೆ ನಾಶ ಆಪುಂಡು ಅಂಚನೆ ತರತರೊತ್ತ ರೋಗಲು ಬರ್ಪುಂಡು. ಇಂಚ ಆವಂದೆ ಇಪ್ಪಡು ಪಂಡು ಆಟಿ ಕಲೆಂಜ ಪಂಪಿನ ಸಂಸ್ಕೃತಿ ಬೈದಂಡು ಪಂಡ ತಪ್ಪಾವಂದು. ಆಟಿ ಕಲೆಂಜನ ಒಟ್ಟುಗು ತೆಂಬರ ಪತೊಂದು ಪಾಡ್ದನ ಪನೊಂದು ಬರ್ಪೇರು. ಈ ತೆಂಬರದ ಸ್ವರತ್ತ ಒಟ್ಟುಗು ಪಾಡ್ದನದ ಸ್ವರಕ್ಕೆ ಸರಿಯಾದ ಆಟಿ ಕಲೆಂಜ ನಲಿಪೇರು. ಇತ್ತೆ ಆಟಿ ಕಲೆಂಜ ನಿಕ್ಕಲದುಂಬು ಬರೊಂದುಂಡು. ತಾಟಿ ಬೊಟ್ಟುಲೆ ಪ್ರೋತ್ಸಾಹ ಮಲ್ಪುಲೆ ಪನೊಂದು ಗುರುಕುಲದ ಜೋಕುಲು ಆಟಿ ಕಲೆಂಜದ ನೃತ್ಯದ ಮೂಲಕ ವೇದಿಕೆಗೆ ಬರೊಂದುಲ್ಲೇರು.
ಸೊಲ್ಮೇಲು ಜೋಕ್ಲೆಗ್ ನನ್ನ ದುಂಬತ್ತು ಒಂಜಿ ಪದನು ಪನೊಂದು ನಿಖಲ ದುಂಬು ಬರೊಂದುಲ್ಲೆರೆ ಗುರುಕುಲದ ಕಲಾಕೇಂದ್ರದ ರಡ್ಜನ ಪಟ್ಟದಾಯಗಲ ನಟ್ಟುನ ಸ್ಥಿತಿ ಬರುವ ಪನ್ಪಿನಂಚಿತ್ನ ಒಂಜಿ ಆಶಯ ಗೀತೆ ಬಹಳ ಅರ್ಥ ಇಪ್ಪುನಂಚಿತ್ನ ಒಂಜಿ ಗೀತೆ ನಿಖಲ ದುಂಬು ಇತ್ತೆ ಬರೊಂದುಂಡು ನಯನ ಅಂಚನೆ ಸುಮಲತಾ ಅಂಬರ್ನ ಧ್ವನಿಟ್ಟು. ಯಗಲ ನಟುನ ಸ್ಥಿತಿ ಬರುಯ ನರಮಾನಿ ದೇವೇರು ಪಂಪಿನ ಉಂಡುಂದು ನಂಬುನುಯ ನರಮಾನಿ ಕಾಸು ಮಲ್ಪುನ ಆಸೆಯ ಆ ದೇವರ ನಟನುಯ ಪ್ರೀತಿ ತಗೊಂಡು ಬದುಕಲ ಕೊಂಡು ನಮ್ಮ ಪುರ್ಲ ಜೀವನ ಪಟ್ಟದ ಯಗಲ ನಟುನ ಸ್ಥಿತಿ ಬರುಯ ನರಮಾನಿ ದೇವೇರು ಪಂಪಿನ ಉಂಡುಂದು ನಂಬುನುಯ ನರಮಾನಿ. ಬುರ್ದು ಎಡೆಬು ಬಯಕಲಯ ಈ ಎಡೆಬು ಬಯಕಲಯ ಧರ್ಮೋದ ಸಾದಿರೆ ನಡತ ನಿಷ್ಠೆಡ ಬದುಕಲಯ ಈ ನಿಷ್ಠೆಡ ಬದುಕಲಯ ಕಣಿಕ ದಿಂಜಿನ ದೈವ ಉಂತಿನ ನೆಲ ಒಂದು ಬಂಗಾರ ಸಿರಿ ಸತ್ಯದ ಪೋಲದ ಸ್ಥಾನ ಒಂದು ದೈವ ಶಕ್ತಿ ನಂಬಿಕೆಡೆ ನಮ್ಮಡು ಮಾತಿನಲ ಪಟ್ಟದ ಯಗಲ ನಟುನ ಸ್ಥಿತಿ ಬರುಯ ನರಮಾನಿ ದೇವೇರು ಪಂಪಿನ ಉಂಡುಂದು ನಂಬುನುಯ ನರಮಾನಿ. ದುಃಖದ ಮೂಲ ಕಾರಣ ಪೂರ ಆಸೆನೆ ನಂಗೆ ಪೂರ ಆಸೆನೆ ಮದೇರಿ ಮಲ್ಲತಿಗೆ ದಯ ಭೂಮಿಗೆ ದಿನ್ನನೆ ಈ ಭೂಮಿಗೆ ದಿನ್ನನೆ ತುಟಿನಾರು ಮಾತ್ರ ಮಿಕ್ಕಡೆ ತೂಂದುಳ್ಳರು ತುದೂಲ ತೂಂದಿಲೆ ಮಲ್ತಂಡ ಮಿತ್ತಲೆ ಪೆರ್ ದೈವ ಶಕ್ತಿ ನಂಬಿಕೆಡೆ ನಂಬುಡು ಮಾತಿನಲ ಪಟ್ಟದ ಯಗಲ ನಟ್ಟುನ ಸ್ಥಿತಿ ಬರುಯ ನರಮಾನಿ ದೇವೇರು ಪಂಪಿನ ಉಂಡುಂಡು
ಮಲ್ಪುನಾ ಸೈನಯ ಆ ದೇವೇಳ ನಟ್ಟುರುಯ ಪ್ರೀತಿ ತ್ಯಾಗುಡು ಬದುಕಂಡ ಪುನು ನಮ್ಮ ಪುಲ್ಲ ಜೀವನ ಪಟ್ಟದ ಎದುಲ ನಟ್ಟುನ ಸ್ಥಿತಿ ಬರುಯ ನರಮಾನಿ ದೇವಿರು ಪಂಪಿನ ಉಂಡುಂದು ನಂಬುನುಯ ನರಮಾನಿ ಸೊಲ್ಲರು ಕಾರ್ಯಕ್ರಮ ಮುಂದುವರಿಸುವುದಿಲ್ಲ. ಕಾರ್ಯಕ್ರಮದ ದುಂಬುಗು ಎಂಕಲ್ಲ ತುಳುನಾಡದ ಸಂಸ್ಕೃತಿ ತುಳುನಾಡು ಪಂಪಿನ ಪರಶುರಾಮನ ಸೃಷ್ಟಿದ ನಾಡು ಇಂಚಿತ್ನ ತುಳುನಾಡು ಸಂಸ್ಕೃತಿ ತುಳುನಾಡದ ಸಂಸ್ಕೃತಿ ಮಸ್ತ್ ಉಂಡು ಅಂಚಿತ್ನ ಒಂಜಿ ಪದಗ್ ಡ್ಯಾನ್ಸ್ ಮನ್ಪೆರ ನಲಿಪೇರ ನಿಕಲ್ಲ ದುಂಬು ಬರಂದುಲ್ಲೆರು ಗುರುಕುಲದ ಜೋಕುಲು ಡೆನ್ನನ ಪಂಪಿನ ಗೀತೆಗೆ ಗುರುಕುಲ ಕಲಾಕೇಂದ್ರದ ತನ್ವಿ, ರಕ್ಷಾ, ಶ್ರಾವ್ಯ, ತೀರ್ಥನ, ರಶ್ಮಿತಾ, ಲಾವಣ್ಯ, ರಾಶಿ, ನಿಕಲದೊಂಬು. ನಮನ ಭಾಷೆ ಡೆನ್ನ ಡೆನ್ನ ನಾಡೆನ್ನ ನಡೆನ್ನ ತುಂಬೆ ಬರ್ತಿನ ಪೊರ್ಲುನು ತೋಲೆ ಡೆನ್ನ ಡೆನ್ನ ನಾಡೆನ್ನ ನಡೆನ್ನ ಈ ತಂಜಿ ಪೊರ್ಲು ಎ ನಮನ ಭಾಷೆ ಡೆನ್ನ ಡೆನ್ನ ನಾಡೆನ್ನ ನಡೆನ್ನ ಕಟ್ಟುಡು ಕೋರಿಲಾಗಿ ನಗಡೆನ್ನ ನಡೆನ್ನ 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 ಕಮಲದ ಕರೆಟು ಏರು ಗುಡ್ಡ ಗಾಡೆನ್ನ ನಡೆನ್ನ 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 ಆಟದ ಮೈದಾನುಡು ಚಂಡಿ ಶಬ್ದಾಲಕ್ಕೆ ನಂದುಂಡು ಯಕ್ಷಗಾನದ ತೂವರೆನೆ ಜನ ಜಾತ್ರೆನೆ ಸೇರೊಂದುಂಡು ಅಚ್ಚಿ ಪಂಥೀನ ಕಥೆಗೆ ನೊಂದು ಸಂತಾನಿ ಕಲ್ತರಿ ಸಿಂಚಿನ ನೆನ್ಪು ನಮ್ಮ ತುಳುವಪ್ಪೆ ಬರ್ತಿನ ಪೊರ್ಲುನು ತೂಲೆ ಡೆನ್ನ ಡೆನ್ನ ನಾಡೆನ್ನ ನಡೆನ್ನ ತುಂಜಿ ಪೊರ್ಲು ಎ ನಮನ ಭಾಷೆ ಡೆನ್ನ ಡೆನ್ನ ನಾಡೆನ್ನ ನಡೆನ್ನ ತುಂಬೆ ಬರ್ತಿನ ಪೊರ್ಲುನು ತೂಲೆ ಡೆನ್ನ ಡೆನ್ನ ನಾಡೆನ್ನ ನಡೆನ್ನ ಈ ತುಂಜಿ ಪೊರ್ಲು ಎ ನಮನ ಭಾಷೆ ಡೆನ್ನ ಡೆನ್ನ ನಾಡೆನ್ನ ನಡೆನ್ನ ಭೈರ ದೇವಿರೆನ ಕಾರ್ಣಿಕದ ಮಣ್ಣಗೆ ಹಿರಿಯ ಕುಲು ನಂಬುದಿನ ಸಾರ ಮಾಣಿ ಸತ್ಯಲುಗೆ ತುಳು ಭಾಷೆನು ಗೋರಿಪುಗ ತುಳುವ ಸೀಮೆ ಸುಗಿಪುಗ ಕಡಲ ರಾಜ್ಯದಂಚಿಗ ತುಳು ಭಾಷೆನ ಪಸರಗ ಪರಶುರಾಮ ದೇವಿರು ಉಂಡು ಮಂತಿನ ತುಳುನಾಡು ಮುಲು ಜನ್ಮ ಪಡೆದಿನ ನಮ್ಮ ಭಾಗ್ಯದ ಬೂಡು ಎತ್ತು ಪಂಡಲ ಮುಗಿಯಂದಪ್ಪೆ ಹಿರಿನ ಪೊರ್ಲನು ಸುಗರ್ಯರಪ್ಪೆ ನಮ್ಮ ತುಳುವಪ್ಪೆ ಬರ್ತಿನ ಪೊರ್ಲನು ತೂಲೆ ಡೆನ್ನ ಡೆನ್ನ ನಾಡೆನ್ನ
ಡೆನ್ನ ತುಂಜಿ ಪೊರ್ಲು ನಮನ ಭಾಷೆ ಡೆನ್ನ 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 ಉಡುಪಿ ಬಟ್ಟಿನ ಪೊರ್ಲುನು ತೂಲೆ ಡೆನ್ನ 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 ತುಂಜಿ ಪೊರ್ಲು ನಮನ ಭಾಷೆ ಡೆನ್ನ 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 ಡೆನ್ನ. ಸೊಲ್ಮೆಲು ಕಾರ್ಯಕ್ರಮದ ದುಂಬುಗು ಒಂಜಿ ಪದನ ಇತ್ತೆ ನಿಕಲ್ನ ದುಂಬು ಪ್ರಸ್ತುತಪಡಿಸೋಂದುಲ್ಲ. ಕೋಟಿ ಚೆನ್ನಯ್ಯ ಪನ್ಪಿನ ಚಲನಚಿತ್ರಡು ಬತ್ತನತ್ತಿನ ಒಂಜಿ ಗೀತೆ ಪಂಡ ಅವು ಎಕ್ಕಸಕ ಎಕ್ಕಸಕ ಒಂದು ಎವರ್ಗ್ರೀನ್ ಪದ ಪಂಡಲ ತಪ್ಪ ಒಂದು ಈ ಪದನು ಇತ್ತೆ ಪನಿಯರ ನಿಕಲ್ನ ದುಂಬು ಯಾನು ಗುರುಪ್ರಿಯ ಶಿವಾನಂದ್ ಕಾಮತ್ ಅಂಚನೆ ರಾಶಿ ಕೇಸಿ. ಎಕ್ಕಸಕ್ಕಲ ಅಕ್ಕ ಪನದು ಲೆಪ್ಪು ನಗಲು ಬತ್ತರಿದ್ದೆಲ ಅಕ್ಕ ಪನದು ಲೆಪ್ಪು ನಗಲು ಬತ್ತರಿದ್ದೆಲ ಎಕ್ಕಸಕ ಎಕ್ಕಸಕ ಎಕ್ಕಸಕ್ಕಲ ಎಕ್ಕಸಕ ಎಕ್ಕಸಕ ಎಕ್ಕಸಕ್ಕಲ ಅಕ್ಕ ಪನದು ಲೆಪ್ಪು ನಗಲು ಬತ್ತರಿದ್ದೆಲ ಎಕ್ಕಸಕ ಎಕ್ಕಸಕ ಎಕ್ಕಸಕ್ಕಲ. ಕೋಟಿ ಚೆನ್ನೈ ಎಣ್ಣೆ ಪಾಡಿದ ಪೊರ್ಲು ಮೀಯೊಡು ಎಕ್ಕಸಕ ಎಕ್ಕಸಕ ಎಕ್ಕಸಕ್ಕಲ ಎಕ್ಕಸಕ ಎಕ್ಕಸಕ ಎಕ್ಕಸಕ್ಕಲ ಅಕ್ಕ ಪಂಡದ ಲೆಪ್ಪು ನಕಲು ಬತ್ತರಿದ್ದೆಲ ಅಕ್ಕ ಪನದು ಲೆಪ್ಪು ನಗಲು ಬತ್ತರಿದ್ದೆಲ ಎಕ್ಕಸಕ ಎಕ್ಕಸಕ ಎಕ್ಕಸಕ್ಕಲ ಎಕ್ಕಸಕ ಎಕ್ಕಸಕ ಎಕ್ಕಸಕ್ಕಲ. ಕೊರಡು ಶಾರದೆ ಓಲು ಎತ್ತಿ ನೆಲ್ಲಿಕಾಯಿ ಉಪ್ಪು ಸೇರ್ಲಿಕ್ಕೋ ಬದುಕು ಪಂಪಿನು ಚಾಲಿಡು ನಮ್ಮ ಕುಲಿಲಿಕ್ಕೋ ಎಕ್ಕಸಕ ಎಕ್ಕಸಕ ಎಕ್ಕಸಕ್ಕಲ ಎಕ್ಕಸಕ ಎಕ್ಕಸಕ ಎಕ್ಕಸಕ್ಕಲ ಅಕ್ಕ ಪಂಡದು ಲೆಪ್ಪು ನಕಲು ಬತ್ತಿರಿತ್ತಿಲ ಅಕ್ಕ ಪಂಡದು ಲೆಪ್ಪು ನಕಲು ಬತ್ತಿರಿತ್ತಿಲ ಎಕ್ಕಸಕ ಎಕ್ಕಸಕ ಎಕ್ಕಸಕ್ಕಲ. ಥ್ಯಾಂಕ್ ಯು.
ಕಡೆತ ಒಂಜಿ ಒಂಜಿ ನೃತ್ಯ ಪ್ರಕಾರ ಈ ಚಾವಡಿದ ಮಿತ್ತನ ನಡಪರಗಿತ್ತದು ಬೈದಿನ ಅಂಚಿನ ಮಾತ್ರೆಗ್ಲ ಒಂಚೂರು ಕ್ವೆಶನ್ಸ್ ಕೇಂದ್ರ ಪ್ರೈಸ್ ಕೊರ್ಕ ಪನ್ಪಿನಂಚಿನ ಕಾಂಪಿಟೇಷನ್ ದಿಯೋಂದಿಲ್ಲ ನಮ್ಮ ಈ ಕಾಂಪಿಟೇಷನ್ ಏರಳ ವಿನ್ ಅಂಡ ಮಲ್ಲ ಪ್ರೈಸ್ ದಾಲ ಇಜ್ಜಿ ಮಲ್ಲ ಇನಾಮ್ ಕೊರ್ಪುಜ ಕಿನ್ನೆ ಕಿನ್ನೆ ಚಾಕ್ಲೇಟ್ಸ್ ನಮ್ಮ ಕೊರ್ಪಿನಂಚಿನ ವ್ಯವಸ್ಥೆ ಅಲ್ಪ ಉಂಡು ಅಂಚದ ಆ ವ್ಯವಸ್ಥೆ ನಿಕ್ಲೆ ಮಲ್ಪ ಕ್ವಶನ್ಸ್ ನಮನ ತುಳುನಾಡದ ಬಗ್ಗೆನೇ ಆದುಪ್ಪುಡು ಆ ತುಳುನಾಡದ ಕ್ವಶನ್ಸ್ಗೆ ನಿಕ್ಲ ಆನ್ಸರ್ ಕೊಂಡ ನಿಕ್ಲ ಮಾತಿರ್ಲ ವಿನ್ನರ್ ಆದುಪ್ಪರು ಏರೆ ಗೊತ್ತುಂಡು ಕೈ ಮಿತ್ತು ಮಲ್ಪಲೆ ಅವಂದೇ ಒಂದು ಮಾತರ ಏರೆಗ್ಲ ಬೇಜಾರ್ ಇಜ್ಜಿ ಮಲ್ಲಮಲ್ಲದಾಲ ವಿಷಯ ಇಜ್ಜಿ ಸಿಂಪಲ್ ಪ್ರಶ್ನೆನ್ಕೆ ಏನೊಂದು ಪೋಪಿನ ಐಕ್ ನಿಕ್ಲ ಆನ್ಸರ್ ಕೊಂಡ ಸುರೂತ ಪ್ರಶ್ನೆ ವಿಶ್ವ ತುಳು ಸಮ್ಮೇಳನ ಆಯಿನಿ ಏಪ ವಾ ವರ್ಷಡು ವಿಶ್ವ ತುಳು ಸಮ್ಮೇಳನ ಆಯಿನಿ ವಾ ವರ್ಷಡು ಆಪ್ಷನ್ ಬೋರ್ಡೆ 2016 ಡಿಸೆಂಬರ್ 2010 ಡಿಸೆಂಬರ್ 2009 ಡಿಸೆಂಬರ್ 2007 ಡಿಸೆಂಬರ್ ಸರ್ 2007 10 ವೆರಿ ನೈಸ್ 2009 ಡಿಸೆಂಬರ್ 2009 ಡಿಸೆಂಬರ್ ಯಾನಾರಿಗೆ ಬಂದು ಬಿಡ್ಪ ಅಲ್ಲಿ ಅಲ್ಪನೆ ಮಿತ್ರ ಚಾಕ್ಲೇಟ್ ಉಂಡತ್ತ ಏನು ಕೊರ್ರಾಗವೆ ಎಸ್ ಮಸ್ತ್ ಮಲ್ಲ ಚಾಕ್ಲೇಟ್ಸ್ ಇಜ್ಜಿ ಕಿನ್ನೆ ಕಿನ್ನೆ ಚಾಕ್ಲೇಟ್ಸ್ ಉಂಡು ಅಯ್ನ ಒಂಜಿ ಬಾಯಿ ಚೀಪೆ ಮಲ್ಪಗ ಬಂದು ಕೊರ್ಪೆ ಆತೆ ತಿಕ್ಕಂದಕ್ಲು ಬೇಜಾರು ಮಲ್ಪಡೆ ಸರ್ ಇರ್ವಲ್ಪಲ್ಲರ್ ಸರ್ ಪಾಪ ಅರ್ ವನಸ್ತಾನ ಡುಟ್ಟು ಹೆಂಗೆ ಆನ್ಸರ್ ಕೊಡ್ತೀನಿ ಥ್ಯಾಂಕ್ ಯು ಸರ್ ಓಕೆ ಪೋದ್ ಬಲ್ಲೆ ಸರ್ ಇರು ಆರು ಪೋದ್ ಬಂದಾಗ ಏನು ಚಾಕ್ಲೇಟ್ ಅಂತೆ ತೀದಿಪ್ಪ ಅರೆ ಕೊರ್ರಗ ನೆಕ್ಸ್ಟ್ ಕುಡೊಂಚಿ ಕ್ವೆಶನ್ ನಿಕ್ಲಿಕ್ಕೆ ಏನು ಪಂಡ ಆಟಿಕಳೆಂಜಿ ಇಲ್ಲಗು ದಾಯಗು ಬರ್ಪಿನಿ ಆಟಿಕಳೆಂಜಿ ಇಲ್ಲಗು ದಾಯಗು ಬರ್ಪಿನಿ ಸರ್ಡಕೇನ್ಗ ಮಾರಿ ಗಿಡ ಬೇರೆ ಇತ್ತನಂಚಿನ ಮಾರಿನ ಗಿಡಪರಗು ಇತ್ತನ ರೋಗ ರುಜಿನಲು ಪೂರ ಮಾಯ ಆವಡು ಇಲ್ಲಗು ಎಡ್ಡ ಆವಡು ಪನ್ಪಿನ ಉದ್ದೇಶನದಿಯೊಂದು ಆಟಿಕಳೆಂಜೆ ಆಟಿ ತಿಂಗೊಳ್ಡು ಪ್ರತಿ ಇಲ್ಲ ಜಾಲಗು ಪೋಪೆರಿಗೆ ಒಂದು ಉತ್ತರ ಸರ್ ಬಲೆ ಸರ್ ಇರಗೊಂಜಿ ಬಹುಮಾನ ಸರ್ ಬಲೆ ಯಾನ್ ಖಂಡಿತ ಬನುಡು ಕಾಂಡ ಯಾನ್ ಚೆನ್ನೆ ಮನೆ ಗೊಬ್ಬರ ಏರು ಬರ್ಪರಿಕೆ ಅನ್ನಗ ಸರ್ಲ ಬತ್ತದು ಭಾರಿ ಪೋರ್ಲುಡು ಚೆನ್ನೆ ಮನೆ ಗೊಬ್ಬುದೇರು ಎಂಕಲ ಚೋರು ಕಲ್ಪಾದೇರು ಸರ್ ಸೊಲ್ಮೇಲು ಇರೆ ನಿಕ್ಲು ಮಾತ ತಾಟಿಗೊರಡು ನೆಕ್ಸ್ಟ್ ಪ್ರಶ್ನೆ ಆಟಿ ಕಳೆಂಜನ ಮಿತ್ತಡು ಒಂಜಿ ನಮ್ಮ ಕೊಡೆ ಪತ್ತುವ ಕೇಂದರತೆ ಆ ಕೊಡೆಗೆ ಏನ ಪನ್ಪೇರ್ ಜೋಕುಲು ಮುಲ್ಪ ನಲ್ತೊಂದು ಬನ್ನಗ ತರೆಕೊಂಜಿ ಕೊಡೆ ಪತ್ತ ಒಂದಿತ್ತೇರ್ ಆ ಕೊಡೆಕ್ಕೆ ನಮ್ಮ ತಾತ ಪನ್ಪ ಏರೆಗಾಣ್ಲ ಗೊತ್ತುಂಡೆ ಎಂಕ್ ತುಳುವೇರ್ ನೆಟ್ಟು ಪುದರ್ ಬೆತೆ ಬೆತೆ ಇಪ್ಪು ಅಣ್ಣ ಹೆಂಗ್ ಗೊತ್ತಿಪ್ಪುನ ಪುದರ್ ಬತ್ತುಂಡೆ ಎಂಕ್ ನೆಮ್ಮದಿ ಅಪ್ಪುಣ್ ಸೂರ್ಯ ಅಂದ್ ತತ್ರ ಏಜೆಂಡ ಅಂದ್ ಅಂಚ ಪನ್ಪೇರ್ ತತ್ರ ಅಂದ್ ಪನ್ಪೇರ್ ನೆಕ್ ಅಂಚದ ಅಮ್ಮ ಉತ್ತರ ಕೊಡ್ತೇರ ಅಮ್ಮ ಬಲೆ ಅಮ್ಮ ಅಮ್ಮಗ್ ನಾಚಿಗೆ ಅಮ್ಮ ನಮ್ಮ ಮಾತ ಒಂಜೆ ಇಲ್ಲದಕ್ಲವೇ ಐತೆ ಬಲೆ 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 ಇರ್ನ ಆಶೀರ್ವಾದ ಎಂಕ್ಲೆಗ್ ಬೋಡು ಏಪಗ್ಲ ಇರ್ ಬಲೆ ನಮ್ಮ ಒಂಚೂರು ಎದುರುಡು ಪೋದು ಟಿವಿದ ಎದುರು ಬರ್ಕ ಪಾಪ ಆರಿಜನ ತಿರ್ಗವನ್ ನಮ್ಮನ್ ತೋಜವನು ಮಸ್ತ್ ಬಂಗ ಬರ್ಪೇರ್ ನಮ್ಮ ಇತ್ತ ಕೂಡ ಇರ್ ತಿರ್ಗಾವಡ ಅನ್ನದೆ ಇರ್ಚಿ ರಂಚನೆ ಉಪ್ಪುಲಿದ ಒಂದರ ಮಲ್ಪನೆ ಕೊರ್ಪ ಈ ಲೈವ್ದ ಪಾಪ ಮಸ್ತ್ ಬಂಗ ಬರ್ಪೇರ್ ಅಂಚಿ ಇಂಚಿ ಬೇಲೆ ಮಲ್ತೊಂದು ಅಗ್ಲೆಗೊಂಜಿ ಮಲ್ಲ ಥ್ಯಾಂಕ್ಸ್ ಪನ್ನೋಡು ಥ್ಯಾಂಕ್ ಯು ಅಮ್ಮ ಇರೆಗ್ಲ ಚಪ್ಪಾಳೆ ಬರಡು ಒಂಜಿ ಅಮ್ಮಗ ಆ ರೆಡ್ಡೆ ಉತ್ತರ ಕೊಡ್ತೇರು ನೆಂಪುಪ್ಪಡು ಬೇತ ಕಟ್ಟಿಟ್ಲಕ್ಕೆ ಏನು ಚಾನ್ಸ್ ಉಪ್ಪುಡು ಆಟಿ ತಿಂಗೊಳ್ಡು ಇಲ್ಲ ಜಾಲಗು ಬರ್ಪಿನಂಚಿನ ಆಟಿ ಕಳೆಂಜಿ ಮಿತ್ತಡು ಪತ್ತೊಂದು ಉಪ್ಪುನಂಚಿನ ಆ ಒಂಜಿ ಕೊಡೆ ಆಕಾರದ ಪರಿಕರನು ನಮ್ಮ ತತ್ರ ಪಂದು ಪನ್ಪ ದುಂಬುದ ಪ್ರಶ್ನೆ ತುಳುನಾಡು ದುಂಬು ಇತ್ತಿನ ಆಳ್ವಿಕೆ ಏರ್ನ ದುಂಬು ನಮ್ಮನ ತುಳುನಾಡಿನ ಆಳ್ವಿಕೆ ಮಲ್ತೊಂದಿತ್ತನಕಲಿ ಏರು ಒಂದು ಚೂರು ಬಂಗ ಉಂಡು ಎರೆಗಾಣ್ಲ ಪನೊಲಿಯೇ ನಮ್ಮ ತುಳುನಾಡನ್ನ ಆಳ್ತಾ ಇದ್ದಂತಹ ಪರಂಪರೆ ಯಾವುದು ಅತ್ತು ಒಂದು ಪಂಡ ಒಂಜಿ ದುಂಬು ಮೊಘಲೆರ್ ಫ್ರೆಂಚೆರ್ ಡಚ್ಚೆರ್ ಅಂಚ ಮಾತೈತಾರತೆ ಒಂಜಿ 2ನೇ ಶತಮಾನಡ್ದು 15ನೇ ಶತಮಾನ ಮುಟ್ಟ ನಮ್ಮನ್ನ ತುಳುನಾಡನ್ನು ಮೊಕ್ಕುಲ ಆಳ್ವಿಕೆ ಮಲ್ತೊಂದಿತ್ತೇರಿಗೆ ನಮ್ಮನ್ನ ತುಳುನಾಡು ಮೊಕ್ಕುಲ್ನ ಒಂಜಿ
ಆರ್ ಪನ್ಪೇರಿತ್ತೆ ಆರ್ ಬಳಿಕೇನ್ಗ ಆರ್ನ ಆನ್ಸರ್ ಏನ ಬಂದು ಯಾನ್ ಕೇನ್ನಂಚಿನ ಪ್ರಶ್ನೆಡೆ ಉತ್ತರ ಉಂಡು ನಿಜವಾದ ಭೂತಾಲ ಪಾಂಡ್ಯ ಆರ ಒಂಜಿ ಆನೆಟ್ಟು ಬರ್ಪೆರು ಬಟ್ ಒಂದೇ ನಮ್ಮ ಪನ್ಪಿನಿ ಆಳ್ವೆರು ಪಂದ್ ಪಂಡ ಆಲುಪೆರು ಪಂಡ ನಮ್ಮನ ತುಳುಟು ಅರ್ಥಲ ಆಳ್ವಿಕೆ ಮಾಡುವವರು ಪಂದ ಅರ್ಥ. ಸೊ ಆ ಅರ್ಥಡೆ ಈ ಒಂಜಿ ಆಲ್ಪೆರ್ನ ಪುದರ್ಲ ಉಂಡು ಮೊಕ್ಲಿಗ್ ನಮ್ಮ ಆಲ್ಪೆರ್ ಅಂದು ಪನ್ಪ ಆಳುಪರು ಪಂದು ಪನ್ಪ ಇಜಿಂಡ ಆಳ್ವಿಕೆ ಮಲ್ಪುನಕಲೆಂದು ಪನ್ಪ ತುಳುಟು ಕುಡಂಚಿ ಪದಟು ಆಳ್ವೆರು ಪಂದಲ ಪನ್ಪ ಈತ ಮೊಕ್ಕಲ್ನ ಒಂಜಿ ಸಮುದಾಯ ನಮ್ಮನ ಆಳ್ವಿಕೆ ಮಲ್ತೊಂದಿತ್ತೇರ ಆ ಕಾಲಡ್ ಒಂದು ಮಾತಿರ್ಲ ಒರಾನೆ ಉತ್ತರ ಕೊಡ್ಲಿ. ಆಟಿದ ದಿನ ತಾನಿ ಪುಲ್ಯ ಕಾಂಡ ಲಕ್ಕದ ನಮ್ಮ ಪರ್ಪಿನ ಕಷಾಯ ಹೋಯ್ತಾ ಒರ ಮಾತ ಜೋರ್ ಪನ್ಪರೆ ಓಕೆ ಪಾಲಿದ ಕಿತ್ತದ ಕಷಾಯ ನೆಟ್ಟು ಮಾತಿರ್ಲ ವಿನ್ನರ್ ಸಾಯ ನೀಡ್ದವರ ಒರ ಮಾತ ಜೋರು ಚಪ್ಪಳೆ ಕೊರಕ ಅಕ್ಲಕ್ಲೆ ನಿತ್ಯ ಅಪ್ರಿಶಿಯೇಷನ್ ಮಲ್ಪನು ಸ್ಟಾರ್ಟ್ ಪನ್ಪೆ ಅಪ್ಪಗೋರ ಜೋರ್ ಎನರ್ಜಿ ಬರಡು ರೆಡಿ 1 2 3 ಸ್ಟಾರ್ಟ್. ಸೊಲ್ಮೇಲು ಮಾತರೆಗ್ಲ ದುಂಬುದ ಕ್ವೆಶ್ಚನ್ ತುಳುನಾಡು ಬೊಕ್ಕ ಕೇರಳನು ವಿಭಾಗ ಮಲ್ದಿನಂಚಿನ ತುದೆ ಓ. ತುಳುನಾಡು ಬೊಕ್ಕ ಕೇರಳ ದುಂಬೊಂಜಿ ಕಾಲಡು ಪನ್ಪುನು ಕೇಂದ ತುಳುನಾಡು ಬೊಕ್ಕ ಕೇರಳ ಒಟ್ಟಿಗೆ ಇತ್ತಣಿಗೆ ಪನ್ಪಿನ ಪಾತೆರ ಇನಿಕ್ಲ ಕಾಸರಗೋಡು ಮುಟ್ಟ ನಮನ ತುಳುವೆರು ಉಲ್ಲೆರು ಅಂಚಾದು ತುಳುವೆರು ಬೊಕ್ಕ ಈ ಕೇರಳ ಪನ್ಪಿನ ಪ್ರದೇಶನು ವಿಭಾಗ ಮಲ್ತಿನ ಸುದೆ ತುದೆ ಓ ವಿಚ್ ಈಸ್ ದಿ ರಿವರ್. ಸೂಪರ್ ಮೇರು ಪನ್ಪೆರಿತೆ ಆನ್ಸರ್ ಚಂದ್ರಗಿರಿ ತುದೆ ಆನಿದ ಕಾಲಡು ವಿಭಾಗ ಮಲ್ದಂಡು ಇರ್ಬಲೆ ಎದುರುಗು ಎಂಕ್ಲೊಂಜಿ ಕಿನ್ನೆ ಚಾಕ್ಲೇಟ್ ನೀರ್ಗೆ ತನುಡು ಪಂದಕ್ಕೆ ಏನೊಂದುಲ್ಲ ಚಾಕ್ಲೇಟ್ ಇರಕ್ ಬೋಡೆ ಅರೆ ಕೊರಡ ಅತ್ತ ಆಲ್ರೆಡಿ ಕೈಟ್ ಚಾಕ್ಲೇಟ್ ಉಂಡು ಚಾನ್ಸ್ ಮೇರ್ನ ಅಯ್ಯೋ ದೀನೇನ್ ತೂದಿತ್ತಿನ್ನ ಮೇರ್ ಬಾರಿ ಸರಿ ಅಂದಿ ಚಾಕ್ಲೇಟ್ ಮಾತ ಒರಿ ತುಂಬೋತಿರಿ ಯಾನೇ ಅಸಲ್ದಾಲು ಮಕ್ಕಳು ಎನ್ನೆಡ್ದು ಅಸಲ್ದಾಕು ಯಾ ನನ್ನ ಪತ್ತು ಯಾವ ಬಣ್ಣದ ಕಂದಿನಿ ಇತ್ತೆ ಮೇರೆ ಖಾಲಿ ಮಲ್ಪುವರ ಅಂದ್ ಖಾಲಿ ಮಲ್ಪುವರ ಬೋಡ ಇರ್ಬಲ್ಲೆ ಒಟ್ಟು ಕೊರ್ಪೇವೆ ಇತ್ತೆ ಎಂಕ್ ಮೇರೆ ಹಾಕುವೆ ಓಕೆ ಚಾಕ್ಲೇಟ್ ಗೆತ್ತೊಲ್ನೆ ಕಂಗ್ರ ಅತ್ ಒಂಜೆ ಥ್ಯಾಂಕ್ಸ್ ಅವೇ ಆರೆ ನನ್ನ ಕೈ ಫುಲ್ ಬರ್ಮುದ್ದತ್ತೊಂದಲ್ಲ. ನೆಕ್ಸ್ಟ್ ಪ್ರಶ್ನೆ ನಮ್ಮನ ಜೋಕುಲ್ ತಯಾರಾತಿರು ಡಾನ್ಸ್ ಪರ್ಫಾರ್ಮೆನ್ಸ್ಗೆ ನಾನು ಗುರುಪ್ರಿಯ ಅಕ್ಕನ್ಲೆ ಪೂಡಿತ್ತೆ ಸ್ಟೇಜ್ ತಂಚಿ ಜೋಕುಲ್ನ ಕೈಟ್ ಭಾರಿ ಪೂರ್ವದ ಪರಿಕರ ಉಂಡು ಆ ಪರಿಕರನ ಪತ್ತೊಂದು ಜೋಕುಲು ನಮ್ಮನ ಚಾವಡಿದ ಮಿತ್ತು ಬತ್ತದ ಇತ್ತೆ ನಲಿಕೆ ಮಲ್ಪು ನಂಚಿನವು ತುಳುವನಾಡು ಬಂಡ ಇಂಚನಿಗೆ ಅವೇತೋ ಸಂಸ್ಕೃತಿಲೆ ಬೂಡುಗೆ ಈ ಪೊರ್ಲ ಬೂಡುಡು ಇತ್ತೆ ಈ ಚಾವಡಿದ ಮಿತ್ತು ಕುಡಂಜಿ ಪೊರ್ಲ ನಲಿಕೆ ಆ ನಲಿಕೆದ ತಿರ್ಲಿಯೇ ಇನ ಪನ್ಪಿನ ನಮ್ಮ ಅಕ್ಕನ ಬಾಯಿಡು ಕೇನೊಂದರ್ಕ ಸೊ ಗುರುಪ್ರಿಯ ಅಕ್ಕ ಪಲ್ಲೆ ಇರ್ನ ನಲಿಕೆದ ತಿರ್ಲೇನು. ಥ್ಯಾಂಕ್ ಯು ಪ್ರಜ್ಞಾ. ಇತ್ತೆ ನಿಖಲ ದೊಂಬುಗು ಗುರುಕುಲ ಕಲಾ ಕೇಂದ್ರದ ಜೋಕುಲು ಕರಂಗೋಲು ನಲಿಪೆರೆ ಬರೊಂದುಲ್ಲೇರು ಕರಂಗೋಲು ಪನ್ಪುನವು ಒಂಜಿ ನಲಿಕೆ ಸುಗ್ಗಿದ ಪುಣ್ಣಮೆ ಮೀನ ಮಾಸದ ಪುಣ್ಣಮೆದ ದುಂಬುನಾನಿ ಒಂಜಿ ವಾರೋ ಈ ಕರಂಗೋಲು ನಲಿಕೆನು ಮಲ್ಪುವೆರು. ತುಳುನಾಡದ ಪುತ್ತೂರು ಸುಳ್ಯ ಬಂಟ್ವಾಳ ಬೆಳ್ತಂಗಡಿ ಈ ತಾಲೂಕುಲೆಡು ಈ ಕರಂಗೋಲು ಕುಣಿತ ತೋಜಿದ್ ಬರ್ಪುಂಡು. ಈ ಕುಣಿತನು ಆದಿ ದ್ರಾವಿಡರು ಪನ್ಪಿ ಮನ್ಸ ಜನಾಂಗಗೂ ಸೇರಿನಕ್ಕಲು ನಲಿಪುವೆರು. ನಲಿಕೆದ ಕ್ರಮದಾದ ಪಂಡ ಗ್ರಾಮ ಸಂಚಾರದ ಪೊರ್ತುಡು ಸದಸ್ಯರು ಈ ನಲಿಕೆನ ನಲಿಪುನಕಲು ಶುದ್ಧುಡು ಇಪ್ಪುಡು ಗುಂಪುದ ಮುಖ್ಯಸ್ಥೆ ಇಲ್ಲದ ಜಾಲಡು ಉಂತುದು ಪೊಲಿದೆ ತಂದು ಬತ್ತೋ ಪಂಡು ಪನ್ಪೆರು ಅಪಗ ಇಲ್ಲದಕ್ಕಲು ಬೊಲ್ಪುದ ವ್ಯವಸ್ಥೆ ಮಲ್ತದು ನಲಿಪೆರೆ ಅನುಮತಿನ ಕೊರ್ಪೆರು ಅಂಚನೆ ದುಡಿ ಹಾಕೊಂದು ಜೋರಾದ ಪದ ಪನೊಂದು ನಲಿಕೆನು ಶುರು ಮನ್ಪೇರು ಇಲ್ಲಡೆ ಪೋದು ನಲಿಪೇರು ಮುಕ್ಲೆಗ್ ಅರಿ ಬಾರಿ ಪಣವು ಪಡಿಲ ತಿಕ್ಕೊಂಡು ಒಂದಕ್ಕೆ ಪ್ರೇಕ್ಷಕರು ಪಂಡ ಇಲ್ಲದ ಕುಲೆ ಪ್ರೇಕ್ಷಕರೇ ಆದಿಪ್ಪೆರು ಈ ನಲಿಕೆನ ಹೆಚ್ಚಾದ ಗ್ರಾಮ ಮಟ್ಟೋಡು ಮಾತ್ರ ನಲಿಪೆವ್ರಿ ಒಂದಿಟ್ಟು ವೇಸದೆಪ್ಪುನ ಕ್ರಮ ಪಂಡದು ಉಂಡು ಅವು ಎಂಚ ನಡಪುಂಡು ಪಂಡ ನಲಿತದ ಆದ ಮಾತಾ ಗ್ರಾಮಗ ಪೂರ ಪೋದ ಆಯ್ ಬೊಕ್ಕ ಒಂಜಿ ರಾತ್ರದ ಸಂಚಾರ ಆಯ್ ಬೊಕ್ಕ ಕರಂಗೋಲುದ ಗುಂಪು ಒಂಜಿ ಕಾಯರದ ಮರತ್ತ ಮೊದಲಿಗೆ ಬತ್ತದ ಅವಳು ಈ ವೇಸನು ತೆಪ್ಪೆರು ಒಂಜಿ ವಾರ ಇಂಚನೆ ಕ್ರಮೊಟ್ಟು ನಡಪುಂಡು
ಅಂಚನೆ ಇಂದು ಮಾತ ಈ ಕರಂಗೋಲುದ ನಲಿಕೆದ ಒಂಜಿ ಎಂಚ ನಡಪುಂಡು ಪನ್ಪಿನಂಚಿತ್ನ ಒಂದು ವಿಚಾರ ಇತ್ತೆ ತುಳುನಾಡುದ ವಿಶೇಷ ನಲಿಕೆ ಆಯಿನಂಚಿತ್ನ ಕರಂಗೋಲು ನಲಿಕೆ ನಿಕಲ ದುಂಬು ಎಂಕಲ ಗುರುಕುಲದ ಜೋಕುಲು ನಲಿಪೆರ ಬರೊಂದುಲ್ಲೇರು ಚೈತ್ರಿಕ ಪ್ರಾಪ್ತಿ ರಕ್ಷಾ ಸಾನ್ವಿ ವಿಶ್ಮ ಕೀರ್ತಿ ನಿಶಿಕಾ ತನ್ವಿ ಶ್ರಾವ್ಯ. What
ಹಲೋ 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 ಈತ ಪೊರ್ತು ಈ ಚಾವಡಿದ ಮಿತ್ತು ಭಾರಿ ಪೊರ್ಲುದ ಒಂಜಿ ಕಾರ್ಯಕ್ರಮ ನೃತ್ಯ ವೈವಿಧ್ಯಮಯ ಕಾರ್ಯಕ್ರಮ ನಡತು ಬತ್ತಂಡು ಅವಳ ನಮ್ಮನ ತುಳುವನಾಡ್ದ ಒಂಜಿ ಕಲಾ ಪ್ರಕಾರ ಎಂಚ ಉಂಡು ತುಳುವನಾಡ್ದ ಆಚರಣೆಲು ಎಂಚ ಉಂಡು ಉಣರು ಮಾತಲ್ನ ಒಂಜಿ ಸಾಹಿತ್ಯದ ಉಲೈಕಂತದು ಐಕುಂಜಿ ಪದ್ಯದ ರೂಪ ಕೊಡ್ದು ಚಾವಡಿದ ಮಿತ್ತು ಪ್ರಸ್ತುತ ಮಲ್ದರು ಗುರುಕುಲ ಕಲಾ ಕೇಂದ್ರ ಪುರುಷರ ಕಟ್ಟೆ ಮುಲ್ಪದ ಮಾತ ಕಲಾವಿದರು ಮೊಕ್ಲಿನ ಮಾತ್ರಲ್ಲ ತಯಾರಿ ಮಲ್ದಿನಂಚಿನ ಮೊಕ್ಕಲಿಗೆ ಪೂರ ಅಪ್ಪಯಾದಪ್ಪ ನಂಚಿನ ಕಲಾಗುರು ನಮನ ಗುರುಪ್ರಿಯ ಶಿವಾನಂದ್ ಕಾಮತ್ ಇರನ ಚಾವಡಿದ ಮಿತ್ತು ಯಾನ್ ಲೆತ್ತೊಂದಿಲ್ಲ ಈರ ಚಾವಡಿದ ಮಿತ್ತು ಬರೋಡು ಪಂದು ಕೇಳೊಂದಿಲ್ಲ ಶಿವಾಮ್ ಶೀರ್ಲ ಬಲೆ ಓಕೆ ಶಿವಾಮ್ ಶೆಕ್ಕರ್ದ ಬುಕ್ಕ ಬರ್ರ ಕಾತೊಂದಿತ್ತೇರು ಅರಗ್ ಮಸ್ತ್ ಇಷ್ಟ ವೇದಿಕೆದ ಮಿತ್ತು ಪೋಪಿನಿ ಕಾರ್ಯಕ್ರಮ ಕೊರ್ಪಿನಿ ಡಾನ್ಸ್ ಮಲ್ಪುನಿ ಬಂಡ ಅಂಚಾದ ನಮನ ಚೋಟ ಚಾಂಪಿಯನ್ ಮುಲ್ಪನೆ ಒಲ್ಲೇರು ಬಲೆ ಚೋಟ ಚಾಂಪಿಯನ್ ಇರ್ ಇಂಚು ಬಲೆ ಬೂರ್ವರು ಓಕೆ ಇರ್ ಬರೀಕ್ ಬೋಂಡ ಎಂಕ್ಲೆಗ್ ಮುಲ್ಪ ಡಡಕ್ ಡಡಕ್ ಅಂದ ಅಪ್ಪನ್ ಪೋಡಿಗೆಡು ಸೊ ಶಿವಾಮ್ ಶುಲ್ಲೇರು ರೀಸೆಂಟ್ ಆದ ಜೀ ಕನ್ನಡ ಪನ್ಪಿನಂಚಿನ ಒಂಜಿ ಮಾಮಲ್ಲ ಪ್ರತಿಷ್ಠಿತ ವಾಹಿನಿಡು ಚೋಟ ಚಾಂಪಿಯನ್ ಪನ್ಪಿನ ರಿಯಾಲಿಟಿ ಶೋಡು ಪಾರ್ಟಿಸಿಪೇಟ್ ಮಲ್ತದು ಅಲ್ಪ ನಮನ ಕುಟ್ಲದ ಪಿಟ್ಟ ಪಿಲಿಯಾದ ಪೋದಿ ತೆರ್ಮೇರು ಒಂಜಿ ಪಿಟ್ಟ ಪಿಲಿಯಾದ ಡಾನ್ಸ್ ಪುರ ಮಲ್ತದು ಪಪ್ಪ ಅಮ್ಮನ ಪುದರ್ನ ನಮ್ಮನ ಪುತ್ತೂರ್ದ ಪುದರ್ನ ಪತ್ತೂರ್ಗ ಪಸರು ಸಾದಿತ್ತೇರು ಅಂಚಿತನ ಪೆರ್ಮೆದ ಕಿನ್ಯ ಬಾಲೆ 3 ವರ್ಷದ ಬಾಲೆ ಇನಿ ಈತು ಮಲ್ಲ ಸಾಧನೆ ಮಲ್ತದನು ಅರೆಗೊಂಚಿ ಮಲ್ಲ ಚಪ್ಪಾಳೆ ಕೊರ್ಕ ನಲ್ಲ ಸ್ಫೂರ್ತಿ ತಿಕ್ಕಡ್ ಪನ್ಪಿನ ಪಾತಿರದ ಒಟ್ಟುಗು ಕಂಪ್ಲೀಟ್ ಟೀಮ್ ದ ಜೋಕುಲ್ ನಮ್ಮೊಟ್ಟುಗುಲ್ಲೆರು ಟೀಮ್ ದ ಮಾತಿರ್ಲ ಬತ್ತದು ಹರೀಶಣ್ಣ ಅದಿಪ್ಪಡು ಮಧುಸೂದನರ ಅದಿಪ್ಪಡು ಜಯರಾಮಣ್ಣ ಈರ್ ಪೂರ ಒಟ್ಟುಗು ಬತ್ತದು ನೆಂಪುದ ಕಾಣಿಕೆನು ಈ ಕೂಟ ಕೊರುಡು ಬಂದು ನಿಕಲ್ಡಕ್ಕೆ ಏನೊಂದಿಲ್ಲ All the best to whole team and congratulations. ಭಾರಿ ಪುರ್ಲದ ಪರ್ಫಾರ್ಮೆನ್ಸ್ ಸ್ಟೇಜ್ ತುಮಿತ್ತ ಆತಂಡು ಮಸ್ತ್ ಖುಷಿ ಆತನ್ ಮಾತರೆಗ್ಲ ಸೊ ಗುರುಪ್ರಿಯ ಅಕ್ಕ ರಡ್ಡು ಪಾತಿರ್ವೇರಿ ಎಂಕಾರೇನು ಮೇಡಮ್ ಪಂಡ್ರಗೆ ಆಪುಜಿ ಅಕ್ಕ ಅಕ್ಕ ಪಂಡದಾರ ಅಕ್ಕ ಸೆಟ್ ಆತಿರಿತ್ತೆ ಅಂಚದ ಅಕ್ಕ ಬೊಕ್ಕ ನಮ್ಮನ್ನ ತುಳುನಾಡದ ಸಂಸ್ಕೃತಿಲ ಅಂಚನತೆ ಮೇಡಮ್ ಸರ್ ಅವಪುರ ಇಜ್ಜಿ ಅಕ್ಕ ಅಣ್ಣೆ ಪಲಿ ಮೆಗ್ದಿ ಇಂಚನೆ ಪನ್ಪಿನಕಲ್ ನಮ್ಮ ತುಳುವೇರು ಅಂಚದು ಈ ರಡ್ಡು ಪಾತೆರಡು ಏನೊಂದಿಲ್ಲ. ಧನ್ಯವಾದ. ಇನ್ನಿತ್ತ ಈ ಕಾರ್ಯಕ್ರಮನ ಆಯೋಜನೆ ಮಂತಿನಂಚಿತ್ನ ಮಾತ ಪುತ್ತೂರ್ದ ಮಾತ ಆಯೋಜಕರಿಗ್ಲ ಇಂಕಲ ಗುರುಕುಲ ಕಲಾ ಕೇಂದ್ರ ಪರವಾದ ಸೊಲ್ಮೇಲನು ಸಂದ ಒಂದಿಲ್ಲ ಎಲ್ಲ ಜೋಕ್ಲೆಗ್ ಒಂಜಿ ಇಂಕಲ ತುಳುನಾಡದ ಸಂಸ್ಕೃತಿ ಇತ್ತೆ ಮಾತೆರೆಗ್ಲ ಗೊತ್ತುಂಡು ಡ್ಯಾನ್ಸ್ ಬಂಡ ಫಿಲ್ಮ್ ಡ್ಯಾನ್ಸ್ ಐಕೆ ಪೂರ ವಾಲೊಂದುಲ್ಲೇರು ಅಂಚಿತ್ನ ಈ ಸಂದರ್ಭಡು ಇಂಕಲ ಗುರುಕುಲದ ಜೋಕ್ಲೆಗ್ಲ ನಮ್ಮ ತುಳುನಾಡದ ಸಂಸ್ಕೃತಿನಿ ತೆರಿಪಾಯರೆ ಒಂಜಿ ಅವಕಾಶ ಅಂಚನೆ ವೇದಿಕೆ ಕಲ್ಪಾದ ಕೊರ್ತಿನ ಮಾತೆರೆಗ್ಲ ಸೊಲ್ಮೇಲನು ಸಂದ ಒಂದಿಲ್ಲ. ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ ಯು ಸೋ ಮಚ್ ನಿಕ್ಲೆಗ್ಲ ಸೊಲ್ಮೇಲು. ಥ್ಯಾಂಕ್ ಯು ಗರ್ಲ್ಸ್, ಥ್ಯಾಂಕ್ ಯು ಸೋ ಮಚ್. ಕಾರ್ಯಕ್ರಮ ಮುಗಿಪನೆಕು ದುಂಬು ಕುರ್ಚಿಲು ಖಾಲಿ ಆಪನೆಕು ದುಂಬು ಯಾನು ಕುಡಂಜಿ ಪಾತೆರ ಖಂಡಿತ ಪನಡು ನಮ್ಮ ಮಾತಿರ್ಲ ಬತ್ತದ ಈತು ಪೊರ್ತುಡು ಈತು ಶೋ ಕುಡುಕುಳ್ದ ಮಧ್ಯಾಹ್ನ ಒಂಜಿ ಲೆಕ್ಕ ಮಲ್ಪರಗ ಸಾಧ್ಯ ಇಜ್ಜಿ 8 ಐಟಮ್ಸ್ ಇತ್ತುಂಡು ತಿನ್ಪಿನಂಚಿನ ತೆನಸಲು ಇತ್ತುಂಡು ಅವನ ತುಳುನಾಡ್ದ ತೆನಸಲಾದಿತ್ತುಂಡು ಆ ತುಳುನಾಡ್ದ ತೆನಸಲೇನ್ ನಮಕ್ ಮಾತಿರ್ಲ ಒವ್ವೇ ಬಚ್ಚೆಲ್ಲು ದಾಂತೆ ಬಲಸೊಂದಿತ್ತು ನಂಚಿನ ಪೊರ್ಲ ಕೈಕಲು ಮುಲ್ಪನೆ ಉಲ್ಲೇರು ತೆಲಿಕೆ ಜಿಂಜಿ ಮೋನಿಡು ನಮಕ್ ಮಾತರಗ್ಲಾಕಲು ಭಾರಿ ತಾಳ್ಮೆಡು ಅಲ್ಪ ಉಂತೊಂದು ಯಾಲ್ನ ತೂತೆ ಯಾನ್ ಕಾಂಡ 10 ಗಂಟೆಗೆ ಬಂದಾಗ ಅಕಲ್ಲ ರೆಡಿ ಆದಿತ್ತೇರು ಮಾತಿರ್ಲ ಕಾಂಡ ಹಿಡ್ದು ಪತ್ತದು ಈತು ಪೊಡ್ತು ಮುಂಟೆಲ್ಲ ಬಲಸೊಂದುಲ್ಲೇರು ನಮಕ್ ಅಂಚಾದು ಆ ವನಸ್ಸನು ಬಲಸುನಂಚಿನ ಪ್ರತಿ ಹೊರಿಯಗ್ಲ ನಮ್ಮವರ ಜೋರ್ ಕೈ ತಾಟಿ ಕೊರ್ಕನ ದಯಪಂಡ ನುಪ್ಪು ಬಲಸುನಕಲು ಮಲ್ಲಕಲು ಏಪಲ ನಮಕ್ ಅಂಚದ ಅಕಲ್ನ ಮನಸ್ಸು ಮಲ್ಲ ಅಂಚದ ಆತ ತಾಳ್ಮೆಡ್ ನಮ್ಮೊಟ್ಟುಗುಲ್ಲೇರು ಅಕ್ಲೆಗ್ ನಮ್ಮ ಕೈ ಚಪ್ಪಾಳೆ ಬುರ್ದು ಬೊಕ್ಕ ದಾಲ ಕೊರ್ರಗ ಸಾಧ್ಯ ಇಜ್ಜಿ ನಮ್ಮನ ಮೋಕೆ ಬೊಕ್ಕ ಚಪ್ಪಾಳೆ ಕೊರ್ಕ ಪನಿಂದು ದುಂಬತ್ತ ಈ ಚಾವಡಿದ ಮಿತ್ತು ಕ್ವೆಶನ್ಸ್ ರೌಂಡ್ ಶುರು ಮಲ್ಪೆ ಐಕು ದುಂಬು ಯಾನ್ ಸರ್ ಗೊಂಚಿ ಪ್ರೈಸ್ ಕೊರ್ರಗ ಬಾಕಿ ಉಂಡು ಎಕಡಾರು ಆನ್ಸರ್ ಕೊಡ್ತೇರು ಅಂಚಾದ ಸರ್ ಪ್ಲೀಸ್ ಬಲೆ ಸರ್ ಈ ಒಂಜಿ ಎಲ್ಲ ಚಾಕ್ಲೇಟ್ ಟೇಸ್ಟಿ ಪುನಃ ಚಾಕ್ಲೇಟ್ ಈ ರಿಸೀವ್ ಮಲ್ಪುಡು ಪಂದಕ್ಕೆ ಏನೊಂದಿಲ್ಲ ಆಕ್ಚುಲಿ ಮಲ್ಲ ಕಿನ್ಯ ಪ್ರೈಸ್ ಆಂಡಲ ನೆಟ್ಟು ಮೋಕೆ ಜಿಂಜುದು ಉಂಡು ಸರ್ ಕಂಗ್ರ್ಯಾಚುಲೇಷನ್ಸ್ ಥ್ಯಾಂಕ್ ಯು ಸೋ ಮಚ್.
ನೆಕ್ಸ್ಟ್ ಕ್ವೆಶ್ಚನ್ ಟು ಯು. ನೆಕ್ಸ್ಟ್ ಒಂಜಿ ಪ್ರಶ್ನೆ. ಕಲ್ಲುಟ್ಟಿ ದೈವಗ್ ಇತ್ತನಂಚಿನ ಮೂಲ ನಾಮ ಓವು. ಅವು ಕಥೆ ಕೇಂದು ಪೋರ್ನಿಕಲ್ ಕಲ್ಲುಟ್ಟಿ ಕಲ್ಕುಡೆ ದೈವ ಎಂಚ ಉದಿಪನಾಂಡು ಆ ಪುದರ್ ಎಂಚ ಬತ್ತಂಡು ಪಂದ ಅವೇತು ನಾಟಕಲಿಡು ಪ್ರಹಾಸನಲಿಡು ನಮ್ಮ ಕಥೆನ್ ತುಂಬುನ್ ಬೈದ ಓದುಂದ್ಲ ಬೈದ ಅಂಡ್ ಮೂಲ ನಾಮ ಪನ್ಪಿನ ಒಂಜಿತ್ತುಂಡು ಕಲ್ಲುಟ್ಟಿ ದೈವದ ಅಲ್ಪ ಮೇಡಮ್ ಪನ್ಪೇರು ಆಕ್ಚುಲಿ ಅಕ್ಲೆ ನಾನು ಅಪ್ರಿಶಿಯೇಟ್ ಮಲ್ಬಿಡು ಆರು ಚೆನ್ನೈ ಮನೆ ಪುರ ಗೊಬ್ಬನಿಟ್ಟು ಭಾರಿ ಹುಷಾರುಲ್ಲೇರು ಕೂಡ ಒಂಜಿ ಅಕ್ಕ ಇತ್ತೇರು ದುಬೈ ಇರ್ದು ಬೈದಿನಿಗೆ ಆಂಡಲ ನಮ್ಮನ ಸಂಸ್ಕೃತಿ ಮರತಿ ಈಜಿತುಲೆ ಅವು ನಿಜವಾದಲ ಗ್ರೇಟ್ ಪನುಡು ಪಲ್ಲೆ ಪಾಷಾಣ ಮೂರ್ತಿ ಅತ್ ಅತ್ ಓ ಕಲ್ಲಮ್ಮ ಅವು ಬಹುಶಃ ಸುರೂಕಿತ್ತಿನತೆ ಬೊಕ್ಕಾಕ್ಲೊಂಜಿ ಕಾಲಿ ಪನ್ಪುನ ಒಂಚಿನ ಪುದರ್ ಬರ್ಪುಣತೆ ಕಾಲಿ ಆಂಡಯ ನೆಕ್ಲ ಕೊರೋಲಿ ಬಹುಮಾನ ಸರ್ ಮೇರ್ ಅವು ಬೊಕ್ಕ ಅಕ್ಲ ದೈವ ಆಯಿ ಬೊಕ್ಕ ಅಕ್ಲೆಗೊಂಜಿ ಪ್ರತಿಷ್ಠಿತವಾದ ಬನ್ನಗ ಆ ಪುದರ್ಗ ಅಕ್ಲ ಟ್ರಾನ್ಸ್ಫಾರ್ಮೇಶನ್ ಆಪಿನಿ ನಮ್ಮ ಅಕ್ಲೆನ ಆರಾಧನೆ ಮಲ್ಪಿನಿ ನಿಜವಾದ ಕಾಲಿ ಪನ್ಪುನಂಚಿನ ಒಂಜಿ ಪುದರ್ ಉಂಡು. ಕಾಲಿ ಕಲ್ಕುಡ ಕಲ್ಲುಟ್ಟಿ ಇಂಚ ಮಾತ ಕಥೆ ಸೃಷ್ಟಿ ಆಪುನಂಚಿನ ಮೂಲ ಕಥೆ ನಮಕ್ ಏನೊಂದು ಬೈದ ಅಂಚದ್ ಯಾನು ಒಂದು ಆನ್ಸರ್ ಪನ್ಪೆನಿಕ್ಲೆ ಕಾಲಿ ಪಂದ್ ದುಂಬುದ ಪ್ರಶ್ನೆ. ಕಂಗಗ್ಲ ತಾರೆಗ್ಲ ಒಂಜೇ ತಾಳೆ ಅತ್ತು ನೆತ್ತ ಅರ್ಥದಾದ ಇತ್ತೆ ಕಂಗ ಬೊಕ್ಕ ತಾರೆ ತೂರಗೊಂಚೂರು ಒಂಜೆ ಲೆಕ್ಕ ಉಪ್ಪುಂಡು ಆಂಡಲ ಐಟ್ ನಮ್ಮ ಒಂದು ಒಂಜೆ ಲೆಕ್ಕ ಪಂಡದು ನೆತ್ತ ಉಲೈಡ್ ಕಂಗಡ ಆಪಿನ ಬೇತಿನಿ ತಾರೆಡ ಆಪಿನಂಚಿನ ತಾರೈ ಕಂಗಡ ಆಪಿನ ಬಜ್ಜೆ ಆಂಡ ನೆಕ್ಕೊಂಚ ಅರ್ಥ ಉಂಡು ತಿರ್ಲುಂಡು ನಮ್ಮನ ಜೀವನಗ ಹೋಲಿಕೆ ಮಲ್ತಂಡ ಈ ಗಾದೆ ಮಾತಾಡು ಒಂಚಿ ನಿಜವಾಯಿನ ತಿರ್ಲುಂಡು ಆ ತಿರ್ಲಿ ಏನ ಅನ್ಪನೋಲಿಯಾ. ಕಂಪ್ಲೀಟ್ ತುಳುನಾಡದ ಇತಿಹಾಸನ ತೆರೆಯೋನ್ನಂಚಿನ ಟೈಮ್ ಉಂದು ಯಾನು ಸೋಕು ರೆಡಿ ಆದ್ ಬೈದೆ ಉತ್ತರ ಕೊರ್ಲವೆ ಎರೆಗಾಳ್ಲ ಪನುಲಿ ಒಂದು ಬಿಸ್ನೆಸ್ ರಿಲೇಟೆಡ್ ಲ ಆದುಪ್ಪು ಲೈಫ್ ರಿಲೇಟೆಡ್ ಲ ಆದುಪ್ಪು ಕಂಗಗ್ಲ ತಾರೆಗ್ಲ ಒಂಜೇ ತಾಳೆ ಅತ್ತು ಯಾನೆ ಪನ್ಪೆ ಒವ್ವೆ ಒಂಜಿ ಬೇಲೆ ನಮ್ಮ ಮಲ್ಪುವ ಒಂಜಿ ಈ ಒಂಜಿ ಕಿನ್ಯ ಬೇಲೆ ಆದಿತ್ತನಲ್ಲ ಇನ್ನಿತ ಆಟಿಡೊಂಜಿ ದಿನ ಪನ್ಪುನ ಬೇಲೆ ಆದಿತ್ತನಲ್ಲ ಸ್ಟೇಜ್ ಪನ್ಪುನ ಒಂಜೆ ಆಟಿಡೊಂಜಿ ದಿನ ಆಂಡ ಅಲ್ಪ ಉಪ್ಪುನ ಪ್ರತಿ ವಿಭಾಗಲ ಬೇತೆ ಬೇತೆ ಆದುಪ್ಪುಂಡು ಪ್ರತಿ ವಿಭಾಗಗಳ ಐತನೆ ಆಯ್ನ ಪ್ರಾಧಾನ್ಯತೆ ಉಂಡು ಅಲ್ಪ ನಮಕ್ ತೆನಸುಂಡು ಚಾವಡಿದ ಮಿತ್ ಒಂಜಾತ್ ನಮ್ಮ ಸಂಸ್ಕೃತಿನ ಬಿಂಬಿಸಾವನಂಚಿನ ಪರಿಕರಲುಂಡು ಐತ ಐತ ಮಹತ್ವ ಬೇತೆ ಆದುಪ್ಪುಂಡು ಅಂಚದು ಈ ಒಂಜಿ ಅರ್ಥ ನಮ್ಮ ನೆತ್ತ ಉಲೈಡು ತೂವೊಂದು ಬರುಲಿ. ದುಂಬುದ ಪ್ರಶ್ನೆ. ಆಟಿಡು ಗೊಬ್ಬುನ ಪಂಥ ಓ ಎಕಡೆ ಮಾತಿರ್ಲ ಗೊಬ್ಬುದರದೆ ಚೆನ್ನೆಮಣೆ. ಓಕೆ, ಆಟಿಡು ಗೊಬ್ಬುನ ಪಂಥ ಚೆನ್ನೆಮಣೆ. ಐ ತೊಟ್ಟುಗು ಕಲ್ಲಾಟ. ಈ ಕಲ್ಲಾಟಗು ನಮ್ಮ ತುಳುಟು ಪೊಕ್ಕು ಪನ್ಪುನ ಪುದರ್ಲ ಪನ್ಪ ದುಂಬುದ ಕಾಲಡು ಪೊಕ್ಕು ಗೊಬ್ಬುನ ಪಂದು ಪನೊಂದಿತ್ತೇರು ಆ ಕಲ್ಲಾಟಲ್ನ ನಮ್ಮ ಗೊಬ್ಬೊಂದಿತ್ತ. ಸೊ ನೆಕ್ಸ್ಟ್ ಪ್ರಶ್ನೆ. ತುಳುಟು ಬುಡುಗಡೆ ಆತಿನಂಚಿನ ಫಸ್ಟ್ ಪಿಕ್ಚರ್ ಓ. ತುಳುಟು ರಿಲೀಸ್ ಆತಿನಂಚಿನ ಫಸ್ಟ್ ಮೂವಿ, ದಿ ಫಸ್ಟ್ ಮೂವಿ ಆಫ್ ತುಳುನಾಡ್ ಆರ್ ಇನ್ ತುಳು ಲ್ಯಾಂಗ್ವೇಜ್. ತುಳುವಿನಲ್ಲಿ ಬಿಡುಗಡೆ ಆಗಿರುವಂತಹ ಪ್ರಥಮ ಚಿತ್ರ ಯಾವುದು? ಬಂಗಾರ ಪಟ್ಲೇರೆ ಅತ್ತ ಅಂದ ಅವು ಬೊಕ್ಕ ಅತ್ ಪಗೆತ್ತ ಪುಗೆತ್ತ ಮೇರೆ ಗೊತ್ತುಂಡು. ಎಸ್ ಜೋರ್ ಪಲ್ನೆತಾ ಎನ್ನ ತಂಗಡಿ. ತುಳುಟು ರಿಲೀಸ್ ಆಯ್ನಂಚಿನ ದಿ ಫಸ್ಟ್ ಮೂವಿ ಎನ್ನ ತಂಗಡಿ. ಬಲೆ ಅಣ್ಣ ಹರೀಶ್ ಅಣ್ಣ ಬೊಕ್ಕ ಇರೆಗ್ ಬೊಡ್ಚಿಣ್ಣ ಕೊರೋಲಿ ನಮಕ್ ಇತ್ತು ಇರ್ದತ್ತಲ್ನವೇ. ಕಂಗ್ರಾಟ್ಸ್, ಥ್ಯಾಂಕ್ ಯು ಸೋ ಮಚ್. ಈ ಜೀರೆ ಪತಲ್ನೆ. ಸೊ ನೆಕ್ಸ್ಟ್ ಕ್ವಶನ್. ಕೋಟಿ ಚೆನ್ನೈರೆ ಅಪ್ಪಯ್ಯರು ಮಾತಿರ್ಲ ಬಂತೇರ ಆರು ಪಾಪ ಫಾಸ್ಟ್ ಬಂತೇರು ದೈ ಬೈದಿಂದ ಬಲೆ ಅಕ್ಕ ಬಲೆ ಪಾಪ ಇತ್ತೆ ಕ್ವಶನ್ ಕರೆಕ್ಟ್ ಕೇಂದ್ರ ಕರೆಕ್ಟ್ ಆನ್ಸರ್ ಕೊಡ್ತೇರು. ಸೊ ಥ್ಯಾಂಕ್ ಯು ಸೋ ಮಚ್, ಕಂಗ್ರ್ಯಾಚುಲೇಷನ್ಸ್, ಥ್ಯಾಂಕ್ ಯು ಸೋ ಮಚ್, ಥ್ಯಾಂಕ್ ಯು ಸೋ ಮಚ್. ನೆಕ್ಸ್ಟ್ ಕ್ವಶನ್. ಕುಡ್ಲನ ಭೇಟಿ ಆಪಿನಂಚಿನ ರಡ್ಡು ತುದೆ ಕುಲು ಓಪುರ. ಕುಡ್ಲನ ಭೇಟಿ ಆಪಿನಂಚಿನ ರಡ್ಡು ತುದೆಕಲು ಓಪುರ. ನೇತ್ರಾವತಿ ಕರೆಕ್ಟ್. ಕುಡಂಜಿ ಕುಮಾರಧಾರ ಅಂದೆ ಅತ್
ನೇತ್ರಾವತಿ ಕರೆಕ್ಟ್ ಕುಡೊಂಜುಂಡು ಅತ್ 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 ಎಕ್ಸಾಕ್ಟ್ಲಿ ಪಾಲ್ಗುಣಿ ನಿಖಿಲ್ನ ಪ್ರಕಾರ ಅಂದೆ ಕಾನ್ಫಿಡೆನ್ಸೆ ಎಕ್ಸಾಕ್ಟ್ಲಿ ಮೇರ್ ಪನ್ನೊಂದುಲ್ಲ ಇರತ್ತೆ ಪುದರ್ ಬೇತೆ ಉಂಡೆ ಅವಾಗ ಗುರುಪುರ ಸೇಮಾ ಓಕೆ ಅವಾಗ ನೇತ್ರಾವತಿ ಪಲ್ಗುಣಿ ಏರ್ ಬಂಡೇರ್ ಮಾತಿರ್ಲ ಬಂಡೇರತ್ತೆ ಅಪ್ಪ ಗೋರ ಮಾತಿರ್ಲ ಬಂದು ಬಿಡ್ಲಿ ಅವೇ ನೀವು ಆನ್ಸರ್ ಮಲ್ತು ಬಿಡ್ಕನಮ್ಮ ಸೊ ನೇತ್ರಾವತಿ ಪಲ್ಗುಣಿ ನೇತ್ರಾವತಿ ಗುರುಪುರ ತುದೆ ಮೀಟ್ ಆಪಿನಂಚಿನ ತುದೆ ಆದುಪ್ಪುಂಡು ನಮನ ತುಳುನಾಡ್ದ ಒಂಜಿ ನಟೆ ಮಲಯಾಳಂದ ವಿಧೇಯನ್ ಪನ್ಪಿನಂಚಿನ ಮೂವಿಡ್ ಆಕ್ಟ್ ಮಲ್ದೇರ್ ಏರಾರು ಮೇರ್ ಪನ್ಪೇರ್ ನವೀನ್ ಡಿ ಪಡೀಲ್ ಪಿಕ್ಚರ್ ತೂತಾರೆ ಇಜ್ಜಿ ಆಂಡಲ ನವೀನ್ ಡಿ ಪಡೀಲ್ ತುಳುನಾಡು ಪೋದು ಮಲಯಾಳಂಡ ಆಕ್ಟ್ ಮಲ್ದಿನಂಚಿನ ಫಸ್ಟ್ ನಟೆ ಆದಿತ್ಯರ್ ತುಳುತ್ತ ಆಕ್ಟರ್ ಸೊ ಪ್ಲೀಸ್ ಬಲೆ ಕಂಗ್ರ್ಯಾಚುಲೇಷನ್ಸ್ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ನೆಕ್ಸ್ಟ್ ದಾಲ ಕಾಂಪಿಟೇಷನ್ ಬೋಡೆ ಫನ್ನಿ ಗೇಮ್ ಬೋಡೆ ಆರು ಬೊಡ್ಚಿ ಬರೋದಿಲ್ಲೇರು ಚಾಕ್ಲೇಟ್ ಬೋಡೆ ಸೊ ನೆಕ್ಸ್ಟ್ ಒಂಜಿ ಕಾಂಪಿಟೇಷನ್ ದೀಗ ಈ ಕಾಂಪಿಟೇಷನ್ ನಮ್ಮ ಜೋಕ್ಲೆನ್ ಲೆಪ್ಪುಗನ ಅಂದ್ ಕಿನ್ನೆ ಜೋಕ್ಲೆ ಇರುಲ್ಲೇರು ಕಿನ್ನೆ ಜೋಕುಲು ಗೊಬ್ಬರ ಬರ್ಪರ ಇಜ್ಜ ಅಪ್ಪಗ ಜೋಕ್ಲೆ ಗೇಮ್ ಕ್ಯಾನ್ಸಲ ಡೀಲ್ ಕ್ಯಾನ್ಸಲ್ ಮಲ್ಬುಗನ ಇಡಬಲ್ಲೆಗೆ ಇರೋರ ಬಲೆ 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 ಎರಡ ಪಾತೆರ್ರಗ್ ಮಸ್ತ್ ವಿಷಯ ಉಂಡು ಬಲೆ ಬಲೆ ಗುಡ್ ಬಾಯ್ ಅತೆ ಇರು ಎಸ್ ಸೊ ಮಾತ ಜೋಕುಲು ಎದುರುಪೋಯನಮ್ಮ ಅಲ್ಪ ಎದುರುಪೋಯ ಒಂಜೆ ಬಾಲೆನ ಬರ್ಪಿನಿ ಗೊಬ್ಬರ ಬೊಕ್ಕ ಪಗ ಮಲ್ಲ ಬಾಲೆನ್ ಲೆಪ್ಪೊಡ ಅಂದ್ ಮಲ್ಲ ಕ್ಲೇರುಲ್ಲರ್ ಸೀನಿಯರ್ಸ್ ಹರೀಶ್ ಅಣ್ಣ ಏರ್ಲ ಬರ್ಪರ ಏರ್ ಬರ್ಪೇರ್ ಗೊಬ್ಬರ ಲೇಡೀಸ್ ಜೆಂಟ್ಸ್ ಏರ್ಲ ಆಪುಂಡ್ ಏರ್ ಬರ್ಪರ್ ಓಕೆ ಪೊಣ್ಣು ಬಾಲೆ ಧೈರ್ಯಡ್ ಬತ್ತದೇರು ಒಟ್ಟೆ ಬೈದಿನಿ ಲಾಸ್ಟ್ಗೆ ಪ್ರೈಸ್ ಲಾರೆಗೆ ಪೋಪುಣ ಅಂದ್ ಅಂಚಂಡ ಇರೇ ಗೇಮ್ ಬೋಡ್ಚಿರೆ ಚಾಕ್ಲೇಟ್ ಕೊರ್ಕ ಒಂದ ಚಾಕ್ಲೇಟ್ ಬೋರ್ಡಾ ಚಾಕ್ಲೇಟ್ ಬೊಡ್ಚಾ ಎಡ್ಡೆ ಬಾಲೆ ಈರೆ ಬೊಡ್ಚಿ ಬನ್ನ ಎಕ್ಕಡೆ ಎಂಡ ಪೆಟ್ಟು ಮಲ್ತದ ಮೂಜಿಗೆ ತೊಂದೆಡ್ತುಲೆ ಆರೆಂಕ್ ಲಾಸ್ಟ್ಗೆ ಹಾಕುವೆ ಬಂಡೇರು ಎರುಗಿಡ್ಪರುಂಡೆ ಹರೆಗವು ಕಂಬಳದ ಬೆತ್ತ ಅನ್ ಗೊತ್ತಿಜ್ಜಿ ಆತಿ ಇನ್ನೋಸೆನ್ಸ್ ಓಕೆ ಆರ್ನಾತಿಯ ಗೊಬ್ಬಡಿ ಅನ್ ಉಪದ್ರ ಮಲ್ಪುಜಿ ಬೊಕ್ಕ ಆರೆಂಕ್ ಉಪದ್ರ ಮಲ್ತನ ಬಂಗ ಆಪುಂಡು ಸೊ ಮೇರೆಗೊಂಚಿ ನಮ್ಮ ಪ್ರೈಸ್ ಕೊರ್ಕ ಚಾಕ್ಲೇಟ್ ಮೇರ್ ಧೈರ್ಯಡ್ ಬೈದೇರ್ ನಮ್ಮನ್ನ ಸ್ಟೇಜ್ ತಂಚಿ ಈ ಪ್ರೈಸ್ ಮೇರೆಗೆ ಸೊ ಇರಿಗೋಸ್ಕರ ಈರ್ನ ಧೈರ್ಯ ಅವ್ರ ಅಡ್ಡು ಜೋಕ್ಲು ಬರ್ತೀರ ಇರೆಗ ಬೆತ್ತ ಬೋಡ ಓಕೆ ಒಂದು ಈರ್ನ ತಮ್ಮನ ಅವಾಗ ಒಂದು ಚಾಕ್ಲೇಟ್ ಯಾವತ್ತ ಶೇರ್ ಮಲ್ಪರ್ ತಮ್ಮ ಕುರ್ಪೆ ದೆತೊಲೆ ಥ್ಯಾಂಕ್ ಯು ಈರ್ನ ಪುದರ್ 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 ಓಕೆ ಯಾರು ಪುದರ್ ಪನ್ಪಿನ ಮನಸ್ಸು ಇಜ್ಜರು ಥ್ಯಾಂಕ್ ಯು ಸೋ ಮಚ್ ನಿಕ್ಲೆಗೆ ಮಾತರೆಗ್ಲ ಇನ್ನಿತ್ತ ಈತು ಪೂರ್ತದ ಕಾರ್ಯಕ್ರಮ ಈತು ಪೊರ್ಲುಡು ಆವುಡೆಂಡ ಪ್ರತಿ ಊರಿಲ ಕಾರಣ ಆದುಪ್ಪೇರು ಇಂಚಿತ್ನ ಒಂಜಿ ಪೊರ್ಲುದ ಕಾರ್ಯಕ್ರಮನ ಆಯೋಜನೆ ಮಲ್ತಿನಂಚಿನ ಮುಂದಾಳತ್ವನ್ ದೆತ್ತೊಂದು ಆಯೋಜನೆ ಮಲ್ತಿನಂಚಿನ ನಮ್ಮನ ಸವಣೂರು ಸೀತಾರಾಮ್ ರಾಯ್ ಸರ್ ಅರೆಗೊಂಜಿ ಉಡಲ್ ದಿಂಚಿನ ಸೊಲ್ಮೆಲು ಪನೋದುಲೆ ಆತೆ ಅತ್ತು ಒವ್ವೆ ಒಂಜಿ ಕಾರ್ಯಕ್ರಮ ಆವುಡು ಬಂಡ ಅಲ್ಪ ಮಸ್ತ್ ಶಕ್ತಿರು ಓಡಾಪುಂಡು ಪಿರವುಡು ಪೆನ್ಪುನಕ್ಲು ಬೋಡಾಪುಂಡು ಈ ಒಂಜಿ ಪೊರ್ಲುದ ಬೇಲೆನ್ನು ಮಲ್ತೊಂದು ಮಾತ ಅರೇಂಜ್ಮೆಂಟ್ ಮಲ್ದಿನಾರು ನಮ್ಮನ ಜಯರಾಮ್ ಅಣ್ಣೆ ಆದಪ್ಪು ಹರೀಶ್ ಅಣ್ಣೆ ಆದಪ್ಪು ಮಧುಸೂದನ್ ಅಣ್ಣೆ ಆದಪ್ಪು ಎಂಕ್ ಪುದರ್ ಮಾತೆರ್ನಲ ಪಂಡ್ರಗ ಬಂದ ಅಂಡ ಖಂಡಿತ ಮನಸ್ಸುಡುಪ್ಪುಂಡು ಮಾತೆರಗ್ಲ ಸೊಲ್ಮೆ ಸಂದಾಯ್ತ ಮಲ್ತೊಂದುಲ್ಲೆ ಇನ್ನಿತ ಈತ ರುಚಿ ಆಯ್ನ ತೆನಸ್ಸನ ತಯಾರು ಮಲ್ತದು ಎಂಕ್ಲೆಗ್ ಮಾತೆರಗ್ಲ ಬಂಜಿ ನಿಲಿಕೆ ಆಪಿನಂಚ ಮಲ್ದಿನಂಚಿನ ಪ್ರತಿ ಒರ್ಯಗ್ಲ ಸೊಲ್ಮೆಲು ಒವ್ವೆ ಒಂಜಿ ಕಾರ್ಯಕ್ರಮಡ್
ಕೊರಪಿನಂಚಿನ ಜಾಗೆ ಮುಖ್ಯ ಆದುಪ್ಪುಣಿಗೆ ಈತಮಲ್ಲ ಪೊರ್ಲ ಜಾಗಿನ್ ನಮಕ್ ಪುತ್ತೂರ್ದ ಪ್ರತಿಷ್ಠಿತ ಹೋಟೆಲ್ ರೆಸ್ಟೋರೆಂಟ್ ಪ್ರಶಾಂತ್ ಮಹಲ್ ಮೊಕಲು ವ್ಯವಸ್ಥಿತ ಮಲ್ತು ಕೊಡ್ತೇರು ಅಕ್ಲೆಗ್ಲ ಸೊಲ್ಮೆ ಸಂದಾಯಿತ ಮಲ್ತೊಂದುಲ್ಲ ಆತೆ ಅತ್ತು ಇನ್ನಿತ್ತ ಈ ಕಾರ್ಯಕ್ರಮ ಯಾನ್ ಪಾತೇರ್ನಂಚಿನ ಸ್ವರ ಶಬ್ದ ನಿಖಲ್ನ ಕೆಬಿಕ್ ಕೇನುಡು ಪಂಡ ನೆಕ್ ಕಾರಣ ಆಪಿನಾರು ಸೌಂಡ್ ಇಂಜಿನಿಯರ್ ಸೌಂಡ್ ವ್ಯವಸ್ಥೆಡ್ ಸಹಕಾರ ಕೊರ್ನಂಚಿನ ಅಣ್ಣ ಇರಗೆ ಥ್ಯಾಂಕ್ ಯು ಸೋ ಮಚ್. ಈ ಕಾರ್ಯಕ್ರಮ ಒಲ್ಪೋರ್ದು ಇಡಮುಟ್ಟ ಎಂಚಿನ ನಡತಂಡ ನೆನ್ನ ಕಂಪ್ಲೀಟ್ ಆದ ಸೀದಾ ಪ್ರಸಾರ ಮಲ್ತೊಂದುಪ್ಪನಕಲು ಪುತ್ತೂರ್ದ ಪ್ರತಿಷ್ಠಿತ ಮಾಧ್ಯಮ ಸುದ್ದಿ ವಾಹಿನಿ ಸುದ್ದಿ ಪುತ್ತೂರ್ ಮೊಕ್ಳೆಗ್ಲ ಸೊಲ್ಮೆ ಸಂದಾಯಿತ ಮಲ್ತೊಂದುಲ್ಲೆ ಆತೆ ಅತ್ತು ನಮ್ಮೊಟ್ಟಿಗೂ ವಿಜುವಲ್ ಕವರೇಜ್ ಕು ಬಂದ ಬೈದನಂಚಿನ ಮೀಡಿಯಾ ಪಾರ್ಟ್ನರ್ಸ್ ವಿ ಹ್ಯಾವ್ ವಿತ್ ಅಸ್ ಝೂಮಿಂಗ್ ಟಿವಿ ಪುತ್ತೂರ್ ಅಂಚನೆ ನನ್ನೆಲ್ಲ ಮೀಡಿಯಾ ಪಾರ್ಟ್ನರ್ಸ್ ಏರ್ಪೂರ ಉಲ್ಲೆರ ಪ್ರತಿ ಓರ್ಯಗ್ಲ ಥ್ಯಾಂಕ್ ಯು ಸೋ ಮಚ್ ಪನ್ನೊಂದುಲ್ಲೆ ಆ ಕ್ಯಾಮರಾ ಕನ್ನಡ ನಮ್ಮನ್ನ ಕ್ಯಾಪ್ಚರ್ ಮಲ್ಪಿನಂಚಿನ ಪ್ರತಿ ಓರ್ಯಗ್ಲ ಥ್ಯಾಂಕ್ ಯು ಸೋ ಮಚ್ ಪುದರ ಮರತ ಪೋದಿತ್ತಂದ ಕ್ಷಮೆ ಒಪ್ಪಡು ಪನ್ನೊಂದು. ನೆಕ್ಸ್ಟ್ ಈ ಚಾವಡಿದ ಮಿತ್ ಯಾನ್ ಪಾತೆರಗು ಎಂಕ್ ಅವಕಾಶ ಮಲ್ತು ಕೋರ್ನಂಚಿನ ವೀಕ್ಷಕರು ನಿಖಿಲ್ ಮಾತೆರ್ಲ ಮಸ್ತ್ ಮುಖ್ಯ ಆದುಪ್ಪರು ಮಾತಾ ಬಿನ್ನೆರೆಗೆ ಉಡಲ್ ದಿಂಚಿನ ಸೊಲ್ಮೆಲು ಪನ್ನೊಂದು ನಿಖಿಲ್ನ ಇನಿತ ಆಂಕರ್ ಪ್ರಜ್ಞಾ ಓಡಿಯಲ್ ನಾಡ ಮಾತೆರೆಗ್ಲ ಒಂಜೇ ಪಾತೆರಡು ಸೊಲ್ಮೆದ ಪಾತ್ರನ ಪನೊಂದು ಒನ್ಸ್ ಅಗೇನ್ ಥ್ಯಾಂಕ್ ಯು ಸೋ ಮಚ್. ನಮನ ಆಟಿದ ಆಚರಣೆ ಏಪಲ ಮಹತ್ವ ಜಿಂಜಿನ ಆಚರಣೆ ಆದುಪ್ಪಡು ಆಂಡ ಬೈದನ ಮಾತ ಬಿನ್ನೆರೆಗ್ಲ 3:30 ಗಂಟೆಗೆ ಸರಿಯಾದ 3 ಗಂಟೆಗೆ ಸರಿಯಾದ ಚಾದ ವ್ಯವಸ್ಥೆ ಉಂಡು ಚಾದ ಒಟ್ಟಿಗೂ ಗೋಳಿ ಬಜ್ಜೆಲ ಉಂಡು ದೈದೈದು ಮಾತೆರ್ಲ ಬಯ್ಯದ ಒಂಜಿ ತೆನಸುನ ಸ್ವೀಕಾರ ಮಲ್ಪೋಡು ಪಂದಕ್ಕೆ ಏನೊಂದುಲೆ ನಿಜವಾದ ಪನುನಂಡ ಮಧ್ಯಾಹ್ನ ತಿಂತಿನ ವನಸದಾಲ ಕರದಜಿ ಆತು ಶೋಕಿತ್ತಂಡು ಆತು ರುಚಿ ಆದಿತ್ತಂಡು ಆಟಿದ ವನಸ್ ಎಂಕದಾದ ಒಂದಿತ್ತಂಡು ಪಂಡ ಇತ್ತೆ ಒರಾನೆ ತಿಂದೇನೆ ನನ್ನ ಬಯ್ಯಾನಗ ಆಸೆ ಆಪುಂಡೆ ಇತ್ತೆ ತಿಂಡ್ರಗೆ ಆಯ್ಜಿ ಆತ ಐಟಮ್ಸ್ ಉಪ್ಪುನಗ ಆತ ಐಟಮ್ಸ್ ಉಪ್ಪುನಗ ಇತ್ತೆ ತಿಂಡ್ರಗ ಆಪುಜಿ ಬಯ್ಯಾನ ಕೂಡ ಶಯ ಅಂತಿ ನೋಡಿತ್ತನ್ ಬಂದ ಆಸೆ ಆಪುಂಡು ಅಂಚ ಪೂರ ಆಪಿನ ಲಕ್ಷಣಲು ಉಪ್ಪುಂಡು ಆಂಡಲ ಮಾತ ಟೇಸ್ಟ್ ಮಲ್ಪರಗ ಅವಕಾಶ ಕೊರ್ನಂಚಿನ ಮಾತ್ರೆಗ್ಲ ಥ್ಯಾಂಕ್ ಯು. ಅಂಡ್ ಅಗೈನ್ ಯಾನ್ ಪನ್ನೊಂದುಲ್ಲೆ ಸುದ್ದಿ ವಾಹಿನಿ ಯೂಟ್ಯೂಬ್ ಚಾನಲ್ ಲೈವ್ ಪ್ರೋಗ್ರಾಮ್ ಆತಂಡು ಕುಡೋರ ತೂ ಓಡು ಪಂಡ ತೂಲೆ ಶೇರ್ ಮಲ್ಪಲೆ ಲೈಕ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಕಾಮೆಂಟ್ ಮಲ್ಪಲೆ ಈ ಒಂಜಿ ಎಡ್ಡೆ ಆಟಿದ ಕೂಟಗ್ ಒಂಜಿ ವ್ಯಾಲ್ಯೂ ತಿಕ್ಕುನ ಲೈವ್ ಐಟ್ನ ನಾತ್ ಜ್ಞಾನಲ್ಲ ತಿಕ್ಕೊಂಡು ಅಂಚಾದು ತೂಲೆ ಪನ್ಪಿನ ಪಾತ್ರದ ಒಟ್ಟುಗು ಮಾತರೆಗ್ಲ ಒಂಜೆ ಪಾತೆರಡು ಉಡಲ್ ದಿಂಚಿನ ಸೊಲ್ಮೆಲು.